ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಆಟಗಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪ ಜೀವಿನಿ ಮಲ್ಪಿದೆ ಆಟಗಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ ಅಖಿಲ ಅಮೇರಿಕ ತುಳುವರೆ ಅಂಗಳ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ ಅಖಿಲ ಅಮೇರಿಕ ತುಳುವರೆ ಅಂಗಣ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಗಣಪತಿ ದೇವರೇನು ದುಂಬುದಿ ಒಂದು ನಮ್ಮ ಕ್ಷೇತ್ರದ ಸೀಮೆನ ಕಾಪುನ ಶ್ರೀ ಮಹಾಲಿಂಗೇಶ್ವರ ದೇವರೇನ ಪಾದಗು ಅಡ್ಡಬೂರೊಂದು ಕಟೀಲ್ನ ಅಪ್ಪೆ ಶ್ರೀ ದುರ್ಗ ಪರಮೇಶ್ವರಿನ್ಲಾ ಎನ್ನೊಂದು ಮೂಡಾಯಿ ಗಟ್ಟದ ಸಾಲು ಪಡ್ಡಾಯಿ ಗಡಿ ಕೊರ್ಪಿ ಕಡಲು ನಡುಟ್ಟುಂಡು ನಮ್ಮ ಪೊರ್ಲುದ ತುಳುವನಾಡು ಬಲಿಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮರ್ನ ಕುಡರಿ ಪೆಟ್ಟದ ಶಕ್ತಿದ ಮಣ್ಣು ನಮ್ಮ ನಾಡಿಗೆ ಪಚ್ಚ ಸಿರಿಟ್ಟು ನಾಗ ನಡೆತ ಸರ್ಪ ಜಡೆತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಕಮ್ಮೆನದ ನಾಡಿಗೆ ನಮ್ಮ ಈ ತುಳುವ ನಾಡು ಪಡ್ಡಾಯಿ ಮೂಡಾಯಿ ತೆನ್ಕಾಯಿ ಬಡಕಾಯಿ ನಾಲು ದಿಕ್ಕಡ್ಲ ನೆಲೆಯಾಯಿ ನಂಚಿನ ಮಾತ ಇಷ್ಟಾರ್ಥ ಶಕ್ತಿಲೆನು ನೆನವರಿಕೆ ಮಲ್ತೊಂದು ಸಂಪಿಗೆದಾತು ಪೊರ್ಲು ಅರಿವನದಾತು ಉರುಂಟು ಪಿಂಗಾರುಡು ಸಿಂಗಾರ ಆಯಿನ ಅಂಚನೆ ಶ್ರೀಗಂಧದ ಕಮ್ಮೆನ ಕೊರ್ಪಿನ ತುಳುನಾಡದ ಮಾತ ತುಳುವೆರೆಗ್ಲ ಯಾ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಯಾನು ಅನಸೂಯ ಪೂಂಜ ಆಸ್ಟಿನ್ ಟೆಕ್ಸಸ್ದ ಅಂಬಾಸಿಡರ್ ಆದುಲ್ಲ ಅಖಿಲ ಅಮೆರಿಕ ತುಳುವೆರೆ ಆಂಗಣದ ಪಂಡ ಆಟದ 2ನೇ ವರ್ಷದ ಉಚ್ಚಯಡು ನಿಗ್ಲೆಗು ಮಾತೆರೆಗ್ಲ ಈ ಲೇಸುಗು ಮೋಕೆಡು ಎದುಕೊಂದುಲ್ಲ ಇನಿತ ಲೇಸುಡು ಸುರುಕು ಸಭಾ ಕಾರ್ಯಕ್ರಮ ಉಂಡು ಒಂದೆಟ್ಟು ತುಳುನಾಡದ ಬೇತೆ ಬೇತೆ ಕ್ಷೇತ್ರಡು ಪುದರು ಪೋಯಿನ ಬಿರುಸೆರೆನ ಮದಿಪು ಕೇನುಗ ಅವೆಡ್ದು ಬೊಕ್ಕ ನಮಕ್ ಕಣ್ಣುಗು ತಂಪು ಕೆಬಿಕ್ ರಂಗದಿಂಜಾವರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪರೆ ತುಳುನಾಡದ ತುಳುವೆರು ತಯಾರಾದುಲ್ಲೆರು ಇತ್ತೆ ನಿಕ್ಲಿನ ಮಾತ ಎದುಕೊನ್ನರೆ ಸುರುಕು ಬರೊಂದುಲ್ಲೆರು ಆಟದ ಫೌಂಡರ್ ಪ್ರೆಸಿಡೆಂಟ್ ಬೊಕ್ಕ ಡೈರೆಕ್ಟರ್ ಬಾಸ್ಟನ್ದ ಭಾಸ್ಕರ್ ಶೇರಿಗಾರ್ ಮಾತೆರೆಗ್ಲ ಸೊಲ್ಮೆಲು ಇನಿ ನಮ್ಮನ ತುಳು ಕಾಲಕೊಂಡೆದ ಪ್ರಕಾರ ಬೊಂತೆಡ್ ಭದ್ರಾಡ ಪೋಪುನ ದಿನ ಅಖಿಲ ಅಮೆರಿಕದ ತುಳುವೆರ ಅಂಗಣ ಪಂಡ ಆಟದ 2023 ವರ್ಷದ ತುಳು ಉಚ್ಚಯಗ್ ಅಂತರ್ಜಾಲದ ಜಾಲಡು ಸೇರ್ದಿನ ನಿಕ್ಲೇನ್ ಮಾತೆರೆಲ್ಲ ಎದ್ಕೊನರ ಎಂಕ್ ಭಾರಿ ಪೆರ್ಮೆ ಆವೊಂದುಂಡು ನಮನ ತುಳು ಭಾಷೆಗೆ ಸಾಧಾರಣ 2500 ವರ್ಷದ ಇತಿಹಾಸ ಉಂಡು ಪನ್ಪೇರು ನಮ್ಮನ ಭಾಷೆ ಈತ್ ಸಮಯ ಉಂಟು ಒರಿಯೊಡ್ಡ ನೆಕ್ ಇಪ್ಪನ ಒಂಜಿ ಜಾನಪದ ಸಾಹಿತ್ಯನೇ ಪಂಡ ತಪ್ಪಾವಂದು
ಈ ಜಾನಪದ ಸಾಹಿತ್ಯದ ಒಂಜಿ ಕೊಪ್ಪರಿಗೆ ಪಂಡ ನಮ್ಮನಾರೆ ಆಯ್ನ ಬನ್ನಂಜೆ ಬಾಬು ಅಮೀನ್ ಆರು ನಮ್ಮನ ಈ ಲೇಸಿಗೆ ಮಾನಾದಿಗೆದ ಬಿನ್ನೇರಾದ ವೈದ್ಯರು ಅಂಚನೆ ನಮ್ಮ ತುಳು ಭಾಷೆಗೆ ಸಾಹಿತ್ಯ ಬೋಡು ತುಳು ಭಾಷೆ ಶೈಕ್ಷಣಿಕವಾದ ದುಂಬು ಬರುಡು ಪನ್ಮನೈಕು ಪುನಃ ಕುಡ್ಲ ವಿಶ್ವವಿದ್ಯಾನಿಲಯದ SDM ತುಳು ಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK ಮೇರೆ ನಮ್ಮನೊಟ್ಟುಗುಲ್ಲೇರು ಅಂಚನೆ ನಮ್ಮ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೊಡು ರಾಜ್ಯ ಭಾಷೆ ಆವುಡು ರಾಷ್ಟ್ರ ಭಾಷೆ ಆವುಡು ಪನ್ಪನ ಉದ್ದೇಶುಡು ಪ್ರಯತ್ನ ಮುಲ್ತಂದಿಪ್ಪನ ಕರ್ನಾಟಕ ವಿಧಾನ ಪರಿಷತ್ದ ಮಾಜಿ ಸದಸ್ಯರಾಯಿನ ಇವಾನ್ ಡಿಸೋಜರ್ ಉಲ್ಲೇರು ಅಂಚನೆ ನಮ್ಮ ತುಳುವೆರು ಒವ್ವೇ ಕ್ಷೇತ್ರಡು ಇತ್ತೆರಡಲ ಅವಳು ಬಿರ್ಸಾದ್ಗೆ ತೋಜಪಾದ ಬಾರಿ ಎತ್ತರವು ಏರು ಪನ್ಪನೈಕ್ ಸಾಕ್ಷಿ ಆಯ್ನ ದಕ್ಷಿಣ ಭಾರತಡು ಪುದರು ಪೋಯ್ನ ಚಲನಚಿತ್ರರಂಗದ ನಮ್ಮಾರೆ ಆಯ್ನ ವಿನಯ ಪ್ರಸಾದ್ ನಮ್ಮನೊಟ್ಟುಗುಲ್ಲೇರು ಅವೇ ತಂದೆ ಆಟದ ಮಲ್ಲ ದಂಡನು ಎದುರು ತಂದು ನಡಪಾಂದು ಪೋಗ್ನ ಆಟದ ಗುರ್ಕಾರ್ಲಾಯ್ನ ಅಂಚನೆ ಇನ್ನಿತ್ತ ಲೇಸದ ಗುರ್ಕಾರ್ಲಾಯ್ನ ಶ್ರೀಮತಿ ಶ್ರೀವಳ್ಳಿ ರೈ ಮಾರ್ಟೆಲ್ ಆರು ನಮ್ಮನೊಟ್ಟು ಉಳ್ಳೇರು ನಿಕ್ಲೆನ್ ಮಾತರೆಲ್ಲ ಆಟದ ಪರವಾದ ಉಡಲ ಗಾಂಧ್ರದ್ದು ಎತ್ಕೊಂಡ್ವೆ ಸ್ವಾಗತ ಸುಸ್ವಾಗತ ಅಂಚನೆ ಇನ್ನಿತ ಈ ಲೇಸಡು ನಿಕ್ಲೆಗಾತ್ರ ನಮಕ್ಕಾತ್ರ ಪೊರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳೇನು ತಯಾರ ಮಲ್ತು ಉಳ್ಳೇರು ನಮ್ಮ ತುಳುನಾಡದ ಬಿಡಿಸೇರು ಅಕ್ಲೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡಿ ಎದ್ಕೊಂಡ್ವೆ ಅವೇ ಅತ್ತಂದೆ ಅಂಚಿದ ಆಸ್ಟ್ರೇಲಿಯಾದ ಸಿಡ್ನಿಡ್ದು ಇಂಚಿದ ಅಮೇರಿಕಾ ಕೆನಡಾ ಡಿಪ್ನ ಸಿಯಾಟಲ್ ವ್ಯಾಂಕ್ವರ್ ಮುಠ ಸೇರ್ದಿನ ನಮ್ಮ ತುಳುವಪ್ಪೆ ಬಂದುಲೇನು ಭಿನ್ನರೇನು ಗಣ್ಯರೇನು ಮಾತರೆಲ್ಲ ಮೋಕೆಡು ಈ ಲೇಸಿಗೆ ಎದ್ಕೊಂಡ್ವೆ ಸ್ವಾಗತ ಸುಸ್ವಾಗತ ಅವೇ ಅತ್ತಂದೆ ಇಂಚಿನ ಲೇಸ್ ಅಂದಾವುಡ್ಡ ಮಸ್ತ್ ಜನ ಪ್ರಯತ್ನ ಮಲ್ತಂದುಲ್ಲೇರು ಎಂಕಲ್ನ ಆಟಾಡ್ದು ಆಟದ ಮಾತ ಅಡ್ವೈಸರ್ ನಕ್ಲೇನು ಅಂಬಾಸಿಡರ್ ನಕ್ಲೇನು ಅಂಚನೆ ಬದುಕೆರೇನು ಮಾತರೆಲ್ಲ ಮೋಕೆಡು ಎದ್ಕೊಂಡ್ವೆ ಸ್ವಾಗತ ಮಾತೆರೆಗ್ಲ ಸೊಲ್ಮೆಲು. ಧನ್ಯವಾದ ಭಾಸ್ಕರ್ ಶೇರಿಗಾರ್ರೆ. ಓವೇ ಕಾರ್ಯಕ್ರಮ ಶುರು ಮಲ್ಪುನಗ ಗಣಪತಿ ದೇವರನ್ನು ಸುಗಿಪುನ ನಮ್ಮ ತುಳುನಾಡದ ಸಂಸ್ಕೃತಿ ಅಂಚನೆ ಇನಿ ನಮ್ಮ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪಡಂದು ಗಣಪತಿ ದೇವರನ್ನು ಸುಗಿಪೆರೆ ಟ್ಯಾಂಪದ ಸಹಾನ ಕೊಡಿಮಳೆ ಮೆರೆನು ಕೇನುನುವೆ. महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितं महागणपतिं मनसा स्मरामि वसिष्ठवामदेवादिवन्दितं महागणपतिं महादेवसुतं महादेवसुतं गुरुगुहानुतं महादेवसुतं गुरुगुहानुतं मारकोटि प्रकाशं शान्तं महादेवसुतं गुरुगुहानुतं मारकोटि प्रकाशं शान्तं महाकाव्यनाटकादिप्रियम् महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं मूषिकवाहनमोदकप्रियं पमगमरि सरि सनि ग पमगमप धनि सरि गमम
मनसा स्मरामि वसिष्ठवामदेवादिवन्दितं महागणपतिं ಧನ್ಯವಾದ ಸಹನ ಕೊಡಿಮೆಳೆ ಮೇರೆಗೆ ಇನ್ನಿತ ಲೇಸದ ಮಾನಾದಿಗದ ವಿನ್ನೆರು ಪುದರು ಪೋಯಿನ ವಿದ್ವಾನೆರು ಶ್ರೀ ಬಾಬು ಅಮೀನ್ ಅರಿನ ಬಗ್ಗೆ ಒಂಜಿ ಕಿರುಪರಿಚಯ ಮಲ್ಪರೆ ನಮ್ಮ ಆಟದ ಟ್ರೆಷರರ್ ಸಂತೋಷ್ ಶೆಟ್ಟಿ ಮೇರೆನು ಕೇನುನುವೆ. ಸಲ್ಮೆ ನಮ್ಮ ಈ ವರ್ಷದ ಆಟ ಉಚ್ಚಯದ ಲೇಸ್ಗೆ ಮಾನಾದಿಗದ ಬಿನ್ನೆರಾದ್ ಬತ್ತಿನ ತುಳು ಜಾನಪದ ವಿದ್ವಾಂಸರಾಯ್ನ ಬನ್ನಂಜೆ ಬಾಬು ಅಮೀನ್ ಮೇರಿನ ಪರಿಚಯ ಮನ್ಪೆರೆ ಇಂಕ್ ಮಸ್ತ್ ಪೆರ್ಮೆ ಆವೊಂದುಂಡು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆನ ಮೇರೆ ತುಳು ಬುಕ್ಕ ಕನ್ನಡ ಸಾಹಿತ್ಯ ಲೋಕ್ ಕ್ಷೇತ್ರಡ್ ಮಲ್ಲ ಸಾಧನೆ ಮಂತಿನಾರ್. ಯಕ್ಷಗಾನ ಜಾನಪದ ಕಲೆಯ ತಂದೆ ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಕ್ಷೇತ್ರಗ್ ಮಸ್ತ್ಗ್ ಕೊಡುಗೆ ಕೋರಿನಾರ್ ಬನ್ನಂಜೆ ಬಾಬು ಅಮೀನ್. ತುಳುನಾಡದ ವೀರಪುರುಷರಾಯನ ಕೋಟಿ ಚೆನ್ನೇರನ ಬಗ್ಗೆ ಯಕ್ಷಗಾನ ಪ್ರಸಂಗ ತಂದೆ ಪುಸ್ತಕ ಬರೆದು ಜನಮಾನಸಗ್ ಕೈತಲಾತಿರು. ಆರ್ ಬರೇನ ತುಳು ಕಾದಂಬರಿ ಪೂ ಪೊದ್ದೆಲು ಬುಕ್ಕ ಮಾನೆಚ್ಚಿ ತುಳು ಸಾಹಿತ್ಯ ಲೋಕಡ್ ಏಪಲ ನೆನಪು ದೀಪಿನ ಪುಸ್ತಕಲು. ನಮ್ಮ ಈ ತುಳು ಕೂಟದ ಕೆಲಸನ ಮೆಚ್ಚಿದು ಆಟದ ಆನ್ಲೈನ್ ತುಳು ಲೈಬ್ರರಿಗ್ ಅರೆನ ಮಾಂತ ಪುಸ್ತಕಲೇನು ಕೊಡುಗೆ ಆಯ್ತು ಕೋರಿನ ಮಾಮಲ್ಲ ದಾನಿ. ಹಿರಿಯರ ಆಯ್ನ ಬನ್ನಂಜೆ ಬಾಬು ಅಮೀನ್ ಮೇರೆನ ನಮ್ಮ ಈ ಲೇಸ್ಗ್ ಆಟದ ಪರವಾದ ಉಡಲ್ ದಿಂಜಿದು ಎದ್ಕೊನ್ವೆ. ಆ ರೀತೆ ಆಟದ ತ್ರೈಮಾಸಿಕ ಮೆಗಜಿನ್ ಸಿರಿ ಸುದ್ದಿದ ಉದ್ಘಾಟನೆ ಮಂತದು ರಡ್ಡು ಪಾತ್ರೆ ಪನಡು ಪಂಡದು ಅರಡ ಕೈ ಮುಗಿದು ಕೇಂಡನ್ವೆ. ಸೊಲ್ಮೆ ಮಾತೆರೆಗಳ ಸೊಲ್ಮೆಲ್ ತುಳುನಾಡು ಶ್ರೇಷ್ಠವಾಗಿನ ಪಂಚವರ್ಣದ ನಾಗನಡೆತ ಪುಣ್ಯಭೂಮಿ ಪಣಿದು ನಮ್ಮ ಹಿರಿಯರ್ಲೆತ್ತೇವೆ. ಕರಾವಳಿ ಕರ್ನಾಟಕದ ತೆನ್ಕಾಯಿ ರಾಮೇಶ್ವರಟ್ಟು ಮಡಕಾಯಿ ಅಂಕೋಲಮುಟ್ಟ ಪಡ್ಡಾಯಿ ಕಡಂದ ಪುಡಿಡಿದು ಮುಡಾಯಿ ಘಟ್ಟದ ಕಾರುಮುಟ್ಟ ವಿಶಾಲ ಪಕ್ಕ ವಿಸ್ತಾರವಾದ ತಿಂತಿತ್ತಿನ ತುಳುನಾಡು ದುಂಬುದ ಕಾಲೊಡ್ಲ ಮೆರೆ ಹೊಂದಿತ್ತು. ಮುಲ್ಪ ಬದುಕುತ್ತಿತ್ತಿನ ಜನ ಬೇಟೆಗಳನ್ನ ಸಂಪರ್ಕದ ಅಂತೆ ತನಕಲ್ನ ಬದುಕನ್ನು ಪೊಡ್ಲುಡು ಕಟ್ಟದು ಮರ್ಯಾದೆಡು ಬದುಕೊಂಡುತ್ತೇವೆ. ಅಪ್ಪೆ ಮೂಲದ ಕೂಡು ಕುಟುಂಬದ ಜನ ತುಳುವೆರು. ಒಂಜಿ ಇಲ್ಲಡು ಕನಿಷ್ಠ 80 ಜನ ಒಂಜಿ ಕೊಡಿಯಡಿಟ್ಟು ಪೊಡ್ಲುಡು ಬದುಕೊಂಡುತ್ತೇವೆ. ಅಂಚಿತ್ತಿನ ತುಳುನಾಡು ನಮ್ಮ ಕೃಷಿನ ಹೆಚ್ಚಿಗೆ ಅದು ಬದುಕದ ಮೂಲ ಪಡೆದು ನಮ್ಮೊಂದು ಬೈದ. ಕಂಡೊಡು ಬುಳೆ ಇಂತಿತ್ತಿನ ಅರಿವಾರು, ಕಡ್ಲುಡು ಬುರೆ ಇಂತಿತ್ತಿನ ಮೀನು, ಅಂಚನೆ ಕಾಡುಡಿತ್ತಿನ ಕಾಡುತ್ಪತ್ತಿ ಒಂದು ತುಳುವೆರ್ನ ಬದುಕಿಗೆ ಆಧಾರ. ಅಪ್ಪೆ ಮೂಲದ ಕೃಷಿಕ ಸಂಸ್ಕೃತಿನ ಪಸೊಂದಿನ ಜನ ಮುಲ್ಪ ಬದುಕೊಂಡುತ್ತೇವೆ. ಅಪ್ಪೆ ಮೂಲ ಪಂಡಗ ಕೂಡು ಕುಟುಂಬಡು ಅಪ್ಪನವೇ ಸಂಸ್ಕೃತಿ, ತಾಯಿ ಮೂಲದ ಸಂಸ್ಕೃತಿ ಒಂದೇನೆ ನಮ್ಮ ಅನುಸರಣೆ ಮಾಡ್ಕೊಂಡುತ್ತ. ಒಂಜಿ ಇಲ್ಲಡು 80 ಜನ ಬದುಕೊಂಡುತ್ತಲ್ಲ, ಇಲ್ಲದ ಉಲೈ ಒರ್ತಿ ಗುರ್ಕಾರ್ದಿ, ಇಲ್ಲದ ಪಿದೈ ಒರಿ ಗುರ್ಕಾರೆ ಇಡೀ ಕುಟುಂಬನು ತೋಡುತ್ತೇವೆ. ಕಂಡೊಡು ತಿಂತಿತ್ತಿನ ಮಲ್ಲ ತೋಟ ಅಂಚೆನೆ ಕಂಗು ತಾರೆ ಊರೆಲ್ಲ ಇತ್ತಿನ ತೋಟನು ಮಾತೆಲ್ಲ ಸುಧಾರಿಕೆ ಮಾಡ್ಕೊಂಡು ಅರಿ ಬಾರಿನ ಸುಧಾರಿಕೆ ಮಾಡ್ಕೊಂಡು ಇಡೀ ಕುಟುಂಬನು ಜವಾಬ್ದಾರಿ ನಡಪನು ಬರ್ಪಿನ ಗುರ್ಕಾರಗೆ ಊರ್ದ ಹೆಚ್ಚಲಿಗೆನೇ ಅಲ್ಲ ತೂಪಿಂಚಿತ್ತಿನ ಒಂಜಿ ಆಸ್ಪದೆಲ್ಲ ಇತ್ತು. ಇಂಚಿತ್ತಿನ ಕೂಡು ಕುಟುಂಬಡು ನಮ್ಮ ಭಾರಿ ಪೊರ್ಲುಡು ಬದುಕುದ. ಬೊಕ್ಕದ ಕಾಲುಡು ಪಿದೈದು ಬತ್ತಿನ ಬೇತೆ ಬೇತೆ ಭಾಷೆದ ಬೇತೆ ಬೇತೆ ಜನಾಂಗಗಳು ಬತ್ತದು ತುಳುವೆಟ್ನ ಮಿತ್ತು ನಿಜ ಪ್ರಭಾವ ಬತ್ತನು. ಆನೆ ಮುಟ್ಟ ತುಳು ಜನ ದೈವಲೇನು ತನಕಲ್ನ ಸಾರ್ವತ್ರಿಕವಾದ ರಕ್ಷಕ ಶಕ್ತಿಯಾದ ನಮ್ಮೊಂದುತ್ತೇವೆ. ಐಟು ಗರಡಿ ರೀತಿನ ಬೆರ್ಮೆರ್ ಬೈದರು ಅಂಚನೆ ಕಾಂತಾಬಾರೆ ಬುಧಾಬಾರೆ ತುಳುನಾಡದ ಸಿರಿಕಲು ಅವೇ ರೀತಿಡು ಕಲ್ಕುಡೆ ಪಂಜುರ್ಲಿ ಅಂಚನೆ ಬೇತೆ ಬೇತೆ ಪಿಲ್ಚಂಡಿ ಕೊಡಮಂದಾಯೆ ಕುಕ್ಕಿನಂತಾಯೆ ಇಂಚ ಬೇತೆ ಬೇತೆ ದೈವಲು ತುಳುವೆರಿನ ರಕ್ಷಣೆ ಮಾಡ್ತೊಂದುತ್ತೇವೆ. ಆ ದೈವಲೆಗೂ ವರ್ಷಾದಿ ತಂಬಿಲ ಅಂಚನೆ ಕಾಲಕಾಲುಡು ಕೋಲ ನನ್ನ ಬೇತೆ ಬೇತೆ ಕಾಲುಡು ಬೇತೆ ಬೇತೆ ಪಂಚಪರ್ವ ನಾಡು ತೊಂದಿತ್ತು. ಆಗಲೇ ಸಂಪೂರ್ಣವಾದ ತುಳುವೆಟ್ನ
ಆಸ್ತಿ ಭೂಮಿನ ತುಳುವೆರ್ನ ಇಲ್ಲಿ ಬದುಕನ್ನು ಗಿರಾಗಿರ್ತಿನ ರಕ್ಷಣೆ ಮಂತ್ರೋಡು ಪಂಪಿನ ಒಂಜಿ ಬಲಿಷ್ಠವಾಯಿನ ಭರವಸೆ ತುಳುವೆರಡು ಇರ್ತೇನೆ ಈ ತಿತ್ತಿಲ್ಲ ತುಳುವೆರು ವಿಶಾಲವಾದ ತನಕಲು ಸ್ವಾರ್ಥಪರವಾದ ಕುಡೂರಿಯನ ಎಡ್ಡೆಪ್ಪು ಬಾಯಿ ಕುಂತಿತ್ತಿನ ಒಡ್ಗೋಗು ಸೇರಿದಿನಕಲು ಆಯ್ನೈಟ್ ಅವರ ಕುಡೂರಿಯನ ವಸ್ತುನು ಭಯಕಂದೆ ಕುಡೂರಿಯಾಗ ಮೋಸ ಮಲ್ಪಂದೆ ಅತ್ಯಂತ ಪ್ರಾಮಾಣಿಕರಾದ ಭಾರೀ ಪೊರ್ಲುಡು ನಮ್ಮ ತುಳು ಜನ ಬದುಕುದೇರು ಇಂಚಿತ್ತಿನ ತುಳುನಾಡು ಪುಟು ದಿನ ಮಾತೆಲ್ಲ ತನಕಲಿಗೆ ಅರ್ಥ ಒಂದೆ ಕುಡೂರಿಗೋಸ್ಕರ ಜೀವನು ಇದು ಕೊಡೋದ್ರಿಗೆ ತಯಾರಿರ್ತೇವೆ ಆಯ್ನೈಟ್ ಅವರನ್ನೇ ದುಂಬುಡು ಈ ಜನಕುಲೇನೆ ನಮ್ಮ ದೈವವನ್ನು ಪಡೆದು ನಮ್ಮೊಂದು ಬೈದಿನ ರೀತಿ ಉಂಟು ಅದಕ್ಕೋಸ್ಕರನೇ ಕಲ್ಕುಡೆ ಇಪ್ಪಡು ದಿಮಾದಿ ಇಪ್ಪಡು ಕೊಟ್ಟು ಚೆನ್ನೈರು ಪಡು ಸಿರಿಕುಲು ಪಡು ಕಂದವಾರ ಬುಧವಾರ ಇಪ್ಪಡು ಇಂಚ ಬೇತೆ ಬೇತೆ ದೈವ ಶಕ್ತಿ ಇಲ್ಲ ಮನುಷ್ಯರೇ ಅಗಲನ್ನ ಬದುಕಿದ ಬೊಕ್ಕ ಎಡ್ಡೆ ಉದ್ದೇಶಕ್ಕೂ ಅಗಲ್ ಬಂದು ಇಂತಿತ್ತಿನ ಆ ತ್ಯಾಗ ಬಲಿದಾನನು ನಮ್ಮೊಂದು ಅಗಲೇನು ದೈವರು ಪಡೆದು ನಮ್ಮೊಂದು ಬತ್ತ ಇನಿ ಅಮೇರಿಕದ ರಾಜ್ಯೋಡು ಮಾತ ತುಳುವ ಬಂದರು ಒಟ್ಟಾದ ಒಂಜಿ ಸಂಸ್ಥೆಯನ್ನು ಸ್ಥಾಪನೆ ಮಾಡ್ಕೊಂಡು ನಿಗಲು ಮುಲ್ಪನೆ ನಿಗಲೇ ಸಂಪೋಲಿಗೆ ಮಲ್ದಿನ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ದಗಲು ಸಂಪೋಲಿಗೆ ಮಲ್ದಿನ ಆಟ ನುಡಿಸಿರಿನ ಇನಿ ಪತ್ತೇರಿ ಕೂಟಗೂ 10 ಮಂದಿರ ಮಧ್ಯಡು ಯಾನು ಅತ್ಯಂತ ಉಡಲುರ್ಕುಡು ಒಂದೇನು ಮುಡುಗಡೆ ಮಲ್ಪರೆ ಬಾಲೊಂಜಿ ಸಂತೋಷ ಪಡೆಪೆ ನಿಗಲಿಗೆ ಮಾದರಿಗಳ ನಿಗಲು ಮಲ್ಪುತ್ತಿತ್ತಿನ ಸಾರ್ವಜನಿಕ ಸೇವೆಗಳ ಪತ್ತೆರ್ನ ಸೇವೆಗಳ ನಿಗಲಿಗೆ ದೈವ ದೇವರು ಎಡ್ಡೆ ಮಲ್ಪಡು ಪಣದು ಯಾನು ದೈವ ದೇವರ ನಟೊಂದು ನಿಗಲಿಗೆ ಎಡ್ಡೆ ಪುಬಾಯಿಪ. ಧನ್ಯವಾದ ಬಾಬು ಅಮೀನರೆ. ತುಳುನಾಡಿನ ಸಂಸ್ಕೃತಿ ಬಗ್ಗೆ ಏತಿ ಎಡ್ಡೆ ಪಾತೆರ ಪಂಡೇರು ನಮಕ್ ಏತುಂಜಿ ವಿಷಯ ತೆರಿಂಡು ಅತೆ ಇನಿತ ಲೇಸದ ಬೊಕ್ಕೊಂಚಿ ಮಾನಾದಿಗೆದ ಬಿನ್ನೆರು ಪುದರು ಪೋಯಿನ ನಟಿ ವಿನಯ ಪ್ರಸಾದ್ ಅರೆನ ಬಗ್ಗೆ ಒಂಜಿ ಕಿರುಪರಿಚಯ ಮಲ್ಪರೆ ನಮ್ಮ ಆಟದ ಜನರಲ್ ಸೆಕ್ರೆಟರಿ ಪೂಜಾ ಶೆಟ್ಟಿ ಮೆರೆನು ಕೇನುನುವೆ. ಧನ್ಯವಾದ ಅನುಸೂಯ. ಇನಿತ ಲೇಸದ ಮಾನಾದಿಗೆ ಬಿನ್ನೆರಾಯಿನ ಬಹುಮುಖ ಪ್ರತಿಭೆದ ಬಿರ್ಸೆದಿ ವಿನಯ ಪ್ರಸಾದ್ ಮೆರೆನ ಬಗ್ಗೆ 2 ಪಾತೆರ ಪನೆರೆ ಎಂಕ್ ಭಾರಿ ಖುಷಿಯಾವೊಂದುಂಟು. ಲೋಕೊಡೆ ಪುದರ್ ಪೋಯಿನ ಶ್ರೀಕೃಷ್ಣನ ಊರು ಉಡುಪಿಡು ಪುಟ್ಟದು ಪೂರ್ಣ ಪ್ರಜ್ಞ ಕಾಲೇಜ್ ಕಲ್ತಿನ ವಿನಯ ಪ್ರಸಾದ್ ದಕ್ಷಿಣ ಭಾರತದ ಮಾತಾ ಭಾಷೆಲೆದ ಚಿತ್ರರಂಗ ಬೊಕ ಕಿರುತೆರೆಡು ಮಸ್ತ್ ಪುದರ್ ಕನತಿನ ಪೆರ್ಮೆದ ತುಳುವೆದಿ. ತುಳು, ಕನ್ನಡ, ತೆಲುಗು, ತಮಿಳ್, ಮಲಯಾಳಂ ಬೊಕ ಇಂಗ್ಲಿಷ್ ತೆರೆದಿನ ಬಿರ್ಸೆದಿ. Known for modesty, self-discipline and punctuality, Vinay Prasad has achieved honors and awards such as Karnataka State Government's Best Actress Award, Supporting Actress Award, Kerala Critics Award, and many social and fan club awards. She has acted in more than 250 super hit movies with popular actors like Anant Nag, Ganeshana Madhava being my personal favorite, Allu Arjun, Mammootty, Manju Warrior, etc. and many movies are on the floor. She has also produced and directed a Kannada feature film, Lakshmi Narayanara Prapanchane Bere. A versatile singer with her contribution to Kannada and
Hindi private albums. TV serials Stree, Ammuvinte Amma in Malayalam, Shakti, Bangara, Sundari in Kannada are still remembered by her unforgettable performance. The daily TV series Paro, with more than 1,300 shows and still going on. Vin Prasad has appeared as a judge in a prestigious reality show Yende Amma Supara on Malayali small screen. Blessed with a good family which supports and follows her in the field of art and creation. All America Tulu Association da ಮಾತ ಬಿನ್ನೆರೆಗ್ಲ ಎನ್ನ ಮೋಕೆದ ನಮಸ್ಕಾರ. ಇರನ ಇನ್ವಿಟೇಷನ್ ತೂದು ಎಂಕೊಂಜಿ ಆಶ್ಚರ್ಯ ಆತುಕೊಂಡೆ. ಈತ್ ಎಡ್ಡೆ ತುಳು ಲ್ಯಾಂಗ್ವೇಜ್ಡ್ ಈತ್ ಎಡ್ಡೆ ಶಬ್ದಲೆನ ಮಾತ ಪಾತೆರ ಮಾತ ಒಟ್ಟಾದ ಈರ ಇನ್ವಿಟೇಷನ್ ಮಲ್ತಾರೆ. ಆತೊಂಜಿ ಎಡ್ಡೆ ತುಳು ಏನು ಇಡೆ ಮುಟ್ಟಾಗಲ ಕೇಣಿದ್ಜಿ ಯಾನ್ ಪಾತೆರ್ನಾಗ ಒಂತೆ ತುಳು ತಪ್ಪು ಬರ್ರೆ ಯಾವು ಅವೊಂಜಿ ಕ್ಷಮೆ ಇಪ್ಪಡು ಅಂದು ಏನು ಕೇಳುವೆ. ಏನು ಪುತ್ತೂರು ಉಡುಪಿ ಎನ್ನ ನೇಟಿವ್ ಪ್ಲೇಸ್ ತುಳುನಾಡು. ತುಳುನಾಡು ಎನ್ನ ನೇಟಿವ್ ಪ್ಲೇಸ್ ಒಂದು ಪಣೇರೆಗೆ ಎಂಕ್ ಭಾರೀ ಹೆಮ್ಮೆ ಆಪುಂಡು, ಭಾರೀ ಸಂತೋಷ ಆಪುಂಡು. ತುಳುನಾಡು ಎನ್ನ ವ್ಯಕ್ತಿತ್ವದ ಒಂಜಿ ಗ್ರೋತ್ಗೆ ಭಾರೀ ಸಹಾಯ ಮಲ್ತುಂಡು. ಎನ್ನ ಎಜುಕೇಷನ್ಗೆ, ಎನ್ನ ಸಂಸ್ಕಾರಗೆ, ಎನ್ನ ಅಪ್ಪಯ್ಯ ಅಮ್ಮ ಬಂಟು ಕೊರ್ಪಿನ ಒಂಜಿ ಸಂಸ್ಕಾರ, ಊರದ ಒಂಜಿ ಸಂಸ್ಕಾರ ಮಾತಲ ಎಂಕ್ ತುಳುನಾಡಿಡ್ತೆ ಬತ್ತೀನಿ. ಏನು ಒಡೆ ಪೋಂಡಲ ಕೇಳುವೇರು ಈರು ತುಳು ದಾಕ್ಲ, ಈರು ತುಳುನಾಡು ದಾಕ್ಲ, ಕರಾವಳಿ ದಾಕ್ಲ ಅಂದು ಕೇಳುವೇರು. ಏನ್ಲ ಹೆಮ್ಮೆಡು ಪಂಪೆ ಅಂದು ಏನು ತುಳುನಾಡುದಾಳು ಪಂಡದು. ಮೂಲು ಕುಲ್ಲುತ್ತು ಬ್ಯಾಂಗ್ಳೂರ್ಡು ಕುಲ್ಲುತ್ತು ಯಾನ್ ತುಳುನಾಡುದಾಳು ಅಂದು ಪಣೆರೆಗೆ ಎಂಕ್ ಈತ ಹೆಮ್ಮೆ ಇತ್ತುಂಡ. ನಿಕ್ಲು ಮಾತ ಅಮೇರಿಕಡು ಕುಲ್ಲುತ್ತು ಆಲ್ ಅಮೇರಿಕಾ ತುಳು ಅಸೋಸಿಯೇಷನ್ ಅಂತ ಪಂಡತ್ತು ಒಂಜಿ ಸಂಘ ಮಲ್ತೊಂತು. ಈತು ಮಲ್ಲ ಒಂಜಿ ಕೆಲಸ ಮಲ್ತೊಂತುಲ್ಲಾರು. ಇರೆಗ್ ಮಾತ ಏತು ಒಂಜಿ ಹೆಮ್ಮೆ ಆತುಪ್ಪು, ಇರೆಗ್ ಏತು ಸಂತೋಷ ಆತುಪ್ಪು. ಇರನ ಇನ್ವಿಟೇಷನ್ ಓದಿದ್ದು ಎಂಕ್ ಭಾರೀ ಸಂತೋಷ ಆತು. ಏನು ಈ ಪಾತೆರ ಪಣೊಂತೊಳ್ಳೆ ತುಳುನಾಡೆಡ್ತು ಮಸ್ತ್ ಮಲ್ಲ ಮಲ್ಲ ಜನಕಲು ಮಸ್ತ್ ಎಡ್ಡೆ ಸಂದೇಶ ಕೊರಿಯರು, ಕವಿನಕಲು ಉಲ್ಲೇರು, ಪದ್ಯ ಬರೆತೇರು. ನಮ್ಮ ಕೋಟ ಶಿವರಾಮ ಕಾರಂತರು ಜ್ಞಾನಪೀಠ ಪ್ರಶಸ್ತಿ ದೆತ್ತೊಂತಾರೆ. ಬೊಕ್ಕ ಏತು ಕ್ರಿಕೆಟರ್ಸ್ ಏತು ಸ್ಪೋರ್ಟ್ಸ್ಗೆ ಏತು ಕಾಂಟ್ರಿಬ್ಯೂಷನ್ ಉಂಡು, ಸಿನಿಮಾಗೆ ಏತು ಕಾಂಟ್ರಿಬ್ಯೂಷನ್ ಉಂಡು. ತುಳುನಾಡದ ಒಂಜಿ ರೀತಿನೇ ಬೇತೆ. ತುಳು ನಾಟಕ ತೂಯರೆಗೆ ಏನು ಒಂಜಿ ಆರ್ಟಿಸ್ಟ್ ಅತ್ತೆ ಐಕಾದ ಪಂಪೆ ತುಳು ನಾಟಕ ತೂಯರೆಗೆ ಎಂಗೆ ಏತು ಇಂಟ್ರೆಸ್ಟ್ ಉಂಡು ಗೊತ್ತುಂಡೆ. ಬೊಕ್ಕ ತುಳು ನಾಟಕ ಓದೆರೆಗೆ ಕನ್ನಡದ ಬರೆತಿನ ತುಳು ನಾಟಕ ಓದೆರೆಗ್ಲ ಭಾರಿ ಸಂತೋಷ ಆಪುಂಡು. ಇತ್ತೆ ಹಾಸ್ಯ ಪಂಡ ತುಳು ಸಿನಿಮಾಡೇ ಹಾಸ್ಯ ಉಪ್ಪುನಿ ಒಂಜಿ ಎಡ್ಡೆ ಸಂಸ್ಕಾರದ ಹಾಸ್ಯ ಉಪ್ಪುನಿ ತುಳು ಸಿನಿಮಾಡೇ ಒಂದು ಪಂಪಿನಿ ಒಂಜಿ ಪಾತೆರಲ ಉಂಡು. ತುಳು ಕಾಮಿಡಿಯನ್ಸ್, ತುಳು ಸಿನಿಮಾ ಕಾಮಿಡಿಯನ್ಸ್, ತುಳುಟು ಬರ್ಪುನ ಒಂಜಿ ಎಡ್ಡೆಡ್ಡೆಡ್ಡಿ ಸಿನಿಮಾ ಅವು ಮಾತ ತೂಯರಿಗೆ ಎಂಕ್ಲಿಗೆ ಭಾರಿ ಸಂತೋಷ ಆಪುಂಡು. ಮಾತಾಡ್ತಲ ಮಲ್ಲ ವಿಷಯ ಪಂಡ ಓವಾಂಡ್ಲ ಒಂಜಿ ಎಡ್ಡೆ ಕೆಲಸ ಪ್ರಾರಂಭ ಮಲ್ಪೋಡು ಅಂದ ಆಲೋಚನೆ ಮಲ್ತುಂಡ. ಐಕ್ ಸಪೋರ್ಟ್ ಮಲ್ಪೆರೆಗೆ ತುಳುನಾಡುದಾಕ್ಲು ಫಸ್ಟ್ ಉಂತುವೆರು. ದಾದ ಆವೋಡು, ದಾದ ಹೆಲ್ಪ್ ಬೋಡು, ಎಂಕ್ಲು ದಾದ ಮಲ್ಪೋಡು ಒಂದು ಕೇಳುವೇರು. ಒಂದೇ ಒಂಜಿ ವಿಶಾಲ ಮನಸ್ಸು. ಕಡಲೆಲ್ಲ ಅಂಚನೆ ಅತ್ತ ತುಳುನಾಡು ಕಡಲೇತು ವಿಶಾಲವಾದ ಸಮುದ್ರ. ಐತ ಲೆಕ್ಕನೆ ಮನಸ್ಸುಲ ವಿಶಾಲವಾದ ಮನಸ್ಸು. ಬೊಕ್ಕ ನಮ್ಮ ತುಳುನಾಡು ಕ್ಯೂಸೈನ್
ಏತೆ ಎಡ್ಡೆ ಕ್ಯೂಸೈನ್ ಅವು ಒತ್ತು ಶಾವಿಗೆ ಬೊಕ್ಕ ಕೋರಿ ರೊಟ್ಟಿ ಅವಲ್ದ ಬನ್ಸ್ ಒಡೆ ಪೋಂಡಲ ಏನು ಕೆನಡ ಬತ್ತಿತ್ತೆ ಒಂಜಿ ಸಲ ಒಂಜಿ ಮಲಯಾಳಂ ಫಿಲ್ಮ್ ಶೂಟಿಂಗ್ಗಂತ ಅಪ್ಪನಾಗ ಏನು ಇಂಡಿಯನ್ ಕ್ಯೂಸೈನ್ಡ್ ಏನು ಕೇಂದಿನಿ ಬನ್ಸ್ ತಿಕ್ಕೊಂಡೆ ಇದು ಕೇಂಡೆ ಬೊಕ್ಕ ಉರ್ಪೆಲು ಕುಸುಬಲಕ್ಕಿ ಆಯ್ತ ಗಂಜಿ ಇಲ್ಲ ಚಟ್ನಿ ಇಲ್ಲ ಭಾರಿ ಲೈಕ್ ಹಾಪುಂಡು ಎಂಕ ಅವೇ ಭಾರಿ ಇಷ್ಟ ಬೊಕ್ಕ ಕೋಕೋನಟ್ ಆಯಿಲ್ದ ಪ್ರಿಪರೇಷನ್ ಅವಲ ಭಾರಿ ಇಷ್ಟ ಹಾಪುಂಡು ಮಾತ ನೆಟ್ಟಲ ಮಾತ ವಿಷಯ ಉಂಟಲ್ಲ ತುಳುನಾಡು ಮಸ್ತ್ ಒಂಜಿ ಬೇತೆ ನಮೂನೆದ ಒಂಜಿ ಪೊರ್ಲುಂಡು ತುಳುನಾಡಿಗೆ. ಪ್ರಕೃತಿ ಸೌಂದರ್ಯಲ ಎಡ್ಡೆ, ಮನುಷ್ಯರ್ಲ ಎಡ್ಡೆ, ಅಕ್ಲಿನ ಮನಸ್ಸುಲ ಎಡ್ಡೆ, ಬೊಕ್ಕ ಮಾತೆಟ್ಲ ಒಂಜಿ ಇಂಟೆನ್ಸಿಟಿ ಇಪ್ಪುಂಡು. ಒಂಜಿ ಇಂಟೆನ್ಸಿಟಿ ಒಂದು ಎಂಕಲ್ನ ಅವೆನೊಂಜಿ ಕಾಪಾಡುಡು ಒಂಜಿ ಮನಸ್ಸಿಪ್ಪುಂಡು. ಐಕ್ ಏನು ಆಪಲ ನಮಸ್ಕಾರ ಪಣ್ಪೆ. ಆಲ್ ಅಮೇರಿಕಾ ತುಳು ಅಸೋಸಿಯೇಷನ್ ನಿಕ್ಲು ಮಾತ ಎನ್ನನ್ನು ಬಿನ್ನೇರಂದು ಲೆತ್ತೇರು ಏನು ಬಿನ್ನೇರತ್ತು ನಿಕ್ಕಲೇನ ಒಟ್ಟಿಗೆ ಯಾನ್ಲ ಉಳ್ಳೆ ತುಳುನಾಡದ ಮಿತ್ತು ಏತು ಜನ ಏತು ಮಾತ ಪಾತೇರ್ದೇರತ್ತೆ ಐತ ಮಿತ್ತು ಏನು ಜಾದ ಪಾತೇರ್ರಿ ಉಂಡು ಎಂದಾದ ಪಾತೇರ್ರಿ ಉಂಡು ಬೇತೆ ದಾಲ ಇಜ್ಜಿ ತುಳುನಾಡು ದಾಳು ಒಂದು ಪನ್ನೀರಿಗೆ ಎಂಕ್ ಹೆಮ್ಮೆ ಉಂಡು ಒಂದನ್ನು ಈ ಪಾತೆರನ್ನು ಏನು ಕುಡಲ ಏನು ಪಣಂತುಳ್ಳೆ ತುಳು ಸಿನಿಮಾದ ಒಂಜಿ ಪದ್ಯ ಒಂಜಿ ರಡ್ಡ್ ಸಾಲು ಏನು ಪಣ್ಪೆ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಪಂಡದಲ್ಲೆ ಪುನಕುಲು ಬತ್ತೆರಿತ್ತೆಲ ಅಕ್ಕ ಪಂಡದಲ್ಲೆ ಪುನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಬೊಕ್ಕೊಂಜಿ ಪಾಡ್ದನ ಪಣ್ಪುಣ ಒಂಜಿ ಉಂದುಂಡು ತುಲೆ ಒಂಜಿ ಸಂಗೀತದ ಪ್ರಕಾರ ಉಂಡು ತುಲೆ ಅಲ್ಲ ಭಾರಿ ಇಷ್ಟ ಆಪುಂಡು ಎಂಕ್ ಭಾರಿ ಉಂದಾಪುಂಡು ಐತ ಒಂಜಿ ರಡ್ಡ್ ಲೈನ್ ರಡ್ಡ್ ಒಂದು ಪಾಡುವೆ. ಡೆನ್ನ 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 ಡೆನ್ನನ ಓ ಡೆನ್ನ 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 ಡೆನ್ನನ ಮಾಯದ ಪಡವು ಬತ್ತುಂಡೆಯೇ ಪಣಂಬೂರು ಸ್ಥಾನೋಗು ಮಾಯದ ಪಡವು ವಂದುಂಡು ಡೆನ್ನ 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 ಡೆನ್ನನ ಓ ಡೆನ್ನ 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 ಡೆನ್ನನ தூயினாய கண்ண பூடாண்டு கெடுநாய கெபி பூடாண்டு பணம்பூரு காவேரப்பே எச்சிட பண்டே பத்தே பத்து புடியே டென்ன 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 டென்னன ஓ டென்ன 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 டென்னನ ನಿಕ್ಲು ಮಾತೆರೆಗ್ಲ ಮೋಕೆದ ಸೊಲ್ಮೆನು. ನಮಸ್ಕಾರ. ಧನ್ಯವಾದ ವಿನಯ್ ಪ್ರಸಾದ್ ಮೇರೆಗೆ. ಏತು ಪೊರ್ಲುದ ಪಾತೆರ ಆತೆ ಪೊರ್ಲುದ ಪದ್ಯ ಕೇನದು ಮಸ್ತ್ ಖುಷಿಯಾಂಡು. ಇನಿತ ಲೇಸದ ಬೊಕ್ಕೊಂಜಿ ಮಾನದಿಗೆದ ಬಿನ್ನೆರು ವಿಧಾನ ಪರಿಷತ್ತದ ಮಾಜಿ ಸದಸ್ಯರು ಐವನ್ ಡಿಸೋಜ ಅರೆನ ಬಗ್ಗೆ ಒಂಜಿ ಕಿರುಪರಿಚಯ ಮಲ್ಪರ ನಮ್ಮ ಆಟದ ಡೈರೆಕ್ಟರ್ ಬಾಸ್ಟನ್ದ ಫೆಡ್ರಿಕ್ಸ್ ಫೆರ್ನಾಂಡಿಸ್ ಮೇರೆನು ಕೇನುನುವೆ. ಬಂದುಲೆ ಸೋಲ್ಮೆಲು ಇನಿತ ಆಲ್ ಅಮೆರಿಕನ್ ತುಳು ಅಸೋಸಿಯೇಷನ್ ದ ತುಳು ಉಚ್ಚಯ 2023 ಲೇಸ್ಗ್ ಮಾನಾದಿಗೆದ ಬಿದ್ನೆ ಆದ ಬೈದಿನ ಕರ್ನಾಟಕ ರಾಜ್ಯ ವಿಧಾನ ಪರಿಷತ್ ಮಾಜಿ ಸದಸ್ಯರು ಮಾನನೀಯ ಐವನ್ ಡಿಸೋಜರೆಗ್
ಹಾರ್ದಿಕ ಸ್ವಾಗತ. ಆಟದ ಪ್ರೆಸಿಡೆಂಟ್ ಶ್ರೀವಳ್ಳಿ ರಾಯ್ ಪಂಡಿತರು ಎಂಕಲ್ನ ಬಿನ್ನೆರ್ನ ಎಡ್ಡೆ ಪರಿಚಯ ಮಲ್ತು ಕೊರಡು ಎಂದು ತುಳುನಾಡಿದ ಕೋಣೆ ಕೋಣೆಗೂ ಪೋದು ತೂಂಡ ಐವನ್ ಡಿಸೋಜರ್ನ ಗುರ್ತ ಇಜ್ಜಿ ಎಂದು ಪಂಪಿನ ಜನ ಬಾರಿ ಕಮ್ಮಿ. ಆಂಡಲ ಅರೆನ ವಿಷಯ ರಡ್ಡು ಪಾತೆರ ಪಂಡರೆ ಬಾರಿ ಪೆರ್ಮೆದ ಸಂಗತಿ. 1955 ವರ್ಷ ಉಡುಪಿ ಜಿಲ್ಲೆದ ಮುದರಂಗಡಿ ಗ್ರಾಮಡ್ ಪುಟ್ಟುದಿನ ಐವನ್ ಶಾಲೆ ಕಾಲೇಜ್ ಶಿಕ್ಷಣ ಮಲ್ತೆರು ಸೈಂಟ್ ಮೇರೀಸ್ ಕಾಲೇಜ್ ಶಿರ್ವಾ, ಎಲೋಷಿಯಸ್ ಕಾಲೇಜ್ ಮ್ಯಾಂಗಲೋರ್, STM ಲಾ ಕಾಲೇಜ್ ಮ್ಯಾಂಗಲೋರ್. ಆರ್ ಕಲ್ತಿನ ಶಾಲೆ ಕಾಲೇಜ್ ಸ್ಟೂಡೆಂಟ್ ಲೀಡರ್ ಆದ ಜೋಕುಲೆನ ಮಸ್ತ್ ಸೇವಾ ಮಲ್ತೇನೆ. ಜನಸೇವೆಯೇ ಜನಾರ್ದನ ಸೇವೆ, ಜನಸೇವೆಯೇ ದೇವರನ ಸೇವೆ ಎಂದು ಪಂಪಿನ ಐವನ್ ಡಿಸೋಜರ್ 40 ವರ್ಷದಿಂಚಿ ಜನರ ಸೇವೆ, ಕಾರ್ಮಿಕರ ಸೇವೆ, ರಾಜಕೀಯ ಸೇವೆ ಮಲ್ತೊಂದುಲ್ಲೆ. ಐವನ್ ಡಿಸೋಜರಿಗೆ ತುಳು ಭಾಷೆದ ಮಿತ್ತು, ತುಳು ಸಂಸ್ಕೃತದ ಮಿತ್ತು ಬಾರಿ ಮೋಕೆ. ತುಳುನಾಡಿದ ವಾ ಇಲಾಖೆ ಯಾ ಗ್ರಾಮಡ್ ಪೋಂಡಲ 6 ಪಾತೆರುನಿ ತುಳು ಭಾಷೆ. ಇಲ್ಲಡ್ಲ 24/7 6 ಪಾತೆರುನಿ ತುಳು ಭಾಷೆ. ಇತ್ತೆದ ಕರ್ನಾಟಕ ರಾಜ್ಯ ಸರ್ಕಾರದ ಒಟ್ಟಿಗೆ ಸೇರ್ದು ತುಳು ಭಾಷೆಗೆ ತುಳು ಸಂಸ್ಕೃತಿಗೆ ಪ್ರೋತ್ಸಾಹ ತಿಕ್ಕರೆ ಮಸ್ತ್ ಕೆಲಸ ಮಲ್ಪುವೆ. ಅಂಚನೆ ನನ್ನ ದುಂಬುಲ ತುಳುನಾಡಿದ ಅಭಿವೃದ್ಧಿಗೆ 6 ದಿನರಾತ್ರಿ ಕೆಲಸ ಮಲ್ಪುವೆರು. ತುಳು ಭಾಷೆಯನ್ನು ರಾಜ್ಯ ಭಾಷೆ ಮಲ್ಪರೆ ನನಲ ಜಾಸ್ತಿ ಪ್ರಯತ್ನ ಮಲ್ಪುವೆರೆಂದು ಎಂಕಲೆ ಗುಂಜಿ ಭರವಸೆ ಉಂಟು. ಹೆನ್ಸ್ ಪ್ಲೀಸ್ ವೆಲ್ಕಮ್ ಅವರ್ ಓನ್ ಶ್ರೀಮಾನ್ ಐವನ್ ಡಿಸೋಜಾ ಟು ತುಳು ಉಚ್ಚಯ ಆಸ್ ಅವರ್ ಮಾನಾದಿಗೆದ ಬಿನ್ನೆರ್. ಸೋಲ್ಮೇಲು ಅಮೇರಿಕಾ ಬೊಕ್ಕ ಕೆನಡಾಡು ಪುನ ಮಾತ ತುಳುವೆರ್ನ ನಾಯಕರ್ನ ಕೆಲೆಗೆ ಎಂಕಲ ಊರುಡ್ದು ಆ ಊರು ಪೋದು ಈ ಕಾರ್ಯಕ್ರಮ ಸಂಘಟನೆ ಮಲ್ಪುನ ಕೆಲೆಗೆ ಎನ್ನ ಸುರೂಕಾದ ನಮಸ್ಕಾರ. ಎಂಕ ಭಾರಿ ಸಂತೋಷ ಆಪುಂಡು. ಇನ್ನಿಕಲ್ನ 29 ತಾರೀಕಿಗೆ ದಾನಿ ಕಾರ್ಯಕ್ರಮ ನಡಪುಂಡು. ಈ ಕಾರ್ಯಕ್ರಮ ಇಡೀ ಪ್ರಪಂಚಡು ಉಪ್ಪುನ ತುಳುವೇರಿ ಈ ಕಾರ್ಯಕ್ರಮವನ್ನು ತೂವರೆ ಭಾರಿ ಆಸಕ್ತಿ ಇಡುಲ್ಲೇರಿ ಬೊಕ್ಕ ನಿಕುಲು ಈ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ದಾರೆ. ತುಳುವೇರಿನ ಬಗ್ಗೆ ಪ್ರೀತಿ ದೀದು ಏನನ್ಲ ಈ ಕಾರ್ಯಕ್ರಮ ಭಾಗಿ ಮಲ್ತದೆ ಯಾನ್ಲ ನಿಕಲಿಗೆ ರಡ್ಡು ಪಾತೆರ ಪಣ್ಣೋಡು ಒಂದು ಪಣ್ತಿನೆಕ್ ಪ್ರಪ್ರಥಮ ಬಾರಿಗೆ ನಿಕಲಿಗೆ ಮಾತೆರೆಕ್ಲ ಎನ್ನ ನಮಸ್ಕಾರ ಕೊರೊಂದುಲ್ಲೆ. ಯಾನ ತುಳುವೇರಕ್ಕೆ ನ ಬಗ್ಗೆ ಪಣ್ಣೋಡುಂದಾಂಡ ತುಳು ಬಂಡ ಎಂಕಲ್ನ ವ್ಯವಹಾರಿಕವಾಯಿನ ಭಾಷೆ ಏರು ತುಳು ಪಾತೆರುವೆನ ಅವಳು ಪ್ರೀತಿ ವಿಶ್ವಾಸ ಜಾಸ್ತಿ ಉಪ್ಪುಣು ಒಂದು ಅರ್ಥ. ನಮ್ಮ ಊರುಡೆಂಗುಲು ಏತೇ ತುಳು ಪಾತೆರಲ್ಲ ಊರುಡ್ದು ಪಿದೈ ಪೋಯ್ಬೇಕ ಅವು ಎಂಗುಲು ಕುಡ್ಲ ಬಿಡ್ದು ದಕ್ಷಿಣ ಕನ್ನಡ ಜಿಲ್ಲೆ ಬಿಡ್ದು ಬೆಂಗಳೂರು ಪೋಯಡ, ಬೊಂಬೈಗೆ ಪೋಯಡ, ದುಬೈಗೆ ಪೋಯಡ, ಅಮೇರಿಕಾ ಪೋಯಡ, ಕೆನಡಾ ಪೋಯಡ, ಆಸ್ಟ್ರೇಲಿಯಾ ಪೋಯಡ, ಒವೇ ಊರು ಪೋಲೆ ಪ್ರಪಂಚದ ಒವೇ ಊರು ಪೋನಾಗ ತುಳು ಪಾತೆರದ ಶಬ್ದ ಕೇಡಿ ಬೆಟ್ಟಕ್ಕೆ ಎಂಗಲ ಕೆಬ್ಬಿ ಸರ್ತ ಆಗೋದು ಅಯ್ಯೇರು ತುಳು ಪಾತೆರು ನಾಯೆ ಎಂಗಲ ಊರುದಾಯೆ ಎಂಗಲ್ ನಾಯೆ ಎನ್ನಾಯೆ ಪಣ್ಪುನ ಒಂಜಿ ಅಭಿಪ್ರಾಯ ಎಂಗಲ ಮನಸ್ಸು ಬತ್ತದಾಕೊಂಡು ಆಯನ ಮಿತ್ತು ಪ್ರೀತಿ ಎಂಗಲ ಡಬಲ್ ಆಪುಂಡು. ಅವು ದಾಯಕನ್ ಬಂಡ ತುಳು ಭಾಷೆ ಆತ ಒಂದು ಪ್ರೀತಿದ ಭಾಷೆ. ಆ ಭಾಷೆ ಕಿತ್ತಿನ ಒಂಜಿ ಕಠಿಣವಾಯಿನ ಶಕ್ತಿ ಬಹುಶಃ ಬೇತೆ ಎರೆಕ್ಲಪ್ಪರ ಸಾಧ್ಯ ಇಜ್ಜಿ. ಆ ಶಕ್ತಿ ಭಾರಿ ಎಂಗಲ ಪುಟ್ಟು ಎಂಗಲಿಗೆ ಜನ್ಮ ಕೊಡ್ತಿನ ಅಪ್ಪೇಡ ಬೊಕ್ಕ ಅಮ್ಮೆಡ ಉಪ್ಪು ಹತ್ತಂಡೆ ಬೊಕ್ಕ ಏಡಲ ಆ ಶಕ್ತಿ ಉಪ್ಪರ ಸಾಧ್ಯತೆ ಇಜ್ಜಿ. ಅಂಚಾದ ತುಳು ಭಾಷೆ ಅವು ನಮ್ಮ ಭಾಷೆ. ತುಳು ಭಾಷೆನ ನಮ್ಮ ಏತು ಪ್ರೀತಿ ಮಲ್ಪೋನ ಆತ ನಮ್ಮ ಒಟ್ಟುಗುತ್ತಿನ ಸಾಮರಸ್ಯ ಎಂಗಲು ಒಟ್ಟುಗೆ ಬದುಕು ನಂಚಿನ ಪದ್ಧತಿ ಅವು ಜಾಸ್ತಿ ಆಪುಂಡು ಅಂತ ಪಂಡದು ಏನು ಪಂಡ್ರೆ ಬಯಕೆ ಮಲ್ಪೆ ಬಂದುಲೆ ಐತೆ. ನಮ್ಮ ಮಾತೆರ್ಲ ನಿಗುಲು ನಿಕಲ್ನ ಲೆಟರ್ಡ್ ಎಂಗು ಬರೇ ಎಂಗುಲು ಎಂಗಲ್ನ ಉದ್ಯೋಗಕ್ಕೋಸ್ಕರ ಎಂಗಲ್ನ ಊರುದ ಜನಕುಲ್ನ ಒಳಿತಿಗೋಸ್ಕರ ಎಂಗಲ್ನ ಜೋಕುಲ್ನ ಎಡ್ಡೆ ವಿದ್ಯಾಭ್ಯಾಸಕ್ಕೋಸ್ಕರ ಇವತ್ತೋ ದೂರ ಪೋದು ಎಂಗುಲು ಈ ಒಂದು ಕೆಲಸ ಮಲ್ತೊಂದಿಲ್ಲ. ಇನ್ನು ಎಂಗಲು ಅಮೇರಿಕಡುಲ್ಲ, ಕೆನಡಾಡುಲ್ಲ, ವಾನಂ ನೀಡಿ ಜೀವನ ಸಾಗಣೆ ಮಲ್ತೊಂದುಲ್ಲಾರೆ. ವಾನಂ ನೀಡಿಕಲಿಗೆ ಅಲ್ಪ ಗೌರವ ತಿಕ್ಕೊಂಡು ವಾನಂ ನೀಡಿ ನಿಕಲ್ನ ಜೀವನ ಪದ್ಧತಿ ಉಂಡು ಅವು ಎಂಕ ಗುತ್ತಿಚ್ಚಿ ಆಡ ಎಂಕ ಈತೆ ಗೊತ್ತುಂಡು ಎಂಕಲ್ನ ಜನಕುಲು ಪರಿಶ್ರಮ ಮಲ್ಪುನ ಜನಕುಲು
ಪ್ರೀತಿ ವಿಶ್ವಾಸ ದೀಪನ ಜನಕುಲು ಬೊಕ್ಕ ಒವೇ ಕೆಲಸ ಕೊಂಡ ಅವು ಪ್ರಾಮಾಣಿಕತೆ ಮಲ್ಪುನ ಜನ ಇತ್ತಿಂದ ಅವು ತುಳು ಸಮಾಜದಕುಲು ತುಳುವೆರ್ನಕುಲು ಅಂದ್ ಪಂಡ್ರೆ ಯಾನ್ ಬಯಕೆ ಮಲ್ಪೆ ಎಂಕ್ ತುಳುವದ ಬಗ್ಗೆ ಬಾರಿ ಹೆಚ್ಚಿನ ಪ್ರೀತಿ ಉಂಟು ದಾಯಕಂದ್ ಬಂಡ ಯಾನ್ ಎನ್ನ ಇಲ್ಲಡ್ಲ ತುಳು ಬಾತಿರ್ನು ಯಾನ್ ಮದ್ವೆ ಆತೀನಿ ಒಂದು ಹಿಂದೂ ಬಣ್ಣ ಅಂಚೆ ಎನ್ನ ಇಲ್ಲಡು ಎಂಗೆಲ್ಲ ಕೊಂಕಣಿ ಯಾನ್ ಕ್ರಿಶ್ಚಿಯನ್ ದಾಯ ಅಂದಿಂದಾಂಡಲ್ಲ ಎನ್ನ ಇಲ್ಲಡು ಯಾನೇ ಎನ್ನ ಜೋಕುಲು ಪೂರ ತುಳುವೆ ಬಾತಿರ್ನಕುಲು ಅಂಚೆ ಅದು ತುಳು ಭಾಷೆಗೆ ಯಾನು ಕೊಡ್ತೀನಿ ಅದು ಕೊಡುಗೆ ಬೇತೆ ಇರಲ್ಲ ಕೊರ್ದು ಪರೇಜ್ಜಿ ಅವು ಮಾತ್ರ ಅತ್ತೆ ಕ್ರೈಸ್ತ ಸಮುದಾಯಡು ಎಂಗೆಲ್ಲ ಕೆಲವು ಚರ್ಚಿಲಿಡೆ ತುಳುಟೇ ಪೂಜೆ ಹಾಕೊಂಡು ಈ ಕೇರಳ ಸೈಡ್ ಪೋಯರಿಂದಾಂಡ ಎಂಗೆಲ್ಲ ಚರ್ಚಿಲಿಡೆ ಪೂಜೆ ತುಳು ಭಾಷೆಡೆ ಹಾಕೊಂಡು ಆಯ್ತು ಅರ್ಥ ತುಳು ಭಾಷೆಗೆ ಆತ ಜನಕುಲಿನ ಪ್ರೀತಿ ಮಲ್ಪನ ಶಕ್ತಿ ಉಂಡು ಪಣ್ಪನೇನೆ ಯಾನ್ ಇರಕ್ ಬಯಕೆ ಮಲ್ಪರೆ ಪೋಪೆ ಇನಿ ತುಳು ಪಾತಿರ್ನು ಬರೇ ಹಿಂದೂ ಸಮಾಜದಕ್ಕೂ ಮಾತ್ರ ಅತ್ತೆ ಇನಿ ಬ್ಯಾರಿ ಸಮಾಜದಕ್ಕಲು ಮುಸ್ಲಿಂ ಸಮಾಜದಕ್ಕಲು ಎಂಕಲ್ನ ಪುರಾ ಬ್ಯಾರದಕ್ಕಲು ಕೊಂಕಣಿರ್ನಕಲು ಮಾತಿರ್ಲ ತುಳುವೆ ಬಾತಿರ್ನು ದಕ್ಷಿಣ ಕನ್ನಡ ಉಡುಪಿ ಬೊಕ್ಕ ಪೆರಿಪೆರಿಯಲ್ ಉತ್ತೆ ಉಪ್ಪುನ ಮುಂದೆ ಚಿಕ್ಕಮಂಗ್ಳೂರು ಉಪ್ಪು ಕೊಡಗುಡುಪ್ಪು ಶಿವಮೊಗ್ಗಡುಪ್ಪು ಮಾತಕೊಡಿ ಪೋಯರ್ಡ ತುಳು ಬಾತಿರ್ನ ಜನಸಂಖ್ಯೆ ತಿಕ್ಕುಡು ಅಂಚಾದ ಯಾನೆ ವಿಧಾನಸಭೆಡು ವಿಧಾನ ಪರಿಷತ್ ಶಾಸಕರಾದ ಉಪ್ಪುನಗ ತುಳುಕು ಮಾನ್ಯತೆ ಕೊರುಡು ತುಳುನು ಎಂಟನೇ ಪರಿಚಯದಾಗ ಸೇರ್ಪೋಡು ಪಂಡದು ತುಳುಟ್ಟೆ ಭಾಷಣ ಮಲ್ತೆ ಅಪ್ಪಗ ಎಂಕಲ್ನ ಚೇರ್ಮನ್ ಪಂಡೇರು ತುಳುಟ್ ಭಾಷಣ ಈ ಮಲ್ತಾರಂದಾಂಡ ಏಕಲೆ ಅವನ ಟ್ರಾನ್ಸ್ಲೇಟ್ ಮಲ್ಪರೆ ಸಾಧ್ಯ ಇಚ್ಚಿ ಅಂಚದು ತುಳು ಭಾಷೆಗೆ ಪಾತ್ರೆ ಅವಕಾಶ ಇತ್ತಂಡಲ್ಲ ಅವನ ತರ್ಜುಮೆ ಮಲ್ಪರೆ ಆಪುಜಿ ಮಾತ ಮೆಂಬರ್ ನಕ್ಲೆ ಗೊತ್ತಾಪುಜಿ ಎಂದೆ ಐಕ್ ಯಾನ್ ಪಂಡೆ ತುಳು ಭಾಷೆ ಎನ್ನ ಅಪ್ಪೆನ ಭಾಷೆ ಮೈ ಮದರ್ ಟಂಗ್ ಅತ್ತಂದಾಂಡಲ್ಲ ತುಳು ಭಾಷೆನಿಂಗ್ಲು ವ್ಯಾವಹಾರಿಕವಾದ ಭಾಷೆಯನ್ನು ಪಾತಿರುವ ಈ ಭಾಷೆಗೆ ಮಾನ್ಯತೆ ಕೊರಪಿನ ಅವಶ್ಯಕತೆ ಉಂಡು ಆ ದೃಷ್ಟಿಡು ತುಳು ಭಾಷೆ ನಮ್ಮ ಮಾತೆಲ್ಲ ಪಾತ್ರಡು ಆವಡುಂದಾಂಡ ಕರ್ನಾಟಕ ರಾಜ್ಯಡು ತುಳು ಭಾಷೆಗೆ ಭಾರತ ದೇಶಡು ಅವನ ಎಂಟನೇ ಪರಿಚಯದಕ್ಕೆ ಸೇರ್ಪೋಡು ಕೋಟ್ಯಾಂತರ ಜನಕುಲಿನಿ ತುಳು ಭಾಷೆ ಪಾತ್ರನಕಲು ದೇಶದ ಮಾತ ಪ್ರಪಂಚ ದೇಶ ಬಿಡಿ ಪ್ರಪಂಚದ ಮಾತ ಕೋಣೆಗಳ ಉಲ್ಲೇರು ಮಾತ ಬಾಗೋಡ್ಲ ಜನಕುಲು ಉಲ್ಲೇರು ಅಂಚಾದ ಪುನಗ ತುಳು ಭಾಷೆಗೆ ಮಾನ್ಯತೆ ಕೊರಡು ಪಂಪನೇನೆ ಎಂಕುಲು ಒತ್ತಾಯ ಮಲ್ತದ ಐತ ಬಗ್ಗೆ ಸಮ್ಮೇಳನ ಮಲ್ತದ ಐತ ಬಗ್ಗೆ ಬೋಡಾಯನ ಪ್ರಯತ್ನ ಮಲ್ತದ ಇನಿ ನಿಕುಲು ಇನಿ ಆಲ್ ಇಂಡಿಯಾ ಅಮೇರಿಕಾ ಪುನಂಚಿನ ಆಲ್ ಅಮೇರಿಕನ್ ಅಸೋಸಿಯೇಷನ್ ದಕಲು ಬೊಕ ಕೆನಡಾ ದಕಲು ನಿಕುಲು ಮಾತ ಒಟ್ಟು ಸೇರ್ದು ಈ ಒಂಜಿ ಕಾರ್ಯಕ್ರಮನು ವರ್ಚುವಲ್ ಆಗಿ ಮಲ್ತೊಂದಿಲ್ಲ ದುಂಬು ಎಂಕಲಲ್ಲಿ ಎತ್ತದು ಅಲ್ಪ ಮಾನಾದಿಗೆ ಮಲ್ತದು ವೇದಿಕೆ ಕುಲ್ಲ ಒಂದು ಊರುದೋರಿ ಜನ ಬೈದೇರಿ ಪಣೊಂದಿತ್ತಾರೆ ಇನಿ ನಿಕುಲ್ಲ ಬಾರಿ ಸುಲಭ ಮಲ್ಪರೆ ಶುರು ಮಲ್ತಾರೆ ಎಂಕಲ್ನ ತಾಂತ್ರಿಕ ಒಂದು ಎಂಚಿನ ಟೆಕ್ನಾಲಜಿ ಏತ್ ಇಂಪ್ರೂವ್ ಆತ ಬಂದಿದ್ದು ಇನ್ನು ತುಳು ಜನಕುಡ ಎಂಕುಲು ಕಲ್ಪೊಡಂಡೆ ಇನ್ನು ತುಳು ಜನಕುಲು ಅಮೇರಿಕಡು ಇತ್ತಂಡಲ್ಲ ನಿಕುಲ್ಲ ಇನ್ನು ವರ್ಚುವಲ್ ಮುಖಾಂತರ ಈ ಕಾರ್ಯಕ್ರಮ ಮಲ್ತದು ಎಂಕುಲು ಅಮೇರಿಕ ಬರ್ಪುನ ಅವಕಾಶನು ಎಂಕುಲು ಕಳೆಯೊಂದ ಅಂದು ಬಣ್ಪುನೆಲ್ಲ ಇನ್ನು ಯಾನ್ ನಿಕಲ ಗಮನ ಕೊಡೋಡಾಪಡು ಅಂಡ ಮಲ್ಲೆಜ್ಜಿ ದಯಗಿನ ಮಂಡ ನಿಕುಲ್ಲು ಬೇಲೆ ಮಲ್ತೊಂದುಲ್ಲಾರು ನಿಕಲ ಉದ್ದೇಶ ಉಪ್ಪುನು ನಮ್ಮ ಬರ್ಪುನ ಎದುರ್ದ ಜನತೆ ಫ್ಯೂಚರ್ ಜನರೇಷನ್ ಆಫ್ ಅವರ್ ಏನು ತುಳು ಸಂಸ್ಕೃತಿ ದಕಲು ತುಳು ಮೂಲಡ್ದು ಬೈದಿನ ಕುಟುಂಬಲು ಹೋಗುಲ್ಲ ಅಕಲ್ನ ಜನರೇಷನ್ಗೆ ತುಳು ಭಾಷೆ ಉಂಡು ಈ ಭಾಷೆ ಕೊರ್ಲುದ ಭಾಷೆ ಪಣ್ಪುನೇನೆ ಇಲ್ಲಡು ಪಾತ್ರನೇ ಇನಿ ಕೊಂಚ ದೊಡ್ಡ ಸಂಗತಿಯಿಂದ ಆತಂಡೆ ದಾಯಕಂದ್ ಬಂಡ ತುಳು ಪಾತ್ರದ ಏರ್ಲ ಬರ್ಪುಜೆ ತುಳು ಭಾಷೆ ಬಂಡ ಅವು ಇಲ್ಲದ ಭಾಷೆ ಅಪ್ಪೆಡ ಪಾತ್ರನ ಭಾಷೆ ಅಮ್ಮೇಡ ಪಾತ್ರನ ಭಾಷೆ ಅಂಚೆ ತುಳು ಎಂಕುಲು ಇಲ್ಲದುಲಯೇ ಪಾತ್ರೋಡು ಪಣ್ಪುನ ಈ ಒಂಜಿ ಸಮಾಜೋಡು ಉಪ್ಪುನಂಚಿನ ಕಾಂಪ್ಲೆಕ್ಸಿಟಿ ದಾದ ಉಂಡು ಆ ಸಂದರ್ಭಡು ಇನಿ ತುಳುತ ಬಗ್ಗೆ ಒಂಜಿ ಮಲ್ಲ ಸಮ್ಮೇಳನ ಮಲ್ತದು ನೆತ್ತ ಬಗ್ಗೆ ದೂರದ ಊರುಡಿತ್ತಲ್ಲ ಅಮೇರಿಕ ಬಂಡ ಎನ್ನ ಪಪ್ಪನಗುಲು ಪಣದಿತ್ತೆ ಅಮೇರಿಕ ಬಂಡ ಎಂಕುಲು ಈ ಪ್ರಪಂಚದ ನನೊಂಜಿ ಗಡಿ ಇಂದು ಒಂಜಿ ಗಡಿ ಭಾರತ ಅಂದಾಂಡ ಪ್ರಪಂಚದ ನನೊಂಜಿ ಗಡಿ ಓಲ್ ಕೇಂದ್ರ ಅಮೇರಿಕ ಅಂದ್ ಪಂಡ ನಿಕುಲು ಆತು ದೂರೋಡುಲ್ಲ ಅಂಚದ ಆ ದೂರೋಡು ಕುಲ್ಲುದ್ಲ ಊರ್ದಗ್ಲನ್ನು ಒಟ್ಟು ಸೇರಾದು ಈ ಒಂದು ಕಾರ್ಯಕ್ರಮ ಮಲ್ಪುನು ಭಾರಿ ಸಂತೋಷದ ವಿಚಾರ ಎಂಕಂತೂ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ನಿಕುಲ್ ಮಲ್ಪನ ಕಾರ್ಯಕ್ರಮದ ಬಗ್ಗೆ ಎನ್ನ ಸಂಪೂರ್ಣ ಸಹಕಾರ ಉಂಡು ಬೊಕ್ಕ ಎಂಕುಲು ನಿಕಲೇನು ಮಾತೆಲ್ಲ ನೆನಪದೆ ಒಂದು ಉಲ್ಲ ಎಂಕುಲು ಊರುಡಿತ್ತಿಂಡಲ್ಲ ನಿಕುಲು ದೂರಡಿತ್ತಿಂಡಲ್ಲ ಊರು ದೂರದ ಮಧ್ಯಡು ಎಂಕಲ ಪ್ರೀತಿ ವಿಶ್ವಾಸ ಉಂಡು ಅಂಚಾದೆ ಎಂಕಲ ಬ್ರಿಡ್ಜ್ ದಾದ ಉಂಡು ಆ ಬ್ರಿಡ್ಜ್ ಏಪಲ ಓಪನ್ ಉಪ್ಪುಂಡು ಇಂಚಿದಾರಿ ಅಂಚು ಬೋಲಿ ಅಂಚಿದಾರಿ ಇಂಚು ಬರೋಲಿ ಅಂಚಾದೆ ಈ ಒಂದು ಕಾರ್ಯಕ್ರಮದ ಮೂಲಕ
ನಮ್ಮ ಸೇತುವೆ ಮುಟ್ಟಾವಡು ಬೊಕ್ಕ ನಮ್ಮ ಮಾತಿನಲ್ಲಿ ಪ್ರೀತಿ ವಿಶ್ವಾಸ ಒಟ್ಟು ಕಾವಡು ಅನ್ನ ಪನ್ಪುನೇನು ಪಂಡದು ತುಳು ಸಂಸ್ಕೃತಿದ ಪ್ರಕಾರ ಒವೇ ನಿಕುಲ್ ಮಸ್ತ್ ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರನ್ನು ಪಂಡದು ನಿಕಲ್ನ ಕೆಲವು ಓದಿಯೇನು ಅಂಚಾದ ಈ ಕಾರ್ಯಕ್ರಮಡು ನಿಕುಲ್ ಹೆಚ್ಚು ಕಾರ್ಯಕ್ರಮ ಮಲ್ಪಲೆ ನಮ್ಮ ಎದುರದ ಪೀಳಿಗೆಗೆ ತುಳು ಭಾಷೆದ ಜ್ಞಾನ ಕೊರ್ಪಲೆ ಲಿಪಿನ್ ಕಲ್ಪಲೆ ಎಂಕಲ ಸಂಸ್ಕೃತಿನ ಪಂಡ್ಲೆ ಎಂಕಲ ದೀಪಾವಳಿ ಪರ್ಬನ್ ಪಂಡ್ಲೆ ಎಂಕಲ ಬೇತೆ ಬೇತೆ ಪರ್ಬದ ವಿವರಣೆ ನಕಲೆ ಕೊರ್ಲೆ ಜಾತಿ ಮತ ಭೇದದ ಅಂತೆ ಎಂಕಲು ಮಾತೆಲ್ಲ ಒಟ್ಟುಕು ಯಾನು ಕಿಂಜ ಉಪ್ಪುನಗ ದೀಪಾವಳಿ ಮಲ್ತಿಂಡ ಹಿಂದೂ ಅಕಲ್ನ ಇಲ್ಲ ಪೋದು ಎನ್ನ ಹಿಂದೂ ಫ್ರೆಂಡ್ಸ್ ಸೇರಿತ್ತೇರೆ ಅಕಲ್ನ ಇಲ್ಲ ಪೋದು ಗಟ್ಟಿದು ನೊಂದಿತ್ತ ಅಕಲು ಒವೇ ಮುಸ್ಲಿಂದ ಪರ್ಬ ಬತ್ತಿಂಡ ರಂಜಾನ್ ಬತ್ತಿಂಡ ಅಕಲ್ನ ಇಲ್ಲ ಪೋದು ಬಿರಿಯಾನಿ ತಿನ್ನೊಂದಿತ್ತ ಕ್ರಿಸ್ಮಸ್ ಬತ್ತಿಂಡ ಅಕಲು ಎನ್ನ ಇಲ್ಲ ಬತ್ತದು ಎಂಕಲ್ನ ಇಲ್ಲದ ಸ್ವೀಟ್ಸ್ ಕೇಕ್ ತಿನ್ನೊಂದಿತ್ತೇರಿ ಉಂದು ಪೂರ ನಮ್ಮ ಒಟ್ಟುಕು ಉಪ್ಪುನಂಚಿನ ಸಂಸ್ಕೃತಿ ತುಳು ಭಾಷೆ ಒಂದು ಮಾತಿರಲ್ಲ ಇನ್ನು ತುಳು ಕೊಂಕಣಿ ನಕಲು ಪಾತೇರುವರೆಗೆ ಮುಸ್ಲಿಂ ಮಾತ ಜಾತಿಗಳು ತುಳು ಪಾತೇರುವೆ ತುಳು ಪಾತೇರಿನ ಸಮುದಾಯ ಇಜ್ಜೆ ಅಂಚ ಒಂದು ಪ್ರೀತಿ ಸೌಹಾರ್ದದ ತುಳು ಭಾಷೆಗೆ ನಮ್ಮ ಹೆಚ್ಚು ಪ್ರಾಧಾನ್ಯತೆ ಕೊರಕ ಅಂದು ಪಂಡದು ಈ ಒಂದು ಸಂದರ್ಭಡು ಹೆಂಗ್ ಪಾತ್ರೆ ಅವಕಾಶ ಕೊಡ್ತೇನೆ ಕೆಲ ಮಾತಾಡಕ್ಲ ಸೋಲ್ಮೇಲೆ ಸಂದಾದ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಬೊಕ್ಕ ಬೇತೆ ಅತಿಥಿಲ್ಲ ಏರೇರು ನಿಕಲ್ನ ಒಟ್ಟಿಗೆ ಸೇರೊಂದೇರು ಅಕ್ಲೆಕ್ಲ ಎನ್ನ ಸೋಲ್ಮೇಲೆ ಸಂದಾದ ಸಂಘಟಕರಿಗೆ ಮಾತಾಡಕ್ಲ ಪ್ರೀತಿ ವಿಶ್ವಾಸದ ಸೋಲ್ಮೇಲೆ ಸಂದ ಪಾತ್ರೆ ಮುಗಿಪುವೆ ಮಾತಾಡಕ್ಲ ನಮಸ್ಕಾರ. ಜೈ ತುಳು, ಜೈ ತುಳುನಾಡು. ಧನ್ಯವಾದ ಐವಂಡಿ ಸೋಸೆರೆ. ಊರು ಪಿದೈ ಊರು ನೆತ್ತ ಮಧ್ಯ ಉಪ್ಪುನ ಸಂಕ ಎಂಚ ಒಟ್ಟಾವಡು ಪಂಡು ಎಡ್ಡೆ ಪಾತೆರ ಪಂಡೇರು ಇನಿತ ಲೇಸದ ಬೊಕ್ಕೊಂಜಿ ಮಾನದಿಗೆದ ಬಿನ್ನೆರು SDM ತುಳುಪೀಠದ ಸಂಯೋಜಕರು ಡಾಕ್ಟರ್ ಮಾಧವ MK ಅರಿನ ಬಗ್ಗೆ ಒಂಜಿ ಕಿರು ಪರಿಚಯ ಮಲ್ಪರೆ ನಮ್ಮ ಆಟದ ಅಂಬಾಸಿಡರ್ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಜಗದೀಶ್ ಮೆರಿನ ಕೇನುನುವೆ ಇನಿತ್ತ ಉಚ್ಚಯ ಲೇಸಗ್ ಮಾನಾದಿಗದ ಬಿನ್ನೆರಾದ ಬೈದಿನ ಡಾಕ್ಟರ್ ಮಾಧವ MK ಮೇರೆನ ಎತ್ಕೊಂಡೊಂದು ಮೇರೆನ ಬಗ್ಗೆ ಒಂತ ಪಾತ್ರ ಪಣಿಯರ ಎಂಕ್ ಪೆರ್ಮೆ ಆಪು ರ್ಯಾಂಕ್ ಸ್ಟೂಡೆಂಟ್ ಆಯ್ನ ಮೇರು ಕಾಲೇಜ್ ಡಿಪ್ಪುನಗನೆ ಯಕ್ಷಗಾನ ನಾಟಕ ಅಭಿನಯ ಇಂಚ ಬೇತೆ ಬೇತೆ ಕ್ಷೇತ್ರಲೆಡು 1,000 ಜಾಸ್ತಿ ಪ್ರಶಸ್ತಿಲಿನ ರಾಜ್ಯ ರಾಷ್ಟ್ರ ಮಟ್ಟದ ಪಡೆಯಿನ ಪೆರ್ಮೆ ಮೇರೆನ ಜೇಸಿಸ್ ದ ಬೆಸ್ಟ್ ಯಂಗ್ ಅಚೀವರ್ ನ್ಯಾಷನಲ್ ಅವಾರ್ಡ್ ಕರ್ನಾಟಕ ಸರ್ಕಾರದ ಬೆಸ್ಟ್ NSS ವಾಲಂಟಿಯರ್ ಅವಾರ್ಡ್ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ ಇಂಟರ್ ಕಾಲೇಜ್ ಯಕ್ಷಗಾನ ಕಾಂಪಿಟೇಷನ್ 5 ವರ್ಷ ಸ್ಪೆಷಲ್ ಅವಾರ್ಡ್ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿದ ಬೆಸ್ಟ್ ಸ್ಟೂಡೆಂಟ್ ಅವಾರ್ಡ್ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ NSS ಮೆರಿಟ್ ಸ್ಕಾಲರ್ಶಿಪ್ ಫಸ್ಟ್ ರ್ಯಾಂಕ್ ಶಿಶಿಲಡ್ 1990 ನಡೆತಿನ NSS ಕ್ಯಾಂಪಡ್ ಹಾಸ್ಯರತ್ನ ಬಿರುದು ಅಂಚನೆ ನನಲಾದ ಪುರಸ್ಕಾರಲೇನ ದತ್ತೊಂದಿನ ಕೀರ್ತಿ ಡಾಕ್ಟರ್ ಮಾಧವ MK ಮೇರ್ನ ಕುಡ್ಲದ ಯೂನಿವರ್ಸಿಟಿ ಕಾಲೇಜಿಡ್ ಕನ್ನಡ ಡಿಪಾರ್ಟ್ಮೆಂಟ್ ಮುಖ್ಯಸ್ಥರಾದ ಸೇವೆ ಸಂದಾವೊಂದಿಪ್ಪುನ ಡಾಕ್ಟರ್ ಮಾಧವ MK ಮೇರ್ನ ಸಾಂಸ್ಕೃತಿಕ ಶೈಕ್ಷಣಿಕ ಸಾಮಾಜಿಕ ಕ್ಷೇತ್ರದ ಕೊಡುಗೆಯನ್ನು ಒಲ್ಪೊಡ್ದು ಶುರುಬನ್ಪೊಡು ಬಣದೇ ಗೊತ್ತಾಪುಜಿ ಮೇರ್ನ ಕೃತಿಗಳನ್ನ ಮಲ್ಲ ಪಟ್ಟಿಯೇ ಆಪುಣು. He has authored 9 books, 2 translations, compiled 9 volumes as chief editor, 28 volumes as executive editor, contributed to 26 chapters of new education policy, and oversaw publication of around 31 books as member of editorial boards. He has guided many PhD and other research scholars, resulting in around 40 research articles in various journals and also thesis works. He has participated in about 60 national and international conferences and seminars to present papers and also served in other capacities. ಮೇರ್ನ ಸಂಶೋಧನಾ ಪ್ರಬಂಧಲೆಡು ಮಸ್ತ್ ಪ್ರಬಂಧಲು ತುಳುನಾಡು ಬೊಕ್ಕ ತುಳು ಸಂಸ್ಕೃತದ ಬಗ್ಗೆ ಉಂಡು ಪಣದ ಪಣಿಯರ ಎಂಕ್ ಮಸ್ತ್ ಖುಷಿಯಾವೊಂದುಂಡು. ಡಾಕ್ಟರ್ ಮಾಧವ MK ಮೇರಿನ ಬಗ್ಗೆ ಏತು ಪಂಡಿಂಡಲ ಕಡಿಮೆ ಅಂಡ ಇನಿತ್ತ ಲೇಸಿನ ದುಂಬು ಕೊಣೋಡ ಏನೇಡದತ್ರ ಇತ್ತ ಡಾಕ್ಟರ್ ಮಾಧವ MK ಮೇರು ಆಟದ ತುಳು ಲಿಪಿ ಗೊಂಚಿಲ್ ಎಗ್ಗೆ ಒಂಜಿ ಉಂದೆನು ಬುಡುಗಡೆ ಮನ್ಪರಲ್ಲೆ ಆಟದ ಕರಿನ 2-3 ತಿಂಗಳು ತುಳು ಲಿಪಿ ಕಲ್ಪವನ ಆನ್ಲೈನ್ ಕಾರ್ಯಕ್ರಮ ಎಡ್ಡೆಡ್ ನಡತಣ್ ಉಂದಟ ಇರುವೋಡ್ದಲ ಮಿತ್ ಕಲ್ಪಾರ್ತಿನಕಳು ತುಳು ಲಿಪಿ ಕಲ್ತದು ಎಲ್ಲಿಯ ತುಳು ಕೃತಿಗಳನ್ ತುಳು ಲಿಪಿಟೇ ಬರೆತಿರು ಉಂದೆನ್ ಪೂರ ಒಟ್ಟು ಸೇರಾದು ಒಂಜಿ ಪೊರ್ಲುದ ಎಡಿಟೆಡ್ ಬುಕ್ ಮನ್ಪುನ ಮಲ್ಲ ಬೇಲೆನ ಶಿಬಿರದ ಕಲ್ಪಾದಿ ಆಯ್ನ ಫ್ಲೋರಿಡಾದ ಶ್ರೀವಳ್ಳಿ ಬೊಕ್ಕ ಆರ್ಗನೈಸರ್ ಆಯ್ನ ಬಾಸ್ಟನ್ದ ಭಾಸ್ಕರಣ್ಣೆ ಮಕ್ಕಳು ಅಂತೇರು ಆ ಪುಸ್ತಕನೇ ತುಳು ಲಿಪಿ ಗೊಂಚಿಲ್ ಎಗ್ಗೆ ಒಂಜಿ. ಡಾಕ್ಟರ್ ಮಾಧವರೇ ಇತ್ತೆ ಇರು ತುಳು ಲಿಪಿ ಗೊಂಚಿಲ್ ಎಗ್ಗೆ ಒಂಜಿ ಉನೇನು ಬುಡುಗಡೆ ಮನ್ಪೊಡು ಅಂಚೆನೆ ಇರ್ನ ಅನುಭವದ ಪಾತ್ರನು ಎಂಕ್ಲನೊಟ್ಟಿಗೆ ಪಣ್ಣೋಡು ಪಂಡದು ಎರಡಯಾನ ಕೇಳೋದಲ್ಲ ಸೊಲ್ಮೇಲು.
ವಿಶ್ವದ ತುಳು ಬಾಂಧವರಿಗೆ ಸರ್ವರಿಗಳ ವಿಶ್ವಾಸದಿಂಜಿ ವಂದನೆ. ಗುರು ಹಿರಿಯರು, ದೈವದೇವರು, ಅಂಚನೆ ಕಲೆ ಕಾರ್ಣಿಕದ ಶಕ್ತಿ ಸತ್ಯೊಲೆನು ಮಾತ ಎನ್ನೊಂದು ಎನ್ನ ಅಕಲಿಗೆ ನಿಲುಕುನ ಒಂಜಿರಡ್ಡು ಪಾತೆರలను ನಿಖಲ್ನ ದುಂಬುದಿ ಒಂದಿಲ್ಲೆ. ಇನಿತ್ತ ಈ ಏಲ್ಯಗಳಿಗೆ ಅವೊಂಜಿ ಸಂತೋಷದ ಸಬಿಗಳಿಗೆ ತುಳುತ್ತ ಪೆರಿಯ ಕವಿಕಲು ಕೈಯಾರ ಕಿಂಜಣ್ಣರ ಇಕ್ಕಲು ಬರೆಯಿಂಚಿ ಕವಿತೆದ ಕೆಲವು ಸಾಲುಲು ಈ ಪೊರ್ತೊಡು ಎಂಕ್ ನೆನಪುಗು ಬರೊಂದುಂಡು. ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು, ಶಾರ ಎಸಲುದ ತಾಮರೆ, ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಲ ಉರ್ಕೊಂಡು ಅಮೃತದ ನುರೆ ನುರೆ. ತುಳು ಪನ್ಪುನವು ಅವೊಂಜಿ ಭಾಷೆ ಮಾತ್ರ ಅತ್ತೆ, ಅವೊಂಜಿ ಸಂಸ್ಕೃತಿ, ಅವೊಂಜಿ ಸಂಸ್ಕಾರ, ಅವೊಂಜಿ ನೆಲಮೂಲದ ಸಿರಿತುಪ್ಪೆ, ಬಂಧುತ್ವದ ಕೂಡುಕಲ, ದೇಶ ಭಾಷೆ ಗಡಿ ಗಂತಲೇನು ಮೀರ್ದಲ ಸಂಬಂಧದ ಸಂಕಲೆ ಕಡಿಯಂದಿ ಲೆಕ್ಕ ಕಟದ ದೀಪುನ ಗಟ್ಟಿದ ಗೊನಸು ನಮ್ಮ ಈ ತುಳು. ಇನಿ ನಮ್ಮ ಮಾತೆರ್ಲ ಆಟದ ಕೂಟೊಡು ಸೇರ್ದುಲ್ಲ. ಅಖಿಲ ಅಮೇರಿಕದ ತುಳುವೆರೆ ಅಂಗಣ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ಆಟ ನಮ್ಮ ನೆಲಮೂಲದ ಆಟನು ನೆಂಪು ಮಲ್ಪುನ ಪುದರ್ದ ಈ ಆಟ ನಿಜವಾದ್ಲ ತುಳುವೆರೆಗೆ ಆಟ ಕೂಟೊಲೆನು ತುಳು ಸಂಸ್ಕೃತಿದ ಬೇತೆ ಬೇತೆ ಕೋಪೆಲೆನು ಕೋತುದು ಕೊರ್ಪುನ ತುಳುವೆರೆ ಒನಸು ತಿನಸು ಮನಸ್ಸುಲೇನು ಒರ್ಮೈತಿದು ಕೊರ್ಪುನ ಒಂಜಿ ಮಲ್ಲ ಅಂಗಣನೆ ಆದುಂಡು. ತುಳುವ ಬಾಲೆಲೆ ಈ ಅಂಗಣ ತುಳುವ ಮನಸ್ಸುಲು ದಿಗಿನ ದೆಪ್ಪೆರೆ ಇಂಬು ಕೊರ್ಪುನ ಉಮೆದು ಉಲ್ಲೆಸನು ಎರ್ಕಾವುನ ಒಂಜಿ ಪುಣ್ಯ ತಲನೆ ಆದುಂಡು. 2021 ಇಸುವಿಡು ಶುರುವಾಯಿನ ಆಟ ಆನಿರ್ದು ಇನಿ ಇತ್ತೆ ಮುಟ್ಟಲ ಅಮೇರಿಕದ ಕೆನಡದ ಕೊಡಿಕಡೆ ಇಪ್ಪುನ ತುಳುವಪ್ಪೆ ಜೋಕ್ಲೆನು ಒತ್ತರ್ಮೆಗೆ ಕನಪುನ ಬೇಲೆ ಒಂಜಿ ಪುಗರ್ತೆದ ಸಂಗತಿ. ಕಾಲಮಾನದ ಪರಿಪುದ ಒಯ್ಲುಡು ತಂತ್ರಜ್ಞಾನದ ಬುಲೆಚಿಲ್ದ ಒಂಜಿ ಸಂದರ್ಭಡು ಆಟ ಇನಿ 2ನೇ ವರ್ಷದ ಬಾಲೆ ಅದು ಮೈದಿಂಜ ಒಂದಿಪ್ಪುನ ಗಲಿಗೆಡು ಆ ಸಂಭ್ರಮನು ವರ್ಚುವಲ್ ಲೇಸದ ಮುಖಾಂತರ ಮಲ್ತೊಂದು ತುಳು ಕಮ್ಮೆನು ಲೋಕೋರ್ಮೆ ಪಸರುಸುನ ತುಳುತ್ತ ಬಗೆಟ್ ಅರ್ತಿ ಪಿರ್ತಿ ಅಭಿಮಾನುಲೆನು ಎರ್ಕಾದು ಕೊರ್ಪುನ ಮಲ್ಲ ಕಜ್ಜೊನೆ ಮಲ್ತೊಂದುಂಡು ಪನಿಯರೆ ಎಂಕ್ ನಿಜವಾದ್ಲ ಉಡಲು ದಿಂಜಿದು ಬರ್ಪುಂಡು. ಆಟದ ನಿರೆಲುಡು ಇನಿ ನಡತೊಂದುಪ್ಪುನ ತುಳು ಉಚ್ಚಯ 2023 ತುಳುವಪ್ಪೆ ಜೋಕ್ಲೆಗ್ ನಿಜವಾದಲ ಉಡಲುಡು ಉಲ್ಲಾಸ ಕೊರ್ಪುನವು. ತುಳು ವಿಶ್ವ ಮಾನಾದಿಗೆ ಪಡೆವಡುನ್ನಾಂಡ ತುಳುವೆರೆ ನಡುಟ್ಟು ವಿಶ್ವಾಸ ಉಪ್ಪೋಡಾಯಿನವು ಭಾರಿ ಅಗತ್ಯ ಉಂಡು. ಉನೆನು ದೆರ್ತು ಪತ್ತುನ ದಿಷ್ಟಿಡು ಇನಿ ಆಟ ಮಲ್ತೊಂದಿಪ್ಪುನ ಬೆನ್ನಿ ಭಾರಿ ಮಲ್ಲವು. ಊರು ಗ್ರಾಮ ಮಾಗಣೆ ಗುತ್ತು ಬರ್ಕೆ ರಾಜ್ಯ ದೇಶ ಪಂಪಿ ಗುರ್ತು ಗೆರೆಕುಲೆನು ದೀವಂದೆ ತುಳು ಉಚ್ಚಯಡು ಮಾತೆರೆಲ್ಲ ಸೇರ್ಸಾವೊಂದು ತುಳು ಅಭಿಮಾನನು ಮೆರೆಪಾವೊಂದು ಉಂಡು ಪನಿಯರೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ತುಳು ಅಪ್ಪೆ ಜೋಕುಲು ಇನಿ ಕೆಲವು ಕಡೆಟ್ ಇಲ್ಲ ಜಾಲು ಜಪ್ಪುನಗನೆ ತುಳುನು ಮದಪ್ಪುನ ಸನ್ನಿವೇಶ ಇತ್ತುಂಡ್ಲ ಕಡಲ ಆಯರೆ ದಾಂಟಿಂಡಲ ಉಡಲು ಉಸುಲ್ದ ಭಾಷೆ ತುಳುವಪ್ಪೆ ಜೋಕುಲು ಮದಪ್ಪರ ಬಲ್ಲಿ ಪನ್ಪಿ ವಿಚಾರನು ಪತ್ತು ತಪ್ಪಂದಿ ಲೆಕ್ಕ ಪತ್ತಿರೆಗ್ ಪಟ್ಟೊಂದುಪ್ಪುನ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ದ ಮಾತ ಕರ್ತುಲೆಗ್ ಅಂಚನೆ ಪಾಲವೆರೆಗ್ ಯಾನು ತರೆತಗ್ಗದು ಸೊಲ್ಮೆ ಸಂದಾವೆ. ಆಟದ ನಡೆ ಒವೇ ಗಲಿಗೆಡು ಅಡಿ ತಪ್ಪಂದೆ ಗಟ್ಟಿದ ಪಜ್ಜೆ ಊರೊಂದು ಸಾದಿ ಬಚ್ಚೆಲುಂದು ಕುಸ್ಕಂದೆ ನಿರಂತರ ದುಂಬೊಯ್ತೊಂದು ಪೋವೊಂದುಪ್ಪಡು ಪಂದು ಯಾನು ಬಯಕುವೆ. ಆಟದ ಈ ಪಯಣಗು ಮಾತ ತುಳುವೆರ್ನ ಸಾಯ ಸಾಕಾರ ಉಂಡೊಂದು ಯಾನು ಎನ್ನಿವೆ. ತುಳುವೆರೆ ಬದುಕದ ಮೂಲನು ತೂಂಡುಂದಾಂಡ ಅವು ಒತ್ತರ್ಮೆದ ಬದುಕು ಕೂಟು ಕುಟುಂಬದ ವ್ಯವಸ್ಥೆಡು ಬುಲೆದು ಬತ್ತಿನವು ಪಂದು ತೆರಿಯನೊಲಿ. ತುಳುವೆರು ಪಂಡ
ಒರಿಯನೊರಿ ನಂಬೊಂದು ಒರಿಯಗೊರಿ ತಾಂಗ್ ತೇರಣ ಆ ಒಂದು ಉಪ್ಪುನಕಲು. ತುಳು ಸಾಹಿತ್ಯ ಜನಪದೀಯವಾದ ಮಲ್ಲ ಮಟ್ಟಿಗೆ ನೆಗತ್ತು ತೋಜಿದಿತ್ತಿಲ್ಲ. ಇನ್ನಿತ ದಿನೊಕ್ಲೆಡು ಅವು ಶಿಷ್ಟ ಸಾಹಿತ್ಯದ ನಿಲೆಟ್ಲ ಒಯ್ಕ್ಲ ಕಮ್ಮಿ ಇಜ್ಜಿ ಪನ್ಪುನಾತ್ ಸತ್ವ ಶಕ್ತಿ ದಿಂಜಿನೆವು ಪನ್ಪಿನ ಕಣ್ಣೆದುರು ತೋಜೊಂದುಪ್ಪುನ ಸತ್ಯನೇ ಆದಂಡು. ಇಂಚಿತ್ತಿ ತುಳು ಇನಿ ಭಾರತೀಯ ಶಿಕ್ಷಣದ ಒಂಜಿ ವ್ಯವಸ್ಥೆದ ಅಡಿಕ್ ಬತ್ತದು. ವಿಶ್ವವಿದ್ಯಾಲಯದ ಒಂಜಿ ಮಟ್ಟುಡ್ಲ ಮಾನಾದಿಗೆ ಪಡೆದು ಮಂಗಳೂರು ವಿಶ್ವವಿದ್ಯಾಲಯಡು ತುಳು ಎಮ್ಮೆ ತರಗತಿಲು ನಡತೊಂದುಂಡು. ತುಳುನು ಒಂಜಿ ಭಾಷೆ ಆದ ಶಾಲೆ ಕಾಲೇಜಿಡ್ಲ ಕಲ್ಪನವು ಖುಷಿತ ವಿಚಾರ. ಇನಿ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ನಲ್ಪ ಶಾಲೆಲೆಡು ಬುಕ್ಕ ಪದವಿ ಹಂತೋಡ್ಲ ತುಳುನು ಒಂಜಿ ಭಾಷೆಯಾದ ಕಲ್ಪ ಒಂದುಲ್ಲೆರು. ಉನೇನು ಮಾತ ಶಾಲೆ ಕಾಲೇಜಿಡ್ಲ ಅಳವಡಿಸಾವನೈನ ಒಂಜಿ ಅಗತ್ಯ ತುಳುತ್ತ ಒಂಜಿ ಬುಲೆಚ್ಚಿಲಿಗೆ ಸಹಾಯ ಆವು. ಶೈಕ್ಷಣಿಕವಾದ ತುಳುತ್ತ ಬುಲೆಚ್ಚಿಲಾಂಡ ತುಳು ಸಾಹಿತ್ಯ ಸಂಸ್ಕೃತಿ ಸಂಪ್ರದಾಯ ನಮನ ದುಂಬುದ ಒಂಜಿ ತಲೆಮಾರಿಗೆ ಮುಟ್ಟವರೆ ಈ ಶಿಕ್ಷಣದ ಮೂಲಕ ಸಾಧ್ಯ. ನಮ್ಮ ಜೋಕುಲು ಬಾಲೆಲು ಐನು ಅಧ್ಯಯನ ಮಲ್ತದು ಗೇನ ಮಲ್ತೊನ್ನ ಅವಕಾಶ ಈ ಒಂಜಿ ಅಧ್ಯಯನೋಡ್ದು ತಿಕ್ಕೊಂಡು ಅಂಚೆ ಆತ ಮಾತ್ರ ತಂದೆ ತುಳುನಾಡದ ಊರ ಮರ್ದು ಬೇರೆ ಮರ್ದಗೆ ವೈಜ್ಞಾನಿಕವಾದಲ ಮಸ್ತ್ ಮಾನಾದಿಗೆ ಉಂಡು. ತುಳುನಾಡದ ಪರ್ಬೊಲು ದೈವಾರಾಧನೆ ಜಾನಪದ ಗೊಬ್ಬುಲು ಆಚರಣೆಲು ಅಟಿಲು ಅರಗಣೆ ತಿಂಡಿ ತೆನಸುಲು ಜೀವನಾವರ್ತನೆ ಅಂಚನೆ ವಾರ್ಷಿಕ ಆವರ್ತನದ ರೀತಿ ರಿವಾಜುಲು ವೈಜ್ಞಾನಿಕವಾದ ಆರೋಗ್ಯದ ದಿಷ್ಟಿಡ್ಲ ಮಸ್ತ್ ಅರ್ಥಪೂರ್ಣವಾದ ತೋಜಿದು ಬರ್ಪಣವು. ತುಳು ಅಪ್ಪೆ ನಿಜ ಅರ್ಥಡು ಗೇನದ ಸಿರಿತುಪ್ಪೆನೆ ಅಂದ್. ಈ ಪಿನ್ನೆಲೆಟ್ಲ ಆಲ್ ಅಮೇರಿಕಾ ಅಸೋಸಿಯೇಷನ್ ಮಲ್ತೊಂದುಪ್ಪುನ ತುಳು ಉಚ್ಚಯ 2023 ತುಳುವೆರೆ ಪಾಲುಗು ಅವಳ ಅಮೇರಿಕಾ ಕೆನಡಾದ ಊರಮ್ಮೆ ಉಪ್ಪುನ ತುಳುವಪ್ಪೆ ಬಾಲೆಲೆಗು ನಿಚ್ಚ ಉತ್ಸಾಹನು ಒರಿಪಾದು ಕೊರುಂಡು ಯಾನು ಈ ಎಲ್ಯೊಡು ಬಯಕ್ವೆ. ಆಟದ ಮೂಲಕ ತುಳು ಅಧ್ಯಯನಗು ತುಳು ಶಿಕ್ಷಣಗು ತುಳು ಸಾಹಿತ್ಯ ಪ್ರಕಟಣೆದಂಚಿನ ಬೇಲೆಲೆಗು ಬೆರಿಬಲ ಒದಗದು ಬರ್ಪುಲೆಕ ಆವಡುಂದಲ ಯಾನು ಬಯಕ್ವೆ. ಆಟದ ಪಜ್ಜೆ ತುಳು ಗೆಜ್ಜೆದ ದನಿಯಾದ ತುಳುವೆರೆ ಉಡಲುಡು ದುನಿಪಡು ಕಣ್ಣು ತುಂಕುನ ಕೆಲವೆರೆನಾಂಡಲ ಮೆನಿಪಡು ತುಳು ಜಾಗೃತಿದ ತುಡರು ಅರ್ಲಾವಡುಂದು ಮನದಿಂಜಿದು ಬಯಕ್ವೆ. ಆ ನೆಲೆಟ್ಟು ಬೆನ್ನಿ ಬೆನೊಂದಿಪ್ಪುನ ಅಧ್ಯಕ್ಷರು ಬೊಕ್ಕ ಪೂರ ಪದಾಧಿಕಾರಿಲು ಪದುಕೆರೆಗು ಎನ್ನ ಉಡಲು ದಿಂಜಿನ ಅಭಿನಂದನೆಲು. ಇನಿತ ಈ ಪೊರ್ಲುದ ಏಲೆಗಲಿಗೆಡು ಎನ್ನ ರಡ್ಡು ಪಾತೆರಗು ಕೆಬಿಯಾಯಿನ ನಿಕ್ಲೆಗೆ ಸರ್ವೇರೆಗ್ಲ ಎನ್ನ ಅರ್ತಿಪಿರ್ತಿದ ಸೊಲ್ಮೆಲು ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ಆಟಗು ಗೆಲುವ ಆವಡು ಗೆಲ್ಮೆಡು ಇಪ್ಪಡು ಗೆಲ್ಮೆನ ಆವಡು ತುಳುವಪ್ಪೆನ ಮನಸ್ಸು ತಲ್ಮೆನ ಮಲ್ಪುಲೆಕ ಆವಡುಂದು ದೈವ ದೇವೆರೆಡ ಸತ್ಯ ಶಕ್ತಿಲೆಡ ಕುಡೋರ ನಟ್ಟೊಂದು ಇಂಚಿಪ್ಪ ಆಯೋಜನೆ ಆದಿತ್ತನ ತುಳು ಲಿಪಿ ಕಲ್ಪುಗ ಕಜ್ಜೆ ಕೊಟ್ಟೆಡು ಪಾಲು ಪಡೆಯಿನ ಜೋಕುಲು ಬರೆಯಿಂಚಿ ತುಳು ಲಿಪಿ ಬರವುಲೆನು ಸೇರ್ಸಾದು ಮಲ್ತಿನ ಒಂಜಿ ಮಸ್ತಿರೆ ತುಳು ಲಿಪಿ ಗೊಂಚಿಲು ಎಗ್ಗೆ ಒಂಜಿ ಈ ಸಬಿಗಲಿಗೆಡು ಬುಡುಗಡೆ ಒಂದುಂಡು ಬಿನ್ನೆರು ಗಣ್ಯರು ಅಂಚನೆ ವಿಶ್ವ ತುಳು ಬಂಧುಲು ಸೇರ್ದಿಂಚಿ ವೇದಿಕೆಡು ಅವೇನು ಲೋಕಾರ್ಪಣೆ ಮಲ್ಪುನವು ಎಂಕ್ ಒದಗದು ಬತ್ತಿನ ಮಲ್ಲ ಸೌಭಾಗ್ಯ ಅಂದು ಯಾನ ಎನ್ನಿವೆ.
ತುಳು ಲಿಪಿ ಕಲ್ಪನ ಕಜ್ಜೆ ಕೊಟ್ಯದ ಜೋಕುಲು ಬರೆಯಿಂಚಿ ತುಳು ಲಿಪಿ ಬರವುಲು ಕತೆ ಕವಿತೆ ವ್ಯಕ್ತಿ ಪರಿಚಯ ಸ್ಥಳ ಪರಿಚಯ ತುಳುನಾಡದ ಪೊಲಬು ಉದರುಳು ಈ ಮಸ್ತಿರೇಟ್ ಮೆನ್ಕೋದ್ದುಂಡು ತುಳುತ್ತ ಬರವು ಸರವುಗು ಬೆರಿತಾಂಗ್ ಕೊರ್ಪುನ ಇಂಚಿತ್ತಿ ಬೇಲೆಲು ನನಾತ್ ನಡಪಡೆಂದು ಈ ಪೊರ್ತುಡು ಆಟಗ್ ಯಾನು ಎಡ್ಡೆಪ್ಪು ಬಯಕುವೆ ಆಟದ ದುಂಬುದ ಪಜ್ಜೆ ನನಾತ್ ಐಸುರದ ನಡೆ ಆವಡೆಂದು ಬಯಕೊಂದು ಎನ್ನ ಪಾತಿರಗು ಮುಗಿತಲದ ಬೊಟ್ಟು ದೀಪೆ ವಿಶ್ವವ್ಯಾಪಿಯಾದುಪ್ಪುನ ವಿಶ್ವಾಸದ ಬಂಧುಲೆಗೆ ಮಾತೆರೆಗಳ ಕುಡೋರ ಒಡಲ್ದಿಂಜಿ ಸೊಲ್ಮೆಲು ನಮಸ್ಕಾರ. ಧನ್ಯವಾದ ಡಾಕ್ಟರ್ ಮಾಧವರೇ. ನಮ್ಮ ಗುರುಕಾರ್ಲು ಆಯ್ನ ಶ್ರೀಮತಿ ಶ್ರೀವಳ್ಳಿ ರೈ ಮಾರ್ಟೆಲ್ ಅರೆನ ಬಗ್ಗೆ ಒಂಜಿ ಕಿರು ಪರಿಚಯ ಮಲ್ಪರೆ ಆಟದ ಚೇರ್ಪರ್ಸನ್ ಆಫ್ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಮೋಹನ್ ಚಂದ್ರ ಮೇರೇನು ಕೇನುವೆ ಸೌಮ್ಯಲ ಅನುಸೇರೆ ಇನ್ನು ಎಂಕೆ ನಮ್ಮ ಆಟದ ಗುರಿಕಾರ್ಲು ಶ್ರೀವಳ್ಳಿ ರಾಯ್ ಆರನ್ನ ಪರಿಚಯ ಮಲ್ಪರೆ ಭಾರಿ ಕಡಿಮೆ ಆವೊಂದುಂಡು. ಮೇರು 2010 ನಮ್ಮ ಫ್ಲೋರಿಡಾಡೆ ಉಳ್ಳೇರು ನಮ್ಮ ಬೆಳ್ತಂಗಿದಾರ ಆಯ್ನ ಮೇರು SDM ಲಾ ಕಾಲೇಜ್ ಕಲ್ತದ್ದು ಅಮೆರಿಕದ ಬೇತೆ ಬೇತೆ ಪುದಾರ್ ಪೋಯಿನ ಲಾ ಫಾರ್ಮ್ ಕೆಲಸ ಮಲ್ತಿದ್ದೇರು. ನಮ್ಮ ಆಟದ ಗುರಿಕಾರ್ಲ ಆಯ್ನ ಮೇರು ತುಳು ಲಿಪಿನ ಕಲ್ತದ್ದು ತಾಳಗೆರಡೆ ಬರೆತಿನ ಕೆಲವು ಗ್ರಂಥಗಳನ್ನು ಓದುದು ಆಯ್ತು ಸಾಫ್ಟ್ ಕಾಪಿ ಮಲ್ತಿದ್ದೇರು. ಅವತ್ತಂದೆ ತುಳು ಲಿಪಿ ಕ್ಲಾಸ್ದ ಟೀಚರ್ ಆಯ್ನ ಮೇರು ಮಾತಾ ಕಲ್ಪರ್ತಿನಕ್ಲ ಮೋಕೆದ ಗುರುಕುಲ ಆಯರು. ನಮ್ಮ ಇತ್ತೆ ಮೇರ್ನ 2 ಪಾತ್ರ ಕೇಣಗ ಸೊಲ್ಮೆಲು ನಮ್ಮ ಆಟ ಉಚ್ಚಯ 2023 ಕಾರ್ಯಕ್ರಮಗ್ ಮಾನಾದಿಗೆದ ಬಿನ್ನೆರಾದ ಬೈದಿನ ಹಿರಿಯರಾಯಿನ ತುಳು ಸಾಹಿತಿ ತುಳು ಬರಹಗಾರರಾಯಿನ ಬಣ್ಣಂಜೆ ಬಾಬು ಅಮಿನಿರೆಗ್ ದಕ್ಷಿಣ ಭಾರತದ ಪ್ರಸಿದ್ಧ ಚಿತ್ರನಟಿ ವಿನಯ ಪ್ರಸಾದಿರೆಗ್ ವಿಧಾನ ಪರಿಷತ್ದ ಮಾಜಿ ಸದಸ್ಯರಾಯಿನ ಐವನ್ ಡಿಸೋಜರೆಗ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಯೋಜಕರಾಯಿನ ಎನ್ನ ಆತ್ಮೀಯರಾಯಿನ ಡಾಕ್ಟರ್ ಮಾಧವ್ MK ಮೇರೆಗ್ ಆಟದ ಮಾತ ಪದಾಧಿಕಾರಿ ನಕ್ಲೆಗ್ ಆಟದ ಸದಸ್ಯರೆಗ್ ಬತ್ತಿನ ಪೂರ ಬಿನ್ನೆರೆಗ್ ಮಾತ ತುಳು ಬಾಂಧವರೆಗ್ ಸೋಲೋಯಿತ್ತದ ಸೊಲುಮೆಲೇನು ಸಂದವೆ. ಜನನೀ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಪಂಡ ಪೆದ್ದಿ ಅಪ್ಪೆಲ ಪುಟ್ಟಿ ಭೂಮಿಲ ಸ್ವರ್ಗಗ ಸಮಗೆ. ನಮ್ಮ ತುಳು ಭಾಷೆ ಸಾಹಿತ್ಯ ಸಂಸ್ಕೃತಿನ ಒರಿಪಾವನ ನಿಟ್ಟಿಡು ನಮ್ಮ ಊರುರ್ದು ಬತ್ತಿನ ತುಳುವೆರು ಅವಲವಲು ಎಲ್ಲೆಲ್ಯ ಕೂಟಕತ್ತೊಂದು ಇತ್ತೇರು. ಅಲ್ಪಲ್ಪ ಪರಪುನ ಎಲೆಲ್ಯ ಸುದೆಕ್ಕುಲು ಇಂಚ ಸಮುದ್ರನು ಸೇರುವನ ಅಂಚನೆ ಅವಲವಲು ಇತ್ತಿನ ಎಲೆಲ್ಯ ತುಳುಕೂಟಲು ಪೂರ ಮಲ್ಲ ಸಮುದ್ರ ಆಯ್ನ ಅಕೇಲ ಅಮೇರಿಕಾದ ತುಳುವೆರೆ ಅಂಗಣ ಆಟ ಬತ್ತದ ಸೇರಿಯ ಆಟ ಆಲ್ ಅಮೇರಿಕಾ ತುಳು ಅಸೋಸಿಯೇಷನ್ ಒಂದು ಸುರುವಾಯಿನಿ ನಮ್ಮ ಭಾಸ್ಕರ್ ಶೇರಿಗಾರನ ಮುತಾಲಿಕೆಡು 2021 ಏಪ್ರಿಲ್ 14 ಬಿಸು ಪರ್ಬದಾನಿ ನಮ್ಮ ವರ್ಷಗೂ 2 ಲೇಸನ್ನು ಮಲ್ಪುವ ಒಂಜಿ ನಮ್ಮ ಅಮೆರಿಕ ಬೊಕ್ಕ ಕೆನಡಾಡಿತ್ತಿನ ಪ್ರತಿಭೆಲೆನ ಅನಾವರಣ ಮಲ್ಪುನ ಲೇಸ್ ಆಟ ಬಿಸುಪರ್ಬ ಅಂಡ 2ನೇತ ನವರಾತ್ರಿದ ಸಮಯಡ್ ಮಲ್ಪುನ ಆಟ ಉಚ್ಚಯದ ಲೇಸ್ ಇನಿ ನಡಪುನ ಈ ಲೇಸ್ ನಮ್ಮ ಮೂಜಿನೇತ ಉಚ್ಚಯದ ಲೇಸ್. ನಮ್ಮ ಊರುದ ಪ್ರತಿಭೆಲೆನ ಮೂಲು ಪಂಡ ಅಮೆರಿಕ ಬೊಕ್ಕ ಕೆನಡಾಡ್ ಅನಾವರಣ ಮಲ್ಪುನಂಚಿನ ಒಂಜಿ ಲೇಸ್. ಆಟ 2021 ಶುರುವಾಯಿ ಬೊಕ್ಕ ನಮ್ಮ ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿನ ಕಲ್ಪಾವನಂಚಿನ ಮಸ್ತ್ ಕೆಲಸಲೇನು ಮಲ್ತೊಂದು ಬೈದಂಡು. ಆ ಆಟ ತುಳು ಲಿಪಿ ಕಲ್ಪಾವನ ತುಳು ಭಾಷೆ ಪಾತೆರಿಯರ ಕಲ್ಪಾವನ ತುಳು ಲಿಪಿ ತಾಳೆಗರಿನ ಓದೆರೆ ಕಲ್ಪಾವನ ಆಯ್ನ ಕನ್ನಡಡು ಬರೆಯರ ಕಲ್ಪಾವನ ನಮ್ಮ ಊರುದ ತಿಂಡಿ ತಿನಸಲೇನು ಪರಿಚಯ ಮಲ್ಪುನಂಚಿನ ಪುಳಿ ಮುಂಚಿ ಜೋಕ್ಲೆಗ್ ಬೋಡಾದ ಬಾಲ್ ವಿಕಾಸ್ ಕ್ಲಾಸ್ಲ ನಡಪೆರುಂಡು. ಮುರಾಣೆ ನಡಪೊಡಾಯಿನ ಆಟ ಬಿ ಸ್ಪರ್ಧೆ ಕಾರಣಾಂತರದ್ದು ದುಂಬುಪೋದು ಡಿಸೆಂಬರ್ಡ್ ನಡಪೆರುಂಡು. ಈ ಸರ್ತಿದ ತುಳುಲಿಪಿ ಕಲ್ಪಾವನ ಕಜ್ಜ ಬಾರಿ ಎಡ್ಡೆಡ್ ಆಯ್ನತ ಒಂಜಿ ಸ್ವರೂಪನೆ ಇನಿ ನಮ್ಮ ಡಾಕ್ಟರ್ ಮಾಧವ್ MK ಬಿಡುಗಡೆ ಮಲ್ತನ ತುಳುಲಿಪಿ ಗೊಂಚಿಲು ಎಗ್ಗೆ ಒಂಜಿ ಬರ್ಪುನ ತಿಂಗಳು ತುಳು ಪಾತೆರೆರೆ ಕಲ್ಪಾವನ ಕ್ಲಾಸ್ಲ ನಡಪೆರುಂಡು.
ಐತೊಟ್ಟಿಗೆ ನಮ್ಮ ತುಳು ಬಾಂಧವ್ಯರನ್ನ ಸಾಂಸಾರಿಕ ಬಂಧ ಒಂಜಿ ಗಟ್ಟಿ ಆವಡು ಗಟ್ಟಿ ಮಲ್ಪುನ ಒಂಜಿ ದೃಷ್ಟಿಡ್ ನವ ದಾಂಪತ್ಯ ಜೀವನಗ್ ಕಾರದೀಪುನ ಹುಮ್ಮಸಿಡಿತ್ತಿನ ನಮ್ಮ ಜವಣರಿಗೆ ಸಂಗಾತಿನ ನಾಡುನ ಕೆಲಸ ಸುಲಭ ಮಲ್ಪರೆ ಬೋಡಾದ್ ಆಟ ಒಂಜಿ ಹೊಸ ಪದ್ಯದಿ ಒಂದುಂಡು ಹೌದಾದ ಪಂಡ ಬನ್ಯಾನುವೆ ಪನ್ಪುನ ಒಂಜಿ ಸಂಸ್ಥೆದ ಒಟ್ಟಿಗೆ ಸೇರೊಂದು ಆಟದ ಮ್ಯಾಟ್ರಿಮೋನಿಯಲ್ ಸೈಟ್ಲ ಕ್ರಿಯೇಟ್ ಆ ಒಂದುಂಡು. ಇನ್ನಿತ ಕಾರ್ಯಕ್ರಮಡ್ ಹಿರಿಯ ಸಾಹಿತಿ ಬನ್ನಂಜೆ ಬಾಬು ಅಮೀನ್ ನಮ್ಮ ಆಟದ ಸುರೂತ ನ್ಯೂಸ್ ಲೆಟರ್ ಸಿರಿಸುದ್ದಿನ ಬಿಡುಗಡೆ ಮಲ್ತೇರು. ಅಂಚನೆ ಇಡೀ ಜಗತ್ತಡು ಮೂಲೆ ಮೂಲೆಡು ಉಪ್ಪುನ ಪೂರ ತುಳುಕೂಟದ ಮಾಹಿತಿ ಪಂಡ ಫೋನ್ ನಂಬರ್ ಇಜಿಂಡ ಇಮೇಲ್ನ ಪೂರ ಒಟ್ಟು ಮಲ್ತದ ನಮ್ಮ ಆಟದ ಸೈಟ್ ಒದಗಿಸಾವನ ಒಂಜಿ ಯೋಜನೆ ಎಲ್ಲ ಉಂಡು. ಪೋಯಿನ ಬಿಸು ಪರ್ಬಗ್ ಆಟದ ಆನ್ಲೈನ್ ಲೈಬ್ರರಿ ಶುರುವಾದ ಐಟಿತ್ತೆ ತುಳು ಸಾಹಿತ್ಯ ಅಕಾಡೆಮಿದ ಪುಸ್ತಕಲು ಸುಮಾರು ಐತ ಒಟ್ಟಿಗೂ ಮಸ್ತ್ ಬೇತೆ ಬೇತೆ ಪುಸ್ತಕಲು ಸೇರ್ದುಂಡು. ಇನಿ ನಮ್ಮ ಮಾನಾದಿಗೆದ ಬಿನ್ನೆರು ಬಾಬು ಅಮೀನ್ರು ಆರು ಬರೆತಿನ ಇರುವರ್ದಲ ಮಿತ್ತದ ತುಳು ಪುಸ್ತಕಲೇನು ನಮ್ಮ ಆನ್ಲೈನ್ ಲೈಬ್ರರಿಗೆ ಸೇರಾರೆ ಕೊರ್ತೇರುಂದು ಪನಿಯರೆ ಎಂಗೆ ಭಾರಿ ಖುಷಿಯ ಒಂದುಂಡು. ಅಂಚನೆ ವಾಮನನಿಂದ ಅವರ ಮೆರೆನ ಪುಸ್ತಕಲ ನಮ್ಮ ಆನ್ಲೈನ್ ಲೈಬ್ರರಿಗೆ ಸೇರಿರಂಡು. 2 ದಿನಕ್ಕೂ ದುಂಬು ಶಾಂತರಾಮ್ ಶೆಟ್ರ್ ಆರ್ನ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತ ಪುಸ್ತಕ ಮಣ್ಣದ ಭಾಜನ ಅಂಚೆ ಬೊಕ್ಕ ಐಲೇಸದ ಕುವೆಂಪು ನೂತ ಒಂಜಿ ನೆನಪು ಪನ್ಪುನ ಪುಸ್ತಕಲೆಲ್ಲ ನಮ್ಮ ಆಟದ ಲೈಬ್ರರಿಗೆ ಕೊಡ್ತೇರು. ನಿಕ್ಲೆಗೆ ಪೂರ ಎನ್ನ ಉಡಲದಿಂಜಿನ ಸೊಲ್ಮೆಲು ನನ್ನ ಲಾತ್ ಪುಸ್ತಕಲು ನಮ್ಮ ಲೈಬ್ರರಿಗೆ ಬರಡು ಯಾನ್ ಹಾರೈಸುವೆ. ನಮ್ಮ ಈತ ಸರ್ತಿಲ ಬಿಸು ಪರ್ಬ ಅತನ ಉಚ್ಚಯನ ವರ್ಚುವಲ್ ಆದೇ ಮಲ್ತೊಂದು ಬೈದ ಆಂಡ ಬರ್ಪುನ ಉಚ್ಚಯದ ಪರ್ಬನು ನಮ್ಮ ಇನ್ ಪರ್ಸನ್ ಆದ ಮಲ್ಪುಗಾಂದ್ ಇತ್ತನೆ ತಯಾರಿ ನಡತೊಂದುಲ ಉಂಡು. ಆಟದ ಒಂಜಿ ಲಿಂಕ್ಡ್ಇನ್ ಪ್ರೊಫೈಲ್ಲ ನಮ್ಮ ಕ್ರಿಯೇಟ್ ಮಲ್ತದ ಐಟ್ ನಮ್ಮ ಪ್ರೊಫೆಷನಲ್ ಆದಲ್ಲ ಕನೆಕ್ಟ್ ಆವಲಿ. ಇನಿ ನಮ್ಮ ಮಾನಾದಿಗೆದ ಬಿನ್ನೆರು ಬಾಬು ಅಮಿನಿರು ನಮ್ಮ ದುಂಬುದ ಕೂಡು ಕುಟುಂಬದ ಬಗ್ಗೆ, ನಮ್ಮ ಕೃಷಿ ಪದ್ಧತಿದ ಬಗ್ಗೆ, ತುಳು ಸಂಸ್ಕೃತಿದ ಬಗ್ಗೆ ಭಾರಿ ಪೊರ್ಲುಡು ಬುಡ್ಪಾದ ಪಂಡೇರು. ತುಳುನಾಡದ ಪೆರ್ಮೆದ ನಟಿ ವಿನಯ ಪ್ರಸಾದರ್ ನಮ್ಮ ತುಳುನಾಡು ಎಂಚಾರೆಗೆ ಸಂಸ್ಕಾರ ಕೊಡ್ತಂಡು ಪಂಡದು ಪೆರ್ಮೆಡು ತನ್ನ ಉಡಲದ ಪಾತೆರನ್ನು ಪಂಡದು ನಮ್ಮ ಊರದ ಪೂರ ತಿಂಡಿ ತಿನಸಲಿನ ನೆನಪನ್ನು ಮಲ್ತದು ನಮ್ಮ ಬಾಯಿಡ್ ಪೂರ ನೀರು ಬರ್ಪ ಲೆಕ್ಕ ಮಲ್ತೇರು. ನಮ್ಮ ಪಾಡ್ದನ ಬೊಕ್ಕ ಅಂಚನೆ ಪದ್ಯನು ಪಂಡದು ಆಟಗ್ ಆರ್ನ ಹೃದಯಾಂತರಾಳದ ಅಭಿನಂದನೆಯನ್ನು ಪಂಡೇರು. ನಮ್ಮ ಕರ್ನಾಟಕ ಸಾಹಿತ್ಯ ಪರಿಷತ್ದ ಮಾಜಿ ಸದಸ್ಯರಾಯಿನ ಐವನ್ ಡಿಸೋಜರ್ ಏತು ಪೊರ್ಲುಡು ಪಂಡೇರು ಪಂಡ ತುಳು ಭಾಷೆ ಪೊರ್ಲುದ ಪ್ರೀತಿದ ಭಾಷೆ ಐಕ್ ಪೂರ ಜನ ಅಲ್ಲ ಒಂಜಿ ಒಟ್ಟು ಮಲ್ಪುನ ಶಕ್ತಿ ಉಂಡು ಎಂದು ಪಂಡೇರು. ಅಂಚನೆ ಭಾರಿ ಖುಷಿತ ವಿಚಾರ ಪಂಡ ನಮ್ಮ ತುಳು ಭಾಷೆನ ಸಂವಿಧಾನದ 8ನೇ ಪರಿಚ್ಛೇದಾಗ ಸೇರಾವನ ಒಂಜಿ ಪ್ರಯತ್ನಲ ಮಲ್ತೊಂದುಲ್ಲೇರೆಂದು ಪನ್ಪು ನಾವು ವರ್ಚುವಲ್ ಆದ ಕಾರ್ಯಕ್ರಮನ ಮಲ್ಪುನೇರ್ದಾತ್ರ ಇಡೇ ಬರಿಯರೆ ಪುನಃ ಒಂಜಿ ಅವಕಾಶ ಕಳೆಗೊಂಡೇರಿಂದಲ್ಲ ಆರ್ನ ಬೇಜಾರನ್ನೆಲ್ಲ ವ್ಯಕ್ತಪಡಿಸಾಯಿರು. ಐಕ್ ಯಾನ್ ಇತ್ತ ನಮ್ಮ ಒಂಜಿ ನನ್ನ ದುಂಬುಗು ಇನ್ ಪರ್ಸನ್ ಆದ ಕಾರ್ಯಕ್ರಮ ಮಲ್ಪುನಾಗ ನಮ್ಮ ಊರ್ದಕಲ್ಲ ಇಡೇ ಬರ್ಪು ಲೆಕ್ಕ ಆವಡು ಯಾನ್ ಬಯಕುವೆ. ಧರ್ಮಸ್ಥಳ ತುಳು ಪೀಠ ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಭಾರಿ ಪೊರ್ಲುಡು ತುಳು ಭಾಷೆದ ಹಿರಿಮೆ ಗರಿಮೆಯನ್ನು ತೆರಿಪಾದ ಕೊರಿಯರು. ಆಟದ ನಡೆ ನಿರಂತರವಾದಲ ಸಾಗಡು ಪಂಡು ತನ್ನ ಉಡಲದ ಪಾತೆರದೊಟ್ಟಿಗೆ ಆರ್ನ ಮನಸ್ಸು ದಿಂಜಿದು ಹಾರೈಸಾಯಿರು. ನಿಕ್ಲೆಗೆ ಪೂರಯ್ಯಾನ ಸೊಲ್ಮೆಲೇನು ಪನ್ಪೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ನಡಪೆರುಂಡು. ಐಟ್ ಪ್ರಕಾಶ್ ಕಾರ್ಕಳ ಬೊಕ್ಕ ತಂಡದಕುಲು, ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ ಬೊಕ್ಕಾರ್ನ ತಂಡದಕುಲು, ಡಾಕ್ಟರ್ ಗುರುದಾಸ್ ಬೊಕ್ಕಾರ್ನ ತಂಡದಕುಲು, ಎಮ್ಮೆಕೆರೆ ಪಿಲಿ ಡಾನ್ಸ್ ತಂಡದಕುಲು, ಪಾಡ್ದನ ಪನ್ಪುನ ದಂಪತಿಲು ಅಂಚನೆ ನಮ್ಮನ್ನು ತೆಲಿಪಾಯರೆ ಬರ್ಪುನ ಕುಡ್ಲ ಕುಸಾಲ್ ತಂಡದಕ್ಲೆಗೆ ನಿಕ್ಲೆಗೆ ಪೂರ ಯಾನ ಸೊಲ್ಮೆಲೇನು ಪನ್ನೊಂದುಲ್ಲೆ.
ಇನಿ ನಮ್ಮ ಕಾರ್ಯಕ್ರಮಡ್ ಭಾಗವಹಿಸಾಯಿನ ಬೊಕ್ಕ ತೂಪುನ ಪೂರ ಪ್ರೇಕ್ಷಕರಿಗೆ ನಮ್ಮ ಒಟ್ಟಿಗೆನೇ ಉಪ್ಪುನ ತಂಡ ಐಲೇಸಗ ಬೊಕ್ಕ ಎನ್ನ ಒಟ್ಟಿಗೆನೇ ಇತ್ತೊಂದು ಎನ್ನ ಪೂರ ಕೆಲಸಡ್ಲ ಬೆರಿ ಸಹಾಯ ಕೊರ್ಪುನ ಮಲ್ಲ ಪ್ರೇರಕ ಶಕ್ತಿ ನಮ್ಮ ಆಟದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಭಾಸ್ಕರ್ ಶೇರಿಗಾರರೆಲ್ಲ ಈ ಸಂದರ್ಭಡು ನೆನಪು ಮಲ್ತೊಂದು ಬೊಕ್ಕ ಪೂರ ನ್ಯೂಸ್ ಪೇಪರ್ ದಕ್ಲೆಗ್ಲ ಬೊಕ್ಕ ನ್ಯೂಸ್ ಮೀಡಿಯಾದಕ್ಲೆಲ್ಲ ಮೂಲು ನೆನಪು ಮಂತೊಂದುಲ್ಲೆ ನಮ್ಮ ಆಟ ದುಂಬುಗು ಮಲ್ಲ ಮರ ಆದ ಬುಳೆವಡು ಬೊಕ್ಕ ಪೂರ ಜನಕಲ ನಿರೆಲಾವಡು ದೇವರಿಡ ನಟ್ಟೊಂದು ಎನ್ನ ಪಾತೆರನ್ನು ಮುಗಿಪುವೆ. ಜೈ ತುಳು ಅಪ್ಪೆ. ಧನ್ಯವಾದ ಶ್ರೀವಳ್ಳಿ ಅಕ್ಕ. ನಮ್ಮ ಗುರ್ಕಾರ್ಲೆನ ತುಳುಕೇನಿಯರೆ ಬಾರಿ ಪೊರ್ಲತೆ. ಆಟದ ನ್ಯೂಸ್ ಲೆಟರ್ ಬಗ್ಗೆ ರೆಡ್ಡು ಪಾತೆರ ಪನಿಯರೆ ಆಟದ ವೈಸ್ ಪ್ರೆಸಿಡೆಂಟ್ ಆಯ್ನ ಶಿರೀಶ್ ಶೆಟ್ಟಿ ಮೇರಿನ ಕೇನುನುವೆ. Solmel, I take this opportunity to talk about AATA newsletter Series Suddhi. As AATA organization has matured in the past few years, we are at a point that we, the community members, needed a platform to know about our community events, member and family activities, and hence Series Suddhi, our newsletter, was formed. Under the leadership of our president, Shreevalli Martell, we selected a very appropriate name, Series Suddhi, for a newsletter. The name says it all, news about Tulwas. Our main focus for this newsletter is to showcase both AATA and regional community events and activities, also to capture and report any newsworthy articles, accomplishments, achievements, awards about members and their families. The goal of AATA for this newsletter is to have it released at least a minimum of 2 times a year. Series Suddhi will be made available via our website and via emails to our members, and also via social media groups for a wider audience. I would like to thank the inaugural team consisting of our editors, contributors, and our EC team for making this happen. I'm wishing Series Suddhi all the best and look forward to it being one of the most sought after reading material for our community members. Thank you. ಧನ್ಯವಾದ ಶಿರೀಶ್ ಶೆಟ್ಟರೆ. ಆಟ ತುಳುಲಿಪಿ ಗೊಂಚಿಲು ಎಗ್ಗೆ ಒಂಜಿ ಮಸ್ತಿರದ ಬಗ್ಗೆ ದಾದಾ ಪಂಡದು ಪಳೆ ತುಳುಲಿಪಿ ಕಲ್ಪುಗ ಮುದೆತ್ತ ಕಲ್ಪಾರ್ತಿಯಾಯ್ನ ಟೊರೊಂಟೊ ಕೆನಡಾದ ರೇಷ್ಮಾ ಶೆಟ್ಟಿ ಮೆರಡ ರೆಡ್ಡು ಪಾತೆರ ಕೇನ್ಗ. ತುಳು ಉಚ್ಚಯ ಸಮಾರಂಭಗ್ ಆಟದ ಬಲೆ ತುಳು ಲಿಪಿ ಕಲ್ಪುಗ ಕ್ಲಾಸ್ದ ಮಾತ ಕಲ್ಪಾರ್ತಿನಕ್ಲೆನ ಒಕ್ಕ ಕಲ್ಪಾರ್ದಿನ ಪರವಾದ ಇನಿ ಸೇರಿನ ಮಾತೆರೆಗ್ಲ ಸೊಲ್ಮೆಲು. ತುಳುಗೊಂಚಿಲು ಎಗ್ಗೆ ಪಂಡ ದಾದ ಪಂಡದು ನಮ್ಮ ಪೂರೆರ್ಲ ಎನ್ನೊಂದುಲ್ಲ. ದ್ರಾಕ್ಷ ಎಂಚ ಗೊಂಚಿಲಾದ ಅವೆತ್ತ ಎಗ್ಗೆದ ಮಿತ್ತು ವಿಶ್ವಾಸೊಡು ಒಟ್ಟಿಗೆ ಒಪ್ಪುಂಡು ಬೊಕ್ಕ ದ್ರಾಕ್ಷೆ ಪಂದಾದ ರುಚಿ ಆಯ್ನ ಫಲ ಆಪುಂಡು. ಅಂಚನೆ ಬಲೆ ತುಳುಲಿಪಿ ಕಲ್ಪುಗದ 23 ಕಲ್ಪಾರ್ತಿನಕಲು ದ್ರಾಕ್ಷದ ಗೊಂಚಿಲಾದ ಈ ವರ್ಷದ ಆಗಸ್ಟ್ ಶುರು ಆದ ಅಕ್ಟೋಬರ್ ತಿಂಗಳು ಮುಟ್ಟ 10 ವಾರೊಡು ತುಳು ಲಿಪಿ ಬರೆಯರೆ ಕಲ್ತದು ನಮ್ಮ ಗುರು ಆಯ್ನ ಶ್ರೀಮತಿ ಶ್ರೀವಳ್ಳಿ ಮಾರ್ಟೆಲ್ ಬೊಕ್ಕ ಆಟದ ಫೌಂಡರ್ ಆಯ್ನ ಶ್ರೀ ಭಾಸ್ಕರ್ ಶೆರಿಗಾರ್ ಮೆರೆನ ಸಹಾಯಡು ಅಕುಲೆ ನಮ್ಮ ಎಗ್ಗೆ ಪಂಡದು ವಿಶ್ವಾಸ ದೀದು ತುಳು ಲಿಪಿ ಕಲ್ತದು ಇನಿ ತುಳು ಭಾಷೆಡು ತುಳು ಕತೆ ಕವನ ತುಳು ಸಂಸ್ಕೃತಿ ಬಗ್ಗೆ ಮಸ್ತ್ ವಿವರವಾದ ವಿಷಯ ಬರೆಯೊಂದುಲ್ಲೇರು. ಗುರುಕುಲು ಆಯ್ನ ಶ್ರೀವಳ್ಳಿ ಬೊಕ್ಕ ಭಾಸ್ಕರ್ ಶೆರಿಗಾರ್ ತನ್ನ ಕಲ್ಪಾರ್ತಿನಕ್ಲೆನ ಈ ಶ್ರಮ ತೂದು ಉಂದೇನು ಒಂಜಿ ಮಸ್ತಿರೆ ಮಲ್ಪುಗ ಪಂಡದು ಪಂಡೇರು. ಅವೆನು ತುಳುಗೊಂಚಿಲು ಎಗ್ಗೆ ಒಂಜಿ ಪಂಡದು ಪುದರ್ ಕೊರಿಯರು. ಒಂದು ನಮ್ಮ ತುಳುಗೊಂಚಿಲು ಎಗ್ಗೆದ ಸುರುತ್ತ ಮಸ್ತಿದೆ. ಅವೆನು ಇನಿ ಶ್ರೀ ಸೇರಿನ ಪೂರೆರೆಗ್ಲ ಯಾನು ಪರಿಚಯ ಮಲ್ತದು ಕೊರೊಂದುಲ್ಲೆ. ಮಾತೆರ್ಲ ಈ ಮಸ್ತಿರೆನು ಓದುಲೆ ಪಂಡದು ಕೇನೊನ್ವೆ ಈ ಯೂಟ್ಯೂಬ್ ಚಾನಲ್ಡ್ ಲೈಕ್ ಮಲ್ಪುಲೆ. ಬೊಕ್ಕ ನಿಕುಲ್ಲ ಬಲೆ ತುಳುಲಿಪಿ ಕಲ್ಪುಗದ ವಿದ್ಯಾರ್ಥಿ ಆಲೆ ಆಟದ ಸದಸ್ಯ ಆಲೆ ತುಳುಲಿಪಿ ತುಳು ಸಂಸ್ಕೃತಿ ದೇನುಪುರ ದುಂಬು ಕೊನವರೆ ಸಹಾಯ ಮಲ್ಪುಲೆ. ನಮ್ಮ ಸಮುದಾಯದ ಪ್ರಮುಖ ಸದಸ್ಯ ಆದ ಈ ನಮ್ಮ ಸಂಸ್ಕೃತಿನ ನಮ್ಮ ಮಾತಾ ಯುವಜನಕುಲೆಗ್ ಜೋಕುಲೆಗ್ ಹಿರಿಯರೆಗ್ ಬೊಕ್ಕ ದುಂಬುದ ಪೀಳಿಗೆಗ್ಲ ಅರ್ಥ ಮಲ್ಪಲೆ ಪಂಡದು ಕೇನೊಂದುಲ್ಲೆ. ನಮ್ಮ ಮಿತ್ತು ವಿಶ್ವಾಸದೀದು ನಮಕ್ ಪ್ರೋತ್ಸಾಹ ಕೊರಿನ ನಮ್ಮ ಗುರು ಶ್ರೀವಳ್ಳಿ ಮಾರ್ಟೆಲ್ ಬೊಕ್ಕ ಭಾಸ್ಕರ್ ಶೆರಿಗಾರ್ ಇರುವೆರೆಗ್ಲ ಮಾತ ಕಲ್ಪಾರ್ತಿನಕಲೆನ ಲೆಕ್ಕೊಡು ನಮ್ಮ ಹೃತ್ಪೂರ್ವಕ ಆಯ್ನ ಸೊಲ್ಮೆಲು.
ಆಟ ತುಲ್ಲಿಪಿ ಗೊಂಚಿಲು ಎಗ್ಗೆ ಒಂಜಿ ಮಸ್ತಿರದ ಬಗ್ಗೆ ತೆರಿಪಾದು ಕೊರ್ನ ರೇಷ್ಮಕ್ಕ ಮೆರೆಗು ಧನ್ಯವಾದ. ಆಟ ಬಿ ಉನ್ನೆತ್ತ ಬಗ್ಗೆ ಪಾತೆರೆ ಪಣಿಯರ ಆಟದ ಡೈರೆಕ್ಟರ್ ವರ್ಜಿನಿಯಾದ ಡಾಕ್ಟರ್ ರತ್ನಾಕರ್ ಶೇರಿಗಾರ್ ಮೆರೆನು ಕೇರುನುವೆ. ಇನಿ ಎಂಕಲ್ನ ಅಮೆರಿಕದ ತುಳುವೆರ್ನ ಉಚ್ಚಯದ ಲೇಸ್ಗ್ ಬೈದಿನ ನಿಕ್ಲೆಗ್ ಮಾತ ಬಿನ್ನೆರೆಗ್ಲ ಎನ್ನ ಮೋಕೆದ ಪ್ರೀತಿದ ನಮಸ್ಕಾರ. ಎಂಕ್ಲು ಜೋಕ್ಲೆಗ್ ಸಪೋರ್ಟ್ ಮಲ್ಪೊಡು ಪಂಡದು ಒಂಜಿ ಪೊಸ ಯಗ್ಗೆನ ಶುರು ಮಲ್ದ. ಅವು ಮುಲ್ ಸ್ಪೆಲ್ಲಿಂಗ್ ಬಿ ಉಂಡತೆ ಅಂಚ ಆಟ ಬಿ ಇಂಟರ್ನ್ಯಾಷನಲ್ ಕ್ವಿಜ್ ಕಾಂಟೆಸ್ಟ್, ಆಟ ಬಿ ಇಂಟರ್ನ್ಯಾಷನಲ್ ಕ್ವಿಜ್ ಕಾಂಟೆಸ್ಟ್ ನೆನ್ ಮೂಜಿ ಲೆವೆಲ್ಡ್ ಮಲ್ತೊಂದುಲ್ಲ. ಎಲಿಮೆಂಟರಿ ಸ್ಕೂಲ್ ದಕ್ಲೆಗ್, ಮಿಡ್ಲ್ ಸ್ಕೂಲ್ ದಕ್ಲೆಗ್, ಬೊಕ್ಕ ಹೈಸ್ಕೂಲ್ ದಕ್ಲೆಗ್. ನೆಟ್ ಸೈನ್ಸ್, ಮ್ಯಾಥ್, ಹಿಸ್ಟ್ರಿ ಬೊಕ್ಕ ಜಿಯೋಗ್ರಫಿದ ಮಲ್ಟಿಪಲ್ ಚಾಯ್ಸ್ ಜನರಲ್ ನಾಲೆಜ್ ಕ್ವೆಶ್ಚನ್ಸ್ ಉಂಡು. ನೆತ್ತ ಪ್ರಿಲಿಮಿನರಿ ರೌಂಡ್ ಡಿಸೆಂಬರ್ ಮೂಜಿ ಬೊಕ್ಕ ಫೈನಲ್ ರೌಂಡ್ ಡಿಸೆಂಬರ್ 10ಗ್ ಮಲ್ತೊಂದುಲ್ಲ. ಆಲ್ರೆಡಿ ಮಸ್ತ್ ಜನ ಜೋಕ್ಲು ಎನ್ರೋಲ್ ಮಲ್ದೇರು. ಎಂಕಲ್ನ ವಿನಂತಿದಾದ ಪಂಡ ನಿಕುಲ್ ಮಾತಿರ್ಲ ನಿಕಲ್ನ ಜೋಕ್ಲೆಗ್ ಸಪೋರ್ಟ್ ಮಲ್ತದು ನಿಕುಲು ಎನ್ರೋಲ್ ಮಲ್ಪಲಿ. ನಿಕಲ್ನ ತುಳುವೆರೆ ದೋಸ್ತಿನಕಲ್ನ ಜೋಕ್ಲೆನ್ಲ ಎನ್ರೋಲ್ ಮಲ್ಪರಿ. ಅಂಚ ಎನ್ರೋಲ್ ಮಲ್ಪದು ಎಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ. ಅಂಚೆನೆ ನೆಟ್ ವಿನ್ನಾಯಿ ನಕ್ಲೆಗ್ ಎಂಕ್ಲು ಟ್ರೋಫಿ ಬೊಕ್ಕ ಮೆಡಲ್ ಕೊರೊಂದುಲ್ಲ. ಪಾರ್ಟಿಸಿಪೇಟ್ ಮಲ್ತನಕ್ಲೆಗ್ ಎಂಕ್ಲು ಇಂಟರ್ನ್ಯಾಷನಲ್ ಕ್ವಿಜ್ ಕಾಂಟೆಸ್ಟ್ ಪಾರ್ಟಿಸಿಪೇಟ್ ಮಲ್ದೇರು ಪಂಡದು ಸರ್ಟಿಫಿಕೇಟ್ ಕೊರಪ. ನೆತ್ತ ಲಾಭ ಅಥವಾ ಮುನಪೆದಾದ ಪಂಡ ಜೋಕ್ಲೆಗ್ ಕಾಲೇಜ್ ಅಪ್ಲಿಕೇಶನ್ ಮಲ್ಪನದಾಗ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು. ಒಂದೊಂಜಿ ಎಲ್ಲಿಯ ಕ್ವಿಜ್ ದ ಲೆಕ್ಕ ತೋಜಿಂಡಲ್ಲ ನೆತ್ತ ಮೈಮೆ ಮಸ್ತ್ ಮಲ್ಲುಂಡು, ವ್ಯಾಲ್ಯೂ ಮಸ್ತ್ ಮಲ್ಲುಂಡು. ಇನಿಯ ಪೋಲಿ ಅಲ್ಲಿ ತಿರ್ತಿರ್ದು ಬರೋದುಂಡತ್ತೆ ಎನ್ರೋಲ್ ಮಲ್ಪಲೆ ಜೋಕ್ಲೇನ ಬೊಕ್ಕ ಬರ್ಪಿ ವರ್ಷ 2024ಗೂ ಎಂಕ್ಲನ ಯೋಚನೆ ಉಂಡು ಆಟ ಬಿ ವರ್ಲ್ಡ್ ಕ್ವಿಜ್ ಕಾಂಟೆಸ್ಟ್ ಮಲ್ಪನ. ನೆಟ್ ನಮ್ಮನ ಜಗತ್ತೊಡಿತನ ಮಾತ ತುಳುವೆರ್ನ ಜೋಕುಲ್ಲ ಪಾರ್ಟಿಸಿಪೇಟ್ ಮಲ್ಪೊಲಿ. ಐಕ್ ಕಾತೊಂದಿಪ್ಪಲೆ. ನಮಸ್ಕಾರ. ಧನ್ಯವಾದ ಡಾಕ್ಟರ್ ರತ್ನಾಕರ್ ಶೇರಿಗಾರ್ ಮೆರೆಗು. ಇತ್ತ ಆಟ ಕಮಿಟಿ 2023 2025 ಪದುಕೆರೆನ ಒಂಜಿ ಎಲ್ಲಿಯ ಪರಿಚಯನು ತೂವೊಂದು ಬರ್ಕ.
ಉಚ್ಚಯ 2023 ಉನ್ನೆತ್ತ ಸಭಾ ಕಾರ್ಯಕ್ರಮ ಮುಗಿಂಡು ಇತ್ತೆ ನಿಕುಲು ಮಾತ ಕಾತೊಂದು ಪುನಃ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರುವಾಪುಡು. ಉಂದೇನು ನಮ್ಮ ಯೂತ್ ಅಂಬಾಸಿಡರ್ ಆಯ್ನ ಅಟ್ಲಾಂಟದ ಆರ್ಯಮನ್ ಶೆಟ್ಟಿ ನಡಪಾದು ಕೊರ್ಪೇರು. ಸೊಲ್ಮೆಲ್ ಆರ್ಯಮನ್ ಪುಟ್ಟಿನ ದೇಶ ದೂರ ಇತ್ತಣ್ಣ, ನನ್ನ ಅವಕಾಶಗೋಸ್ಕರ ಅಮೇರಿಕದಂಚಿನ ದೇಶಕ್ಕೆ ಬತ್ತದ್ಲ. ನಮ್ಮ ಅಪ್ಪನ ಮೋಕೆ ಮಲ್ಪುನ ಆತೆ, ಅಪ್ಪೆ ಭಾಷೆನ ಮೋಕೆ ಮಲ್ತುನ್, ತುಳು ಭಾಷೆದ ಕೆಲ್ಸನ್ ಮಲ್ತುನ್, ತುಳು ಭಾಷೆದ ಮೋಕೆಯನ್ನು ಉಡಲ್ದು ದೀವೊಂದಿತ್ತಿನಂಚಿನ ಮಾತ ತುಳು ಬಂದವೇರೆಗ್ ತುಳು ಉಚ್ಚಯ 2023 ಆತ್ಮೀಯವಾಯನಂಚಿನ ಸ್ವಾಗತ. Still tracking blood pressure manually? Upgrade your experience with Smart BP's seamless connection to Bluetooth blood pressure monitors. Enjoy trusted readings, unlimited records, and multi-user support. Make the switch today and measure smarter, not harder. ಆಟದ ತುಳು ಉಚ್ಚಯ USA-Canada ನೆಕ್ ಬೆರಿ ಸಹಾಯ ಮಲ್ತಿನ ಸಂಸ್ಥೆ ನೋ ಯುವರ್ ಹೆರಿಟೇಜ್ ಫೌಂಡೇಶನ್, ನಿಟ್ಟೆ ಎಜುಕೇಷನ್ ಟ್ರಸ್ಟ್ ಬೊಕ್ಕ ನಿಕ್ಲೆನ ನಿಲೆ ತಿರಿಯೋನ್ಲೆ ಮೊಕ್ಲೆನ ಸಹಭಾಗಿತ್ವೋಡು ತುಳುನಾಡದ ಕಲೆ ಸಂಸ್ಕೃತಿ ಆಚಾರ ವಿಚಾರಲೇನು ತುಳುನಾಡಿಗೆ ಪೋದು ಅನುಭವಿಸಾವನ ಅವಕಾಶನ ಮಲ್ತುಕೊರೊಂದುಲ್ಲೇರು ಆಟದ ವೈಸ್ ಪ್ರೆಸಿಡೆಂಟ್ ಅಟ್ಲಾಂಟಾ ಜಾರ್ಜಿಯಾದ ಶ್ರೀ ಶಿರೀಶ್ ಶೆಟ್ಟಿ ಮೇರಣ ಗುರ್ಕಾರ್ಮೆಡ್ ನೋ ಯುವರ್ ಹೆರಿಟೇಜ್ ನಿಕ್ಲೆನ ನೆಲೆ ತಿರಿಯೋನ್ಲೆ ಟ್ರಸ್ಟ್ ಮೂಡ್ದು ಬರೋಂದುಂಡು. AATA would like to thank Grand Patron Shri Santosh Udupi, Hema Kiran Udupi and family for sponsoring the concept and design of the new website. AATA ಉದಿ ಪನ್ನಿದ ಸುದ್ದಿ ತೂದು ಐಕ್ ಒಂಜಿ ಎಡ್ಡೆ ವೆಬ್ಸೈಟ್ ಬೋರ್ಡ್ ಪಂಡದು ತಾನಾದ ಎದುರು ಬತ್ತದ ವೆಬ್ಸೈಟ್ ಡಿಸೈನ್ ಮಲ್ಪದು ಕೊರಿನ ಆಟದ ಗ್ರ್ಯಾಂಡ್ ಪೇಟ್ರನ್ ಮಿಶಿಗಂದ ಸಂತೋಷ್ ಉಡುಪಿ, ಹೇಮಾ ಕಿರಣ್ ಅಂಡ್ ಫ್ಯಾಮಿಲಿಗೆ ಆಟದ ಧನ್ಯವಾದಗಳು. ಆಟ ಉಚ್ಚಯ 2023 ನೆಕ್ ಬೆರೆ ಸಹಾಯ ಮಂತಿನಾರು ಆಟದ ಬೊಳ್ಳಿ ಭಾಸ್ಕರ್ ಶೇರಿಗಾರ್, ಶೈಲಶ್ರೀ ಶೇರಿಗಾರ್, ಬಾಸ್ಟನ್. ಆಟ ಉಚ್ಚಯ 2023 ನೆಕ್ ಬೆರೆ ಸಹಾಯ ಮಂತಿನಾರು ಆಟದ ಬೊಳ್ಳಿ ಶಿರೀಶ್ ಶೆಟ್ಟಿ, ಸಂಧ್ಯಾ ಶಿರೀಶ್ ಶೆಟ್ಟಿ, ಅಟ್ಲಾಂಟಾ. ಆಟ ಉಚ್ಚಯ 2023 ನೆಕ್ ಬೆರೆ ಸಹಾಯ ಮಂತಿನಾರು ಆಟದ ಡೋನರ್ ಸಂತೋಷ್ ಶೆಟ್ಟಿ, ಭಾಗ್ಯ ಸಂತೋಷ್ ಶೆಟ್ಟಿ, ಅಟ್ಲಾಂಟಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರು ಆಟದ ಬೊಳ್ಪು ಶ್ರೀವಳ್ಳಿ ರಾಯ್, ಕಾರ್ಲ್ ಮಾರ್ಟೆಲ್, ಫ್ಲೋರಿಡಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರು ಆಟದ ಬೊಳ್ಳಿ ಡಾಕ್ಟರ್ ರತ್ನಾಕರ್ ಶೇರಿಗಾರ್, ರೇಷ್ಮಾ ಶೇರಿಗಾರ್, ವರ್ಜೀನಿಯಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರು ಆಟದ ಬೊಳ್ಪು ಡಾಕ್ಟರ್ ಜಗದೀಶ್ ಕುಮಾರ್, ರವಿಕಲಾ ಜಗದೀಶ್, ಕ್ಯಾಲಿಫೋರ್ನಿಯಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರು ಆಟದ ಡೋನರ್ ಡಾಕ್ಟರ್ ಮೋಹನ್ ಚಂದ್ರ, ಡಾಕ್ಟರ್ ಇಂದುಮತಿ ಮೋಹನ್ ಚಂದ್ರ, ಕ್ಯಾಲಿಫೋರ್ನಿಯಾ.
ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರು ಆಟದ ಬೊಳ್ಪು ಕೃಷ್ಣ ಶೇರಿಗಾರ್, ಶಿಲ್ಪಾ ಶೇರಿಗಾರ್, ಸಿಯಾನಿ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಬೊಳ್ಪು ಡಾಕ್ಟರ್ ಶ್ರೀಧರ್ ಆಲ್ವಾ, ಸೃಜನ ಎಸ್ ಆಲ್ವಾ, ಕ್ಯಾಲಿಫೋರ್ನಿಯಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಡೋನರ್ ಉಮೇಶ್ ಅಸ್ಸೈಗೋಳಿ, ರಂಜನಿ ಅಸ್ಸೈಗೋಳಿ, ರ್ಯಾಲಿ, ನಾರ್ತ್ ಕ್ಯಾರೋಲೈನಾ. ಆಟ ಉಚ್ಚಾಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಡೋನರ್ ಜಾನಕಿ ಶೆಟ್ಟಿ, ಸಂತೋಷ್ ಜಗನ್ನಾಥ್ ಶೆಟ್ಟಿ, ರ್ಯಾಲಿ, ನಾರ್ತ್ ಕ್ಯಾರೋಲೈನಾ. ನಿಖುಲು ಆಟದ ಮೆಂಬರ್ ಆತರೆ ಇಜ್ಜೆ ಇತ್ತೇನೆ ಆಲೆ. ಆಟದ ಪೂರ ಡೀಟೇಲ್ಸ್ ಆಯ್ತಾ ವೆಬ್ಸೈಟ್ ಉಂಡು www.atana.org. ತುಳು ಉಚ್ಚೆ 2023 ಈ ಕಾರ್ಯಕ್ರಮ ಮನೋರಂಜನೆಗೆ ವೇ ರೀತಿದ ಕಮ್ಮಿ ಇಜ್ಜಿ ಎತ್ತಿಯನ್ ಸ್ಯಾಕ್ಸ್ಫೋನ್ ಕಲಾವಿದರೇನ್ ವೇದಿಕೆಗೆ ಎದಕೊನೊಂದುಲ್ಲ ಖಂಡಿತವಾದಲು ಇಂಚಿನ ಅದ್ಭುತವಾಯನಂಚಿನ ವೇದಿಕೆ ನಿಗಲೇನ್ ಮಾತೇರ್ನೆಲ ವಾದ್ಯ ಲೊಕ್ಕುಗು ಲಿತೊಂದು ಪೋಯರೆ ಸ್ಯಾಕ್ಸ್ಫೋನ್ ಪ್ರಕಾಶ್ ಕಾರ್ಕಲ್ ಬರೊಂದುಲ್ಲೇರು. ಈ ಕಾರ್ಯಕ್ರಮದ ನಿರೂಪಣೆ ನಮ್ಮ ಆಟದ ಸಿಯಾಟಲ್ ಅಂಬಾಸಿಡರ್ ಪವಿತ್ರ ಶೆಟ್ಟಿ ಮಲ್ತೊಂದುಲ್ಲೇರು. ಇತ್ತೇರಿಗೆ ಈ ಸ್ಟೇಜ್ ಪವಿತ್ರ ಅಕ್ಕ. ಸೊಲ್ಮೆಲು ಆರ್ಯಮಾನ್ ಮಾತೆರೆಗ್ಲ ನಮಸ್ಕಾರ. ಆಟ ಉಚ್ಚಯ 2023 ಮನೋರಂಜನಾ ಕಾರ್ಯಕ್ರಮನ ಶ್ರೀಮಾನ್ಯ ಪ್ರಕಾಶ್ ಕಾರ್ಕಳರ್ನ ಸ್ಯಾಕ್ಸೋಫೋನ್ ಕಚೇರಿಡ್ದು ಪ್ರಾರಂಭ ಮಲ್ಪುಗ. ಸ್ಯಾಕ್ಸೋಫೋನ್ ಒಂಜಿ ಪಾಶ್ಚಾತ್ಯ ವಾದ್ಯ ಆಂಡಲ ಅವೆನು ಕರ್ನಾಟಕ ಸಂಗೀತೋಡು ಗಳಸೊಲಿ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಪ್ರಕಾಶ್ ಕಾರ್ಕಳ ಮೇರ್ನ ಇನ್ಸ್ಟ್ರೂಮೆಂಟಲ್ ಮ್ಯೂಸಿಕ್ ರಾಗ್ ಲಹರಿ ಪುದರ್ದ ತಂಡದೊಟ್ಟಿಗೆ ಸೇರಿದು ಮೇರು ಮಸ್ತ್ ಕಾರ್ಯಕ್ರಮಗಳ ಪ್ರದರ್ಶನ ಮಲ್ಪುವೆರು. ಬಲೆ ನಮ್ಮ ಇತ್ತೆ ಪ್ರಕಾಶ್ ಕಾರ್ಕಳರ್ನ ಸ್ಯಾಕ್ಸೋಫೋನ್ ಮಾದಿರಿಯನ್ನು ಭಕ್ತಿಗೀತೆಯೊಂದಿಗೆ ಪ್ರಾರಂಭ ಮಲ್ಪುಗ. ಇತ್ತೆ ಅಮೃತ್ ಸೋಮೇಶ್ವರ್ ರಚನೆ ಮಲ್ತಿನ ತುಳು ಪದ್ಯ ಒಡಿಪುಡು ನಿಲಯಾಯಿ ರಾಗ ದುರ್ಗಾ ತಾಳ ಆದಿ.
ಬಣ್ಣದ ಕೃತಿ ರಘುವಂಶ ಸುಧಾ ಅವೆನ್ನು ಸಂಯೋಜನೆ ಮಲ್ತಿನಾರು ಪಟ್ನಂ ಸುಬ್ರಹ್ಮಣ್ಯಂ ಅಯ್ಯರ್. ರಾಗ ಕದನದ ಕುತೂಹಲಂ ಆದಿತಾಳ.
ಭಕ್ತಿ ಗೀತೆಗಳನ್ನು ಕೇಂಡಿತು ಮನಸ್ಸಿಗೆ ಮಸ್ತ್ ಖುಷಿ ಆಂಡ್ ಇತ್ತೆ ನಮ್ಮ ಭಕ್ತಿ ಗೀತೆ ಸಿನಿಮಾ ರಂಗಗ ಪೋಯಿ ಇತ್ತೆ ನಮ್ಮ ಒಂಜಿ ತುಳು ಮೆಡ್ಲಿ ಕೇನಗ ಐತ ಪದ್ಯ ದಾನೆ ಪೊಣ್ಣೆ ಪಕ್ಕಿಲು ಮೂಜಿ ಮೋಕೆದ ಸಿಂಗಾರಿ.
ಹಿಂದಿ ಆಗಲಿ ಲಗಜ, ನೃತ್ಯ ಸಂಗೀತ ಆರ್.ಡಿ. ಬರ್ಮನ್, ಸಾಹೆರ್, ಪದ್ಯ ಪಂಡಿತನಗಳು ಲತಾ ಮಂಗೇಶ್ಕರ್ ಅಂಡ್ ಕಿಶೋರ್ ಕುಮಾರ್.
ಆಟ ಉಚ್ಚಯ 2023 ನೆಕ್ ಬೆರಿಸಾಯ ಮಲ್ತಿನಾರು ಆಟದ ಡೋನರ್ ಸಂದೇಶ್ ಹೆಗ್ಡೆ, ರುಚಿ ಹೆಗ್ಡೆ, ಕೆನಡಾ. ಆಟ ಉಚ್ಚಯ 2023 ನೆಕ್ ಬೆರಿಸಾಯ ಮಲ್ತಿನಾರು ಆಟದ ಬಲ್ಪು ಎಂ ರಿಸಲ್ಟ್ಸ್ ಕೆನೆಟಿಕಟ್. ಆಟದ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಬಲ್ಪು ಇವಾಲ್ವ್ ಮೆಡಿಕಲ್ ಸಿಸ್ಟಮ್ ಸ್ಯಾಂಡಿಯಾಗೋ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಡೋನರ್ ಪೂಜಾ ಶೆಟ್ಟಿ, ಅಶ್ವಿನ್ ಶೆಟ್ಟಿ, ಬಾಸ್ಟನ್. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಡೋನರ್ ಡಾಕ್ಟರ್ ದಿನಕರ್ ರೈ, ಶಕಿಲಾ ರೈ, ನ್ಯೂಯಾರ್ಕ್. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಡೋನರ್ ಪ್ರಶಾಂತ್ ಕುಮಾರ್, ಪಲ್ಲವಿ ರಾವ್, ಪ್ರಹ್ಲಾದ್ ರಾವ್, ಮಿಶಿಗನ್. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಲ್ತಿನಾರು ಆಟದ ಬೊಲ್ಪು ಸುದೀಪ್ ಹೆಬ್ಬಾರ್, ಛಾಯಾ ಹೆಬ್ಬಾರ್, ಅಟ್ಲಾಂಟಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತನಾರ್ ಆಟದ ಡೋನರ್ ಸಾತ್ವಿಕ್ ಬೊಕ್ಕ, ಶಿಕ್ಷಾ, ಕೆನಡಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತನಾರ್ ಆಟದ ಬೊಲ್ಪು ಅನುಸೂಯ ಪೂಂಜಾ, ಸುನೀಲ್ ರಾಮಚಂದ್ರ ಬೊಕ್ಕ ಕುಟುಂಬ, ಟೆಕ್ಸಾಸ್. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತನಾರ್ ಆಟದ ಡೋನರ್ ಫ್ರೆಡ್ರಿಕ್ ಫರ್ನಾಂಡಿಸ್, ವೆರಾನಿಕಾ ಫರ್ನಾಂಡಿಸ್ ಬೊಕ್ಕ ಕುಟುಂಬ, ಬಾಸ್ಟನ್. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತನಾರ್ ಆಟದ ಡೋನರ್ ರೋಷನ್ ಪುತ್ತೂರ್, ಮಮತಾ ರೋಷನ್ ಬೊಕ್ಕ ಕುಟುಂಬ, ಶಿಕಾಗೋ. Still tracking blood pressure manually? Upgrade your experience with Smart BP's seamless connection to Bluetooth blood pressure monitors. ನಿಖುಲು ಆಟದ ಮೆಂಬರ್ ಆತರೆ ಇಜ್ಜೆ ಇತ್ತೇನೆ ಆಲೆ. ಆಟದ ಪೂರ ಡೀಟೇಲ್ಸ್ ಆಯ್ತಾ ವೆಬ್ಸೈಟ್ ಉಂಡು www.atana.org. ವಾಹ್ ವಾಹ್, ಬಾರಿ ಪುರದ ಸ್ಯಾಕ್ಸ್ಫೋನ್ನ ಮುಖೇನ ನಮ್ಮ ಕಿಬಿಗ್ ಸಂಗೀತದ ಎಂಪುನು ದಿಂಜಾಯಿ ನಂಚಿನ ಸ್ಯಾಕ್ಸ್ಫೋನ್ದ ಇಡೀ ತಂಡು ಮಾತೆರ್ಲ ಜೋರಾಯಿನ ತಾಟಿದ ಸ್ವರೋಡ್ ಸೊಲ್ಮೆ ಸಂದಾಯಕ ಮಲ್ಪೊಡಂದಿಕೇನುವೆ. ನನ್ನ ದುಂಬುಗ್ ಒಂಜಿ ಭರತನಾಟ್ಯ ತಂಡ ಪ್ರದರ್ಶನ ಮಲ್ಪು ನಂಚಿನ ಪುರ್ತು. ಭರತನಾಟ್ಯ ಮಲ್ಪು ನಂಚಿನ ತಂಡೋನ್ ಆತ್ಮೀಯವಾದ್ ಯದುಕೊನ್ಗ ಒಂದಿನ ರಂಜನಿ ಅಸಾಯ್ ಗೋಲಿ ಮೇರಡ ನಿರೂಪಣೆ ಮಲ್ಪೊಡಂದಕ್ಕೆ ಏನೊಂದುಲ್ಲೆ. ಅಭಿನಯ ಸರಸ್ವತಿಯಿಂದೇ ಪುದರ್ ಪೋಯಿನ ರಾಧಿಕಾ ಕಲ್ಲೂರಾಯ ಮೇರ್ನ ಬಗ್ಗೆ ಪನ್ಪುನಾಂಡ ಬೇರೆ ಕಾಸರಗೋಡು ಕುಂಬ್ಳೆದಲ್ಪ ಪುಟುದು ತನ್ನ ಎಲ್ಲಿಯ ಪ್ರಾಯುಡೆ ಡಾನ್ಸ್ ಬೊಕ್ಕ ಸಂಗೀತನು ಕಲ್ತೊಂದು ಭರತನಾಟ್ಯಂಡ್ ಸೀನಿಯರ್ ಎಕ್ಸಾಮ್ ಪಾಸ್ ಮಲ್ತಿನಿ ಅತ್ತಾಂದೆ ಕೂಚಿಪುಡಿ, ಮೋಹಿನಿ ಆಟ್ಟಂ, ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ, ಜಾನಪದ ನೃತ್ಯ, ಅಂಚನೆ ವಾಯಲಿನ್ ವಾದನ ಇಂಚಿನ ಮಾತ ಕ್ಷೇತ್ರಗಳು ಸಾಧನೆ ಮಲ್ತಿನ ಬಹುಮುಖ ಪ್ರತಿಭೆ. ಬೇರೆಗೆ ದಿಕ್ಕಿನ ಅವಾರ್ಡ್ಸ್ ಒಂಜಿ 2 ಐಟ್ ಕೆಲವು ಪ್ರಮುಖವಾಯಿನ ಪನ್ಪುನಾಂಡ 7 ಸರ್ತಿ ಕಲಾತಿಲಕ ಅವಾರ್ಡ್, ಕಲಾ ಸಂಗಮ, ಕಲೈ ಮಗಳು, ಕರ್ನಾಟಕ ಭೂಷಣ ಅಂಚನೆ ಹಾನರರಿ ಡಾಕ್ಟರೇಟ್ ಅವಾರ್ಡ್ಲ ಮೇರೆಗೆ ದಿಕ್ಕುದುಂಡು. ಇತ್ತೆ ಬ್ಯಾಂಗ್ಳೂರು ಉಪ್ಪುನ ಸುನಾಟ್ಯ ಅಕಾಡೆಮಿ ಆಫ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಪನ್ಪುನ ನಾಟ್ಯ ಶಾಲೆಲ ನಡಪಾವೊಂದುಲ್ಲೇರು. ಇನಿ ಮೇರ್ ನಮ್ಮೊಟ್ಟಿಗೆ ಉಪ್ಪುನ ನಮ್ಮ ಕೊಂಜಿ ಪೆರ್ಮೆ ಬಲೆ ಕೆಬಿ ಕೊಡ್ತು ಕೇನಗ ಕಣ್ಣು ಬುಲಾದು ತೂಕ. ಇತ್ತೆ ರಾಧಿಕಾ ಬೊಕ್ಕ ಮುಕ್ಲಿನ ತಂಡೊಡ್ದು ಒಂಜಿ ಕೋಲಾಟದ ನಲಿಪು.
ಒಡೆಯರೆ ಸಾವಿರ ಕಣ್ಣುಳೆ ಬೋಡು பொருளுதத்த மேரி ಭಾಗ್ಯದ ಬೂಡು ಬೀರರೆ ಬಿದ್ದದ ತಂಕೊದ ನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು ಮೂಡೈಗಟ್ಟ ಪಟ್ಟೈ ಕಡಲು ತಾರದ ಪಾರದ ಕಂಗುದ ನೀರಲು ಮೂಡೈಗಟ್ಟ ಪಟ್ಟೈ ಕಡಲು ತಾರದ ಪಾರದ ಕಂಗುದ ನೀರಲು ಸಿಂಗರ ಕೂರಲು ಕಲೆ ಕುಳಜಾಲು ಸಾರ್ವರಮ್ಮೈತ್ತು ಬಾಡುನ ಇಲ್ಲು ಸಿಂಗರ ಕೂರಲು ಕಲೆ ಕುಳಜಾಲು ಸಾರ್ವರಮ್ಮೈತ್ತು ಬಾಡುನ ಇಲ್ಲು பொன்னாளிக்கேதா பொருளுத மண்ணு ಪುಣ್ಯದ ಪರಿಪೋ ಐಸುರ ಕಣ್ಣು ರುಚಿ ರುಚಿ ತೊಣಸು ಬಗೆ ಬಗೆ ತಿನಸು ಎಟ್ಟೆಪ್ಪು ಬೋಗೆ ಮಲ್ಲಿಗೆ ಮನಸ್ಸು ರುಚಿ ರುಚಿ ತೊಣಸು ಬಗೆ ಬಗೆ ತಿನಸು ಎಟ್ಟೆಪ್ಪು ಮೋಗೆ ಮಲ್ಲಿಗೆ ಮನಸ್ಸು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು ಬೊಲ್ಲೆ ಕಂಡನ ಕೃಷ್ಣನ ಬಾಲಲೀಲೆಡ್ದು ಶುರುವಾದ ಪೂತನಿ ಸಂಹಾರ ಕಾಳಿಂಗ ಮರ್ತನ ದ್ರೌಪದಿ ವಸ್ತ್ರಾಭರಣ ನೀನು ಮಾತ ತುಜಿಪವನ ಒಂಜಿ ಪೊರ್ಲುದ ನೃತ್ಯ ರೂಪಕ ಪದ ಜಗನ್ಮೋಹನೆ ಕೃಷ್ಣ ರಾಗಮಾಳಿಕ ಆದಿ ತಾಳೊಡುಪುನ ಪುರಂದರದಾಸರ್ನ ರಚನೆ ಇತ್ತೆ ನಿಕ್ಲಿನ ದುಂಬು.
ri tam dhim ta dha ri ta dha na tam dhim tum ta kum that ri it ta ta ka tam tat thar ri tam dhim tat thar ri tat than ta tam dhim tum tak kun that ri ta ta ka tam tat thar ri tam dhim tat thar ri tat than ta tam dhim tum tak kun that ri ta ta ka tam tat tam dhim tat thar ri tat than ta tam dhim tum tak kun that ri ta ta ka tam tat thar ri tam dhim tat thar ri tat than ta tam dhim tum tak kun that ri ta ta ka tam tat thar ri tam dhim tat thar ri tat than ta tam dhim tum tak kun that ri ta ta ka tam tat thar ri tam dhim tat thar ri tat than ta tam dhim tum tak kun that ri ta ta ka tam tat thar ri tam dhim tat thar ri tat than ta tam dhim tum tak kun that ri ta ta ka tam tam tat thar ri tam tam dhim dhim tat thar ri tat than ta tam tam dhim dhim tum tak kun that ri ta ta ka tam tam tat thar ri tam tam dhim dhim tat thar ri tat than ta tam tam dhim dhim tum tak kun that ri ta ta ka tat thar ri tat than ta tat thar ri tat dhim tat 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 than ta tat tat than ta tat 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 than ta tat tat than ta tat dhim tum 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 tat tat than ta tat than ta tat than ta tat dhim nam nam tat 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 chum tat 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 chum tat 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 chum tat ki na tum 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 tat ki tat ki na tum tat ki na tum tat ki na tum tat ki na tum tat ki tat ki tat ki tat ki tat ಜಗನ್ಮೋಹನನೇ ಕೃಷ್ಣ ಜಗನ್ಮೋಹನನೇ ಕೃಷ್ಣ ಜಗನ್ಮೋಹನನೇ ಕೃಷ್ಣ ಮಗುವಾಗಿ ಪೂತನೆಯ ಮೊಲೆಯ ನುಳ್ಳೆಯವಳ ಜಗದಗಲಕ್ಕೆ ಬೀಳಲು ಕೆಡಹಿ ನಗುತ್ತ ನಗುತ್ತ ಕೋಪೆ ಕೊಲೆಯೊಳ್ಳೆಯಿಂದ ತಗಿ ಬಿಗಿಯಾಟ ಕಲಿ ಕಲಿತೋ ರಂಗದ
tam ta ti ta ka chun ta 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 chum ta ta chum ta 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 tim ta ti ta ka chun ta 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 chum ta ta chum ta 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 tum ta ti ta ka chun ta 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 chum ta ta chum ta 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 tum ta ti ta ka chun ta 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 chum ta ta chum ta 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 tum ta ti ta ka chun ta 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 chum ta ta
ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತನಾರ್ ಆಟದ ಡೋನರ್ ಸುಲತಾ ಉಲ್ಲಾಲ್ ವಿವೇಕ್ ಉಲ್ಲಾಲ್ ಬೊಕ್ಕ ಕುಟುಂಬ ಕೆನಡಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರ್ ಆಟದ ಬೊಳ್ಳಿ ಡಾಕ್ಟರ್ ಜಗನ್ನಾಥ್ ಶೇರಿಗಾರ್ ಪ್ರಶೀತಾ ಶೇರಿಗಾರ್ ಕೆಂಟಕಿ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರ್ ಆಟದ ಡೋನರ್ ಪ್ರೀತಿ ಶೆಟ್ಟಿ ರಾಜೀವ್ ಕುಮಾರ್ ಅಟ್ಲಾಂಟಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರ್ ಆಟದ ಡೋನರ್ ರಿತೇಶ್ ಶೆಟ್ಟಿ ಪ್ರೀತಿ ರಿತೇಶ್ ಶೆಟ್ಟಿ ಮಿನೆಸೋಟಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರ್ ಆಟದ ಡೋನರ್ ಸುಭಾಷ್ ಶೆಟ್ಟಿ ಪ್ರಜ್ಞಾ ಸುಭಾಷ್ ಶೆಟ್ಟಿ ಕ್ಯಾಲಿಫೋರ್ನಿಯಾ. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರ್ ಆಟದ ಡೋನರ್ ಉಪಾಸನಾ ಸ್ಕೂಲ್ ಆಫ್ ಇಂಡಿಯನ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಟೆಕ್ಸಸ್. ಆಟ ಉಚ್ಚಯ 2023 ನೆಕ್ ಬೆರಿ ಸಹಾಯ ಮಂತಿನಾರ್ ಆಟದ ಡೋನರ್ ರಾಮದಾಸ್ ಕವಿತಾ ರಾಮದಾಸ್ ಕುಲಾಲ್ ನ್ಯೂಯಾರ್ಕ್. ಆಟ ಉಚ್ಚಯ 2023 ಉಂದೆಕ್ ಬೆರಿ ಸಹಾಯ ಮಂತಿನ ಪೂರಾ ಅನಾನಿಮಸ್ ಡೋನರ್ ನಕಲೆಗ್ ಆಟದ ಉಡಲಜಿಂಜಿ ಸೊಲ್ಮೆ. ಆಟ ಉಚ್ಚಯ ನೆಕ್ ಬೆರಿಸಾಯ ಮಂದಿನಾರು ಆಟದ ಡೋನರ್ ಮನ್ಮಥ. ಆಟ ಉಚ್ಚಯ ನೆಕ್ ಬೆರಿಸಾಯ ಮಲ್ದಿನಾರು ಆಟದ ಡೋನರ್ ವಿದ್ಯಾ. Still tracking blood pressure manually? Upgrade your experience with Smart BP's seamless connection to Bluetooth blood pressure monitors. ಭರತನಾಟ್ಯದ ಮುಖೇನ ಅದ್ಭುತವಾಯ ನಂಚಿನ ಮನೋರಂಜನೆ ಕೊರನಂಚಿನ ಡಾಕ್ಟರ್ ಕಲ್ಲೂರಯ್ಯ ಬುಕಾರ್ನೆ ಇಡೀ ತಂಡೋಗ್ ಮಾತಿರ್ನಲ ಪರವಾದ ಸೊಲ್ಮೆ ಸಂದಾಯಕ ಮಲ್ತೊಂದುಲ್ಲೆ. ಇತ್ತೆ ವೇದಿಕೆಗೆ ಬರೊಂದುಲ್ಲೆರ್ ತುಳುನಾಡದ ಮಲ್ಲ ಪುದರ್ ಮಲ್ತಿನಂಚಿನ ಬಲೆ ತೆಲಿಪಾಲೆದಂಚಿನ ವೇದಿಕೆಡ್ ಪ್ರತಿ ಒರಿಯನ್ಲ ತೆಲಿಪಾದ್ ಅವು ಏತೋ ತುಳು ಸಿನಿಮಾ ಕನ್ನಡ ಸಿನಿಮಾ ಅಭಿನಯ ಮಲ್ತದ್ ಅಂಚಿತ್ತಿನ ಕಾಂತಾರದಂಚಿನ ಸಿನಿಮಾತ ಅಭಿನಯ ಮಲ್ತಿನಂಚಿನ ಕಲಾವಿದರೆನ್ ಹೊಂಡಿನಂಚಿನ ತಂಡ ಕುಡ್ಲ ಕುಸಲ್ ನಿಕ್ಲೆನ್ ತೆಲಿಪಾರೆ ಇತ್ತೆ ವೇದಿಕೆಗೆ ಬರೊಂದುಂಡು. ನಮಸ್ಕಾರ, ಯಾನ್ ಪುಷ್ಪರಾಜ್ ಬಳ್ಳಾರು. ಅಮೇರಿಕಡು ಪುನಃ ತುಳುನಾಡದ ಮಾತಾ ತುಳುವೆರೆಗಳ ಸೊಲ್ಮೇನ್ ಸಂದ ಒಂದು ಇಂಕಲ್ನ ಕುಡ್ಲ ಕುಸಲ್ ತಂಡದ ಈ ಎಲ್ಲಿಯ ಕಿರುಪ್ರಹಸನವನ್ನು ನಿಕ್ಲು ಮಾತಿರ್ಲತ್ತದು ಸಪೋರ್ಟ್ ಮಲ್ಪುಲ್ ಎಂದಿಕೆ ಏನೊಂದಿಲ್ಲ. ನಮಸ್ಕಾರ. ಹಾಯ್ ಮಂತ್ರಿಗಳು ನಮಸ್ಕಾರ. ಯಾನ್ ನಿಕ್ಲ ಮೋಕೆದ ರವಿರಾಮ ಕುಂಜ. ನಮಸ್ತೆ, ಯಾನ್ ಅಶೋಕ್ ಬೇಕೂರ್. ಮಾತೆರೆಗಳ ನಮಸ್ತೆ, ಯಾನ್ ಉಷಾ ದೇವರಾಜ್ ಸುರತ್ಕಲ್. ನಮಸ್ತೆ ಮಾತೆರೆಗಳ, ಯಾನ್ ಪ್ರವೀಣ್ ಅಂಚನ್ ಕನಿಯೂರು. ದನಿ ದನಿ ಏರ್ದನಿ ಈರ್ದನಿ ಓ ಮೊರಜಿ ದನಿನ ಅನ್ಪುಣ ಜನ ಬೇತ ಜನ ಒಳ್ಳೆರು ಯಾನ್ ಹತ್ತು ದನಿ ಏನ ನೀಡಿ ಬೇಲೆ ಇಲ್ಲ ಇದನ್ನ ಈರತ ಅಂಚೆ ಇಂಕ ಈರದನಿ ಓ ಮೊರಜಿಂದ ದನಿಂದ ಅನ್ಪುಣ ಒರಿಜಿನಲ್ ದನಿ ಬಣ್ಣಾಗ ಅದಂತ ಎದುರು ನಾನು ದನಿಂದಲೇ ಪೋಚೆ ನಾನು ಬೇಲೆ ತೆಪ್ಪೇರು ಅಣ್ಣ ಒಂದು ಬಾಜನ್ ತೆಗೆದು ಪುರಾಂಡು ಏನ ಪೋಡ ಓಡಿ ಇಲ್ಲಡೆ ಇತ್ತೆ ಬತ್ತಿನತ್ತೆ ಮಹಾರಾಜ್ ಇತ್ತೆ ಇಲ್ಲಡೆ ಒಪ್ಪಿನ ಈರದ ಬಂತೀನಿ ಬಾಜನ್ ತೆಗೆದು ಅದಿಲ್ಲ ಪೋಲಿಂದು ಓ ಇಂದೋ ಅಡಿಗೆ ಬತ್ತಿನ ಹಿಡಿದು ಬುಕ್ಕ ಅಡಿಗೆ ಮಲ್ತಿನ ಬಾಜನಜ್ಜ ಐಂದೆ ಕೋಚ ಅಡಿಗೆದೈ ಬೈಜತ್ತ ಅಂದ್ ನನ್ನ ಬರ್ಬೇತಾ ಇದು ಅಡಿಗೆದೈ ಬತ್ತಿನಿ ಅಂಬೋಲಿಯಾ ಈ ಬೋರ್ನೇ ಬೈದಿನ ಬಾಸೆ ಇಟ್ನಲ್ಲೇ ಇಂದೋ ಅಡಿಗೆದೇ ಕೊರನ ಬಾಜನ ದೆಕ್ಕದೈ ಹಿಡಿದು ಬುಕ್ಕ ಮೂರು ತಿಂದಿನ ಪ್ಲೇಟ್ ಇಜ್ಜ ಐಂದೆಕ್ಕೆರೆಜ್ಜ ತಿಂದಿನ ಪ್ಲೇಟ್ ದೆಕ್ಕೊಡ್ನು ಗೊತ್ತಿಜ್ಜ ಈ ಹೋಟೆಲ್ ವೈದಿನ ಬ್ರಹ್ಮ ಹೊಲಸು ವೈದಿನ ಅಕ್ಲಾಕ್ಲೆ ಪ್ಲೇಟ್ ತೆಕೊಂಡ್ರೆ ಇಂದ ತಿಂದಿನ ಪ್ಲೇಟ್ನ ಬುಡ್ದು ಓಪೇರು ಐಂದೆಕ್ಕೆರುಂಡು ಯಾನು ಸುರುಕೆವಂತೆ ಕಾಂಡೆ ಎನ್ಮ ಗಂಟೆ ಹಿಡಿದು ಶುರುವಾಯಿನ ಬೇಲೆ ಬಯ್ಯ ಗಾಜಿ ಗಂಟೆ ಮುಟ್ಟ ಮಾಡಿ ಪೋಡುಂದು ಆಂದ ಪೋ ಬೇಲೆ ಅನ್ಪು ಅಪ್ಪ ಎಂದಾಗನ್ ಪುಡಿತೆ ಇತ್ತೆ ಬೇಲೆ ಇಜ್ಜ ಪೋದ ಅವಳು ಕುಳು ಅನ್ಪು ಅಪ್ಪ ಈರ್ದಾದನ್ ಪೋರು ಯಾನ್ ಸಾಲ ಮತ್ತೆ ಮಾರದಿ ನಿಕ್ಕಿದೆ ಈಗ ಅಲ್ಲಿ ಎಂತ ಬುದ್ಧಿವಾನಿ ಯಾರು ಬರಂದ್ರು ಅಲ್ಲಿ ಬಾಸೆ ಇಟ್ನಾಳು ಒಂಜಿ ಉಳ್ಳ ಮಾರ್ರೆ ಒಂಜಿ ಬೇಲೆಗೆ ಲೆತ್ತಲ್ಲ ಭಂಗ ಆಗುನುಂದು ನೆತ್ತಲೆಕ್ಕ ಬೆಂಜಿ ನನ್ನ 8 ಗಂಟೆಗೆ ಬರ್ಪೇನೆ ಅಡಿಗೆದೆ ಅಲ್ಲೇ ಬಯ್ಯ ಓ ಭಯ್ಯ ಮಕ್ಕಳಿಗೆ ಫೋನ್ ವಾತೇರ್ನ ಭಯ್ಯ ಏನಲ್ಲ ಗೊತ್ತಾಯರಜ್ಜಿ ಮಾರ್ರೆ ಓ ಭಯ್ಯ ಭಯ್ಯ
होटल में पूरा आते होते जाते आओ। हेलो बोल रहे क्या हुआ? गोली भेजा? हाँ गोली बजे इजीरे इजीरे लगा गोली बजे बेते। हाँ बोल हाँ गोली बजे मैदा निकाल। हाँ उल्टा करके सीधा छोड़। इजी हाँ ऐसे छोड़। ठीक है बाद में आते। दादा ಅವಿ ಎನ್ನ ಮೆಗ್ಗಿ ಬರೀತ ಹೋಟೆಲ್ ಡುಪ್ಪುನು ಆ ಮೂಲೆ ಹೋಟೆಲ್ ಮೆಗ್ಗಿಲ್ಲೇನಾ ಇಲ್ಲೇ ಐ ಗೋಲಿ ಬಜೆ ಎಂಚೆ ಬುಡುಪುನು ಗೊತ್ತಿಜ ಅಂಚೆ ಪನ್ನಿ ಇತೆ ಹೋಟೆಲ್ ಡುಪ್ಪುನ ಗೋಲಿ ಬಜೆ ಎಂಚೆ ಬುಡುಪುನು ಗೊತ್ತಿಜ್ಜಿ ಪಂಡನೈ ಪಂಡೆ ಎಂಚೆ ಬುಡಿಯರಂಡ ಉಂಡೆ ಮಲ್ತು ಬುಡಿಯರಂಡ ಎಂಚಿನ ಉಂಡೆ ಮಲ್ತು ಪಿಂಡ ಹುಡುಗುನ ವಾಸೆಟ್ನ ಒಯ್ತು ಬುಡಿಯರವಂಡ ಓ ಎನ್ನೆಡು ಬಂತಿಜಿ ಆಯ ಪಾಪ ಸಿಟ್ಟಿಟ್ಟು ಪೂರ ಉಂಡೆ ಮಲ್ತು ಬುಡೊಂದುಪ್ಪಿ ಒಟಾರೆ ಬಗಲು ನತ್ತು ಬಾಸೆಟ್ನ ಓದು ಪಂಡು ದೋರ ಓಡೆ ಪಂಡು ದೋರನು ಆಯ್ ಬುಡುವಿ ಅತ್ತಿಗೆ ಏ ಹೋಟೆಲ್ ಒಂದು ನಾನು ಎಡ್ಡೆಜ್ಜೆ ಅಂಚತ್ತೆ ಒಂದು ಹೋಟೆಲ್ ಏನು ಒರ್ಮ ತಿಂಗಳು ಬೆಂತೆ ಒರ್ಮ ತಿಂಗಳು ಇಂದು ಹೋಟೆಲ್ ಬೆಂತಾನ ಬೊಕದೆ ಬೇಲೆ ಬಿಡ್ನಿ ಅತ್ತೆ ಬೊಕ ಹೋಟೆಲ್ ಬಂದಾಯಿನಿ ಒರ್ಮ ತಿಂಗಳು ಹೋಟೆಲ್ ಬಂದಾತನ ಹೌದಾ ಐಡಿಯಾ ಹೋಟೆಲ್ ಒರ್ಮ ತಿಂಗಳು ಬಂದಾಯಿನಿ ಜಾಗೆ ಸರಿಜ್ಜಿ ಮೂಲು ಜಾಗೆ ಸರಿಜ್ಜಿ ತಾನೆ ಕುಲತ್ತ ಉಪದ್ರ ಓಲು ಮೂಲು ಮೂಲ ರಾಧವನ್ಪರ್ ಕ್ಯಾಸಿಡ್ ಕಾಸುಂತು ಅಂದ ಬೇರೆ ಉಂಟುಂಡು ಬೇರೆ ಜಾಂಡ ఒక ಬೇರೆ ಜಿನ ಕ್ಯಾಸೆಟ್ ಕಾಸೋಡಿ ಅವು ಬುಡ್ಡಿ ಅಂಟಡಿ ಗ್ಯಾಸ್ ಎಲ್ಲ ಉಂತುಜಿ ಅವು ಲೀಕೇಜ್ ಅದು ಅವತ್ತು ಫುಲ್ ಇತ್ತಿನ ಅಂಡೆಡ್ಲ ಉಂತುಜಿ ಕುಳೆತ ಪಾತ್ರ ಅಂತ ಓಡೆ ಮುಟ್ಟ ಬಂಡ ಗ್ರೈಂಡರ್ ತನ್ನಾತಿಗೆ ಕಡೆ ಒಂದು ತಿರುಗು ಕರೆಂಟ್ ಇಜಿನ್ಲ ಅವು ಇದ್ದೆ ಅಂಡತ್ತ ಕರೆಂಟ್ ಬಿಲ್ ಕಮ್ಮಿ ಆರ್ಪುಜ ಅಂಚಿಂಚಿ ಪೋಂದು ಉಪ್ಪುಂಡು ಗ್ರೈಂಡರ್ ಅತ್ತಪ್ಪ ಕುಳೆ ಬೊಳ್ತುದ ಕುಳೆ ಅಂಚಿಂಚಿ ಪೋಂದು ಉಪ್ಪುಂಡು ಹೋಟೆಲ್ ದೊಳೆ ಅಂಚೆ ಉಪ್ಪದ್ರ ತಡೆ ಬಂದಾಯಿನತ್ತ ಲೋಸ ಅದು ಅಂದ ಈ ಸರ್ತಿ ನಂಗೆ ಡೌಟ್ ನಾನಂದ ಆ ಜನ ಸಾಲ ಮೂಲ ಮಾಡ್ತದ್ದು ಹೋಟೆಲ್ ಮಾಡ್ತೀನಿ ನಾನು ಆ ಜನ ಎದುರು ದಾದಾಪುರ ಬಗಲೆರ ಹೋಚಾ ನಿನ್ನ ಬೇಲೆ ಅಂಚಿ ನಾವು ಅಡಿಗೆದ ಈ ಪೋದುಂಡತ ನುಪ್ಪು ಗರಿ ಬಾಡು ನುಪ್ಪು ಗರಿ ಬಾಡು ಜನ ನೀರು ಗರಿ ಬಾಡು ಆ ಒಯ್ಕಿಲ್ಲ ನೀರು ಬಾಡು ಪೋ ಅರಿ ಮಾಡಿದಾರ ಎಂಕಲ್ ಅರಿ ಬಾಡ್ರೆ ಈದ ಮಣ್ಣಿನ ಯಾರ ಇದ್ದೀನ ಪೋ ನಿನ್ನ ಬೇಲೆ ನೀ ಮಾಡ್ಬೋ ಅತ್ತಿ ಅವನಿ ಬಯ್ಯನಕ್ಲೇನು ಬೇಲೆ ಉಂಟು ನಂದು ಅಕ್ಕಳು ಎಂಕ್ಲೇಟ ಅನ್ಕೊಂಡೆ ಹಲೋ ಅಣ್ಣ ಪಲ್ಲೆಣ್ಣ ಪಲ್ಲೆ ಅಣ್ಣ ಎನ್ನ ನೀವು ಹೋಟೆಲ್ಗೆ ಓಪನ್ ಅಣ್ಣ ಅಣ್ಣ ನಮ್ಮ ಮೇನ್ ಸರ್ಕಲ್ ఉండదు ಸರ್ಕಲ್ದ ಲೆಫ್ಟ್ ಸೈಡ್ ಅಣ್ಣ ಜನ ನಿಗ್ಲಣ್ಣ ಬೇತೆ ಹೋಟೆಲ್ ಬಾರ ಬಲ್ಲಿ ಎನ್ನ ಹೋಟ್ಲಿಗೆ ಬರಡವೆ ಇದೇ ಪುರುಷ ಇತ್ತು ಹೋಗಿಗಳಿಗೆ ಬಲೆ ಬಯ್ಯಾಗತ್ತಿತ್ತೆ ಇದು ಕಾಣೆ ಬಲೆ ಅವೇ ಅವ ಬಿಡ್ಬಾ ಅಂಚ ಬುವ ಪೆಂಚಲ್ಲ ಯಾ ಸೌಖ್ಯ ಬೊಕ ನಮ್ಮ ಹೋಟೆಲ್ ಇನ್ನು ಓಪನ್ ಅತ್ತ ಅಂದಪ್ಪ ಮಾತಾಡ್ಲ ಇಪ್ಪ ಅಂತದ ಮರ ಯಾ ಮಾತಾಡ್ಲವಂತಿ ಅಂತದ ಪೂರ ಪಾಪುರ ಮಾತಾಡ್ಲ ಬರುವರು ಮರ ಇದು ಗಿರಾಕಿ ಬರ ಸುರಾಯರ ನಾಳೆ ಗಿರಾಕಿ ಒತ್ತೀರಣ್ಣ ಅತ್ತೇರ ಕಮ್ಮತ್ತ ತಿಂದಿರೋಡು ಇಜ್ಜ ಅಕ್ಕಳು ಪೋಯಿರು ಅದನ್ನ ಬೈನೆ ಆಯ್ ಅಡಿಗೆದ ಇತ್ತೆ ಒತ್ತಿನಿಗೆ ಬೊಕ ಪೋ ಅಂತ ಸೈಪು ನಕ್ಳು ಇಂಚ ಮಲ್ಪಾರ ಮಾರಿಂದ ಇಂಚ ಮಲ್ತನ ಆವಂದಮ್ಮ ಅಡಿಗೆದಾಗಲು 10 ಗಂಟೆ 11 ಗಂಟೆ ಬತ್ತನ ಆವಂದ ಕಾಂಡ ಬೇಗ 5 ಗಂಟೆ ಲೆಕ್ಕದ ಬರೋಡು ಇಜ್ಜನ್ನ ಇನಿ ಶುರು ಅತ್ತ ಆಯ್ ಬಂಡ ಊರು ಹಿಡಿದು ಬತ್ತಿನಿಗೆ ಊರಲ್ಪ ಆಯ್ ಅಂಚಿ ನಮ್ಮ ಬಿಜ ಒಂದು ನಮ್ಮ ಅಂಚಿನಪ್ಪ ಉತ್ತರ ಪ್ರದೇಶ ಅಂಚಿದೆ ಬಯ್ಯೆ ಅಂಚಿದೆ ಬಂಡ ರೈಲ್ ದಿಕ್ಕಿಜಿಗೆ ಅಂಚೆ ಬಂದಾಗ ಮುಳು ಲೇಟ್ ಆಂಡು ಬೊಕ್ಕ ಆಯನ ಇರು ಪಾತೇರು ಪಾರೆ ಬಾಂಡಂಡತ್ತಣ್ಣ ಆಯನ ಉತ್ತರ ಪ್ರದೇಶದ ನಿರ್ವಾಣ ಯಾರು ಬಿಹಾರದ ಏನದ ಅನ್ನ ವಂಟಿ ಬಿಹಾರದ ಎತ್ತು ಕ್ಲೀನ್ ತುಳು ಅಣ್ಣ ಊಟೆ ಮುಟ್ಟ ತುಳು ಅಂಡ ಆ ತುಳು ಪಾತೇರು ದಿತ್ತೆ ಹಿಂದಿ ಪಾತೇರನ ಕಟ್ಟುಂಡು ಅಂಚಾತಿ ಬಯ್ಯ ಅಂಡದಾನೆ ಚೆಕ್ ಕಾಂಡನೆ ಬರಡುವಂತೆ ಬೊಕ್ಕೊಂಜಣ್ಣ ಒಂದು ಇರು ಕೆಟ್ಟಿಯರ ಅಂದು ತಾಯ ಬತ್ತೆ ಬಯ್ಯಿ ಬತ್ತದ ಹೋಟೆಲ್ ಪೂರ ತೂದು ಮುಳು 9 ವರ್ಷ ಬೆಂತಿಗೆ 9 ತಿಂಗಳು ಒಂದು ಹೋಟೆಲ್ ಬೆಂತಿಗೆ ಅಣ್ಣ ಬೆಂದದು ವಿಷಯ ಎಂಚಿನ ಹೊಂಡ ಒಂದು ಬಂದಾಯಿಂದ ಹಿಡಿದು ಬಂಡಿ ಜಾಗೆ ಸರಿಜ್ಜಿಗೆತ್ತ ಜಾಗೆ ಸರಿಜ್ಜಿಗೆ ಚುರಿಂಚುವಲ್ಲ ಮುಲ್ಪ ಚೂರು ಲೆವೆಲ್ ಉಂಡ ಅಂದೆ ಇವ್ರ ನೆಲ ಸರಿಜ್ಜಿ ಅನ್ನತ್ಯಾನು ಮೂರು ಜಾಗೆ ಹೋಟೆಲ್ ಜಾಗೆ ಸರಿಜ್ಜಿಂದು ಅಂದ ಮೂರು ರಾತ್ರಿ ಜನ ಪುಣಿಗೆ ಉಳೆತ್ತಪ್ಪದ್ರಾಗೆ ಅಂತ ನಾನು ಇಡ್ಡ ಬಾಯಿಗೆ ನೀರು ಮೈತು ಒಂಡೆ ಗಣ ಮಾಡ್ಲ ಮಲ್ ಪಲಿಂದು ಇರು ಒಂಡೆ ಅವು ದಾಲ ಬಡ್ಚಿ ಪೂರ ಖರ್ಚಿಂದು ಸಂಗತಿ ಅಲ್ಪ ಇದೆಂಚಲ ಹೋಟೆಲ್ ದೆತ್ತಂದ ಆತನತ ನಿಕ್ಲಿ ನಿಂತ ಅಡಿಗೆ ಒಂಚು ಶುರು ಮಲ್ಪಲೆ ಮರೆ ಓಡಿ ಈ ಪಾಂಡಿಗೆ ಬಿಡ್ಲೆ ಶುರು ಮಲ್ಪೇರೆ ಮೂಳು ಅಣ್ಣ ಮೂಳು ಬೇಲೆ ಮಲ್ತಿನಕ್ಲಿಗೆ ಪೂರ ದುಂಬು ಪೂರ ಸೌಖ್ಯಜ್ಜ ಅಂದ ಪೂರ ಆತನಿಗೆ ಅಂದ ಕುಳೆ ತಪ್ಪೋದ್ರೋಡು ಒಂಜಿ ನಮ್ಮ ಬೇಲೆ ಅನ್ಪುಗಣ್ಣ ನಮ್ಮ ದಾದ ಅಲ್ಪ ಮರೆ ಆಮೇಲೆ ಎಂತೂ ಇರು ಗಣ ಮದೀತಿಜಾರು ಎಲ್ಲಿ ಒಂಜಿ ಪ್ರಾರ್ಥನೆ ಮಲ್ತದ್ದು ಬೇಲೆ ಶುರು ಮಲ್ಪನೆಡ್ಡೆ ಪ್ರಾರ್ಥನೆ ಯಾರು ಮಲ್ಪನೆ ಎಲ್ಲಿ ಪ್ರಾರ್ಥನೆ ಮಲ್ಪೊಲಿ నీకు ప్రార్థన అనేది ಗೊತ್ತುండే ప్రార్థన ಮಾಡ್ಕೊಂಡು ಬಾರಿ ಮಲ್ಲ ಸಂಗತಿ ಅಣ್ಣ ಪ್ರಾರ್ಥನೆ ಅಂಚ ಸಾಲೇಟ್ ಪುರ ಯಾನೆತ್ತ ಪ್ರಾರ್ಥನೆ ಅನ್ನಂತೀನಿ
ಮೌನ ಪ್ರಾರ್ಥನೆ ಮೌನ ಪ್ರಾರ್ಥನೆ ನಮ್ಮೆ ಹೋಯ್ನಿಕ ಪ್ರಾರ್ಥನೆ ಸಾಲದ ಜನಗಣಮನ ಗೊತ್ತುಂಡೆ ಅವ್ರು ಯಾನು ಮಲ್ತೊಂದಿತ್ತಿ ನನ್ನ ಫಸ್ಟ್ ವಯಸ್ಸೇ ತಂದೆ ಜನಗಣಮನ ಪ್ರಾರ್ಥನೆ ದೇವೇರ್ನವ ನೋಡು ಬೇಲೆ ಅನ್ಪುಗಣ್ಣ ಪ್ರಾರ್ಥನೆ ಮಲ್ಪುನಾಗ ನಮ್ಮ ಬೇಲೆದಕ್ಕಲು ಮಾತೇರ್ಲ ಒಟ್ಟು ಗೆಡ್ಡೆ ಇತ್ತನ ಎಡ್ಡೆತ್ತ ದಯವಂಡ ಕುಳ್ಳೊಂಜಿ ಬೇಲೆದಕ್ಕಲು ಬತ್ತೇರ ಬೈದೇರು ಬೈದಿ ಆ ಬೈಯೆಲ್ಲ ಬೈದಿ ಕುಸುಮ ವೈದಲ್ ಕುಸುಮ ಬತ್ತಲ್ಲ ಕುಸುಮ ವೈದಲ್ ಲೇ ಕುಸುಮ ಲೇ ಆ ಬಯ್ಯ ಲೆತ್ತವಳಗೆ ಇಡ್ಡಲ್ಲ ಇಡಲ್ಲಿಗೆ ಬಲಿ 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 ನಂದು ತನ್ನಿಂದ ಕುಸುಮ ಕುಸುಮ ಎಂಚೊಳ್ಳ ಒಂದು ಅಡಿಗೆ ಬಯ್ಯ ಒಂದು ದನಿ ದನಿ ನಮಸ್ತೆ ದನಿ ಪೋಯರ್ ಯಾನ್ ಪಂತೆ ಪೂರ ಪಂತೆ ಪೋಯರ್ ಪೋಯರತ್ತು ವಿಷಯ ಪಂತ ಮುಲ್ತ ತೊಪ್ಪತ್ರದ ಅಂಡಾರ ಅವೇ ಏಮನ್ಪುನ ಏನೇ ಪಣ್ಣತ್ತ ಮುಲ್ತ ದೋಸದ ಅಂಚ ಐಕ್ಕೋಸ್ಕರ ಮುಲ್ಲೊಂಜಿ ಎಲ್ಲಿ ಪ್ರಾರ್ಥನೆ ಮಲ್ಪಗ ನಮ್ಮ ಪೂರ ಸೇರಿದು ಪ್ರಾರ್ಥನೆ ಎಲ್ಲಿ ಪ್ರಾರ್ಥನೆ ಮಲ್ತದ ನಮ್ಮ ಬೇಲೆ ಸುರು ಮಲ್ತಾಂಡು ಅವಂದ ಎಲ್ಲಿ ಒಂಜಿ ಪ್ರಾರ್ಥನೆ ಮಲ್ಪಗ ಉಂತಲೆ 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 ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕಣ್ಣ ವಿಳಂಬಿತ ಮಾಡಿ ಬರ್ತಾನೆ ಕೈ ಮುಗಿಲಿ ಐನು ಪಂಡದೋರೋಡ ಒಕ್ಕಡೆ ತೀರ್ ಕರೆಂಚಿದ್ದೀನಿ ಭಾಷೆ ಕೆಟ್ನಾರು ಹೋಟೆಲ್ ಇರ್ನಣ್ಣ ಬೆರಾವಚ್ಚ ಒಂಜಿ ದೇವೇರನ ಮಿತ್ತು ಭಕ್ತಿರು ಉಂತಲೆ ಮಾರ್ರೆ ಆತಿಗೆ ಕೈ ಮುಗಿದು ಉಂತಲೆ ಐನ್ಲ ಪಾಂಡದ ಗುರು ಜನ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಶ್ವವಿನಾಯಕ ಪಾದ ವಿಶ್ವತ್ತು ವಿಘ್ನ ವಿನಾಯಕ ವಿಘ್ನ ವಿನಾಯಕ ಓ ವಿಘ್ನ ವಿನಾಯಕ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ನಿನ್ನ ನಂಬಿದ ಜನಕ್ಕೆ ಹುದಯ್ಯ ಎಲ್ಲ ಸುಖ ತಂದೆ ಕಾಯೋ ನಿನ್ನ ಕರಿಮುಖ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ ಗರಿಕೆ ತಂದರೆ ನೀನು ಗರಿಕೆ ತಂದರೆ ನೀನು ಕೊಡುವೆ ವರವನ್ನ ಗತಿ ನೀನೆ ಗಣಪನೆ ಕೈಬುಡಿಯನ್ನ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ ಸೂರ್ಯನೆದುರಲಿ ಮಂಗದಾದ ನಿನ್ನ ಭಜನೆ ನಿನ್ನ ಒಂದು ಪ್ರಾರ್ಥನೆ ನಿನ್ನ ಎಂಜಿನ ಬಾಜು ಪ್ರಾರ್ಥನೆ ನಿನ್ನ ಸೂರ್ಯನೆದುರಲ್ಲಿ ಮಂಜು ಕರಗುವ ರೀತಿ ಅದಾ ನಿನ್ನ ಮಂಜು ಕರಗಿನಾಗ ಅವಳು ಕಲತ್ರ ಬಂದವರು ಗಟ್ಟ್ಯ ಒಂದು ಮಂಗ ತಾನ ಭಯ ಉಂಟು ಈ ಪ್ರಾರ್ಥನೆ ಮಾಡೋದು ಬನ ಬೆಲಾಲ್ ಪರಿಜ್ಜ ಒಂಜಿ ಭಕ್ತಿದ ಸಂತಾನಜ್ಜಿ ಮಾರ ಜನಕ್ಕೆ ಭಾಷೆ ಎತ್ತಿರ ಭಕ್ತಿ ಮರೆ ಓ ಅಣ್ಣ ಭಕ್ತಿ ಬೋಡಣ್ಣ ಎತ್ತಿರ ಭಕ್ತಿ ಭಯ ಮುಟ್ಟ ಭಕ್ತಿ ಇತ್ತು ನಿನ್ನ ಭಕ್ತಿ ಕೊರಡ್ತ ಭಯನಗ ಓ ಅಣ್ಣ ಭಜನೆ ತಪ್ಪುನ ಸಹಜ ಭಜನೆ ತಪ್ಪುನ ಸಹಜ ದೇವೇಡ ಭಕ್ತಿ ಬಂಡ್ಲೆ ದೇವರಿಗೆ ದಾಟುಡು ಬೆಲಾಲ್ ಬರುಂಡತ ಬೇಲೆ ಮಲ್ಪುಗಣ್ಣ ಸುರು ಭಕ್ತಿ ಬೋಡತ್ತ ಮೂರು ದುಂಬೆ ಉಪ್ಪದ್ರಂಡು ದುಂಬೆ ಉಪ್ಪದ್ರಂಡು ಐಕೋಸ್ಕರ ಭಜ ಒಂಜಿ ಪ್ರಾರ್ಥನೆ ಮಾಡ್ತೀನಿ ಮಾರ್ರೆ ಒಂಜಿ ಭಕ್ತಿ ಬೋಡಣ್ಣ ಸುರುಕು ಹಾಂದ ಹಾ ಪ್ರಾರ್ಥನೆ ಬರಜ ಜನ ನಿಕ್ಲ ಬೇಲೆ ನಿಕ್ಲ ನಿಕ್ಲ ಬೇಲೆ ತುಲೆ ಬೆಲೆ ಸುರಾಲ್ಬಿ ಸುರಾಲ್ಬಿ ಬೇಲೆ ಬೇಲೆ ಸುರು ಭಯ ಮುಟ್ಟ ಮಾಡ್ತದ ಬಕ್ಕಡಿಗಳ ಒಟ ಪಾತ್ರ ಮರ ಅಲೆ ಭಯ ಅಲೆ ಭಯ ನಮ್ಮ ಇಡಬಲ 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 ಅಡಿಗೆ ಆಯ್ತಾ ಅಡಿಗೆ ಇಡಬಲ ಇಡಬಲ ಭಯ ಬಾತೆ ದನಿತ ಸ್ವಲ್ಪ ಊರಲ್ಪ ಬಿಹಾರ್ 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 ಅಯ್ಯತ್ತ ಮಾತಾಡಿಗೆ ಮಲ್ ಬರೋತಂಡೆ पूरा आइटम लगोतंडे वेज नॉन वेज पूरा बनाते वेज स्पेशल दात ಗೊತ್ತುಂಡೆ वेज दा स्पेशल दात वेज नॉन वेज पूरा नॉन वेज दात स्पेशल नॉन वेज स्पेशल ತಿತ್ತಿದ
ತೆತ್ತಿದ ಮಲ್ಪಿ ಸ್ಪೆಷಲ್ ಬೊಳು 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 ಭಾರತ್ ಮಾತಾಕಿ ಅಂಚತ್ತಿ ಪನ್ನೊಂದು ಅವು ಬಯ್ಯಡ ಬಾತಿರ್ತಿ ಇದು ತೆತ್ತಿದ ಮಲ್ಪೆ ಸ್ಪೆಷಲ್ ಐಟಮ್ ಸ್ಪೆಷಲ್ ದಾದ ತೆತ್ತಿದ ಮಲ್ಪ ಇಂದು ಬಯ್ಯ ದನಿ ದನಿ ಒಂಜಿ ಕೆತ್ತಿ ಎತ್ತ ನೋಡು ಒಂಜಿ ಕೆತ್ತಿ ಒಂಜಿ ತೆತ್ತಿ ಎತ್ತ ನೋಡು ಒಂಜಿ ನೀರುಳ್ಳಿ ಸಣ್ಣ ಮೂರೋಡು ಒಂಜಿ ಸಣ್ಣ ಮೂರೋಡು ಮೂರ್ದು ತೆತ್ತಿ ಪುಡತ್ತದ ಗ್ಲಾಸ್ಗೆ ಪಾಡ್ದು ನೆನ ಪೂರ ಮಿಕ್ಸ್ ಮತ್ತೆ ಚೂರು ಮತ್ತೆ ಎಡ್ಡೆ ಟಕ್ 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 ಹಾಕದೆ ಕಾವಲಿಗೆ ಚೂರು ಎಣ್ಣೆ ಮೈತದೆ ಚುಯ್ಯ ಮೈತಿನ 2 ಸೆಕೆಂಡ್ ಪಲ್ಟಿ ಪಲ್ಟಿ ಹಾಕಾರ ಏನಾಡ್ದ ಎಂಕು ತುಂಬಿ ಹೊಂಟಾನೆ ಪಲ್ಟಿ ಹಾಕ್ಯಾರೆ ನಿಕ್ಕಲ್ ಬಲ್ಟಿ ಹತ್ತಿ ಬೊಕ ಅವೇನ ಬಲ್ಟಿ ಮಲ್ಕೊಡು ಓ ಆಯ್ನ ಬಲ್ಟಿ ಅನ್ಕೊಡು ರೆಡಿ ಬೋರ್ಡ್ ಇತ್ತನ ಚೂರು ಪೆಪ್ಪರ್ ಪೊಡಿ ಉಂಟಂತೆ ಪೆಪ್ಪರ್ ಒಂದು ಎಡ್ಡೆ ಮುಂಚಿದ ಬೊಡಿ ಚೂರು ಬಿರ್ಕಿನ ರೆಡಿ ಅದಾ ಅವ ಎಡ್ಡೆ ಐಟಮ್ ಆಮ್ಲೆಟ್ ಅತ್ತೆ ಆಮ್ಲೆಟ್ ಅತ್ತೆ ಆಮ್ಲೆಟ್ ಏನಕ್ಕೆ ಅವೇ ಪುದರೆ ಕಡೆ ನೆನಪಿದ್ವ ಆಮ್ಲೆಟ್ ಅದಾ ಸೂಪರ್ ಐಟಮ್ ಅದಾ ಆಯ್ ಮುಲ್ಪದೆಗೆ ಬಿಹಾರ ದೇ ಅದಾ ಇದು ನಿಕ್ಕಿ ಬೇತದಲ್ಲ ಸ್ಪೆಷಲ್ ಐಟಮ್ ಗೊತ್ತುಂಡ ಅವು ಬುಡ್ಡ ಬೇತದಲ್ಲ ಸ್ಪೆಷಲ್ ಐಟಮ್ ಉಂಟು ಗೊತ್ತುಂಡ ಅಚ್ಚ ಯಾನು ಆಮ್ಲೆಟ್ ಮಾತ್ರ ನಾನು ತಿಂಡಿ ಮಾರ್ರೆ ಬೇತ ಐಟಮ್ ಗೊತ್ತುಂಡು ಒಂಜಿ ಟೊಮೆಟೊ ಎತ್ತ ನೋಡು ಸಣ್ಣ ಮೂರೋಡು ಒಂಜಿ ನೀರುಳ್ಳಿ ಎತ್ತ ನೋಡು ಎಡ್ಡೆ ಮೂರೋಡು ಒಂಜಿ ಮುಂಚಿ ಸಣ್ಣ ಮೂರ್ದು ರಡ್ಡು ತೆತ್ತಿ ಎತ್ತ ನೋಡು ರಡ್ಡು ತೆತ್ತಿ ಎತ್ತು ಕುಡತ್ತದು ಗ್ಲಾಸ್ ಇಟ್ಟು ಪಾಡ್ದು ಪೂರ ಐಟಮ್ ಪಾಡ್ದು ಎಡ್ಡೆ ಹಾಕೋದು ಟಕ್ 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 ಹಾಕದು ಚೂರು ಉಪ್ಪು ಕಾವಲಿಗೆ ಚುಯ್ಯ ಮೈತದೆ ಪೆಪ್ಪರ್ ಪೊಡಿ ಬೋರ್ಡ್ ಅಂಡ ಪಾಡೋಡು ಪಲ್ಟಿ ಇಂತ ಕರೆಂಟ್ ಅದು ಪಲ್ಟಿ ಮಲ್ತದೆ ಪೆಪ್ಪರ್ ಪೊಡಿ ಮಾಡ್ದೆ ಪ್ಲೇಟ್ ರೆಡಿ ಸೂಪರ್ ಐಟಮ್ ಅಂದ್ರೆ ಆಮ್ಲೆಟ್ ಅತ್ತೆ ಡಬಲ್ ಆಮ್ಲೆಟ್ ಡಬಲ್ ಕಡ್ಡು ತೆತ್ತಿದತ್ತ ಬೇ ಸತ್ಯವನ್ ಪಪ್ಪ ಬೇಗ ಆಮ್ಲೆಟ್ ಬುಡ್ಡ ಬೇತದಲ್ಲ ಗೊತ್ತಿದೆ ಅಂದೆ ಪೂರ ಮಲ್ಪೆ ಮರೆ ಇಜ್ಜಿದನಿ ಇಂದುವೆ ಹೋಟೆಲ್ ಡಿತ್ತಿನೇ ಆಯ್ತ ಉಪ್ಪದ್ರೋಡು ಇಜ್ಜಿನೆಂಬೆ ಇತ್ತಲ ಬೇಲೆ ಇತ್ತದ ಮೂಲು ಉಪ್ಪದ್ರೋಡು ಬೇ ಹೋಯ್ನಿ ಆಮ್ಲೆಟ್ ಮಣ್ಣು ಮಾಡೆ ನಿಕ್ಕದ ಅಡಿಗೆ ಮಲ್ ಬರದಾದ ಐಟಮ್ ಬೋರ್ಡ್ ಒಂಜಿ ಲಿಸ್ಟ್ ಕೊರ್ರಪ್ಪ ಅರ್ಜೆಂಟ್ ಇತ್ತ ಅರ್ಜೆಂಟ್ ದಾದ 300 ತೆತ್ತಿ ಬೋರ್ಡು ಮಿಕ್ಕಿ ಎತ್ತಿ ಬಿಡ್ತು ಬೇತ ಹಾಲ ಐಟಮ್ ತೆತ್ತಿದ 300 ತೆತ್ತಿ ಅರ್ಧ ಕಿಲೋ ನೀರುಳ್ಳಿ 100 ಮುಂಚಿ ಆಮ್ಲೆಟ್ ಸುಧಾರಿ ಉಳ್ಳಿ ಮರೆ ಐಟಮ್ ಪೂರ ಆಣ ಬೇಗ ಪೋ ಈ ಅಡಿಗೆ ಮಲ್ಪು ಪಾತ್ರದ ಹೊರತುಗಲ್ಲ ಹೊಡ್ತಿ ತಾತ ಅಂತಂದ್ರೆ ತೆತ್ತಿ ವೈದ್ಯ ತಲೆಗೆ ತಾತ ಅಂತ ಮುಖ ಪುಲಿ ಪುಂಡಿ ಮಲ್ ಪಾರ್ಸಲ್ ತಂದೂರ ಒದ್ದಾಡ್ತಾನೆ ಪಪ್ಪ ಬರ್ತೀರಾ ಪಪ್ಪಗೆ ಪಪ್ಪ ತೀರೇರು ಪಪ್ಪ ಓ ರಾಮ ಅಂದ ಜಗ್ಗು ಪಪ್ಪ ವಿಷಯ ಗೊತ್ತಲ್ಲ ಮಲ್ಲ ಪಪ್ಪ ತೀರಿಗೆ ದೇವರನ್ನ ಎಲ್ಲಕ್ಕ ಬಾರ್ದೆ ಇನ್ನು ಕಾಂಡೆ ಬಣ್ಣನೇ ಅಪ್ಪ ಸಾಕೋಣ ಮಾರ ಕಾಂಡೆ ಬಿದಾರ್ದು ಬರ್ಪೆ ಇಲ್ಲಾರ್ದು ಬಿದಾರ್ದು ಬರ್ಪೆ ಪಕ್ಕಿಲಿ ಪೂರ ತಿರ್ ಮಾರ ಮುಡಿ ಈಟಿಗೆ ಎತ್ತರಗೊಂಡತೆ ನನ್ನ ಬೈಕ್ ಎದುರು ಕಂಠ ಹುಚ್ಚಾಟ ಹೇಳ್ತಾನೆ ಎಲ್ಲಕ್ಕ ಪಾಡಿ ದಾದಾಲಂಜಿ ದೋಸೆ ಉಂಡು ಸರೀಕ ಮಲ್ಲ ಅಮ್ಮನ ದೇವರು ಕೊಂಡು ಹೋಡ ಶಕ್ಕು ಇನಿ ಸುರುತಾನೆ ಹೋಟೆಲ್ ಬಂದಾಪು ನಾನು ಬಂದಾಲ್ ಪರಿಚಿ ಪುನಃ ಬರ ಮೀಪದ ನೋಡು ದಿಕ್ಕಲ್ಗೆ ನೀರು ಮೈಪಡ ರಾಮ ದಿಕ್ಕಲ್ ನೀರು ಮೈಪರ ಎಜ್ಜಿ ಮರ ಬುಕ್ಕ ಮೈಪಲ್ಲ ಒಂದು ನಿಮಿಷ ಯಾಪ ತೀರ್ನೆ ಅಪ್ಪ 25 ವರ್ಷ ಓ ರಾಮ 25 ನಿಮಿಷ ಏನಾತೆಗೆ 25 ನಿಮಿಷ ಏನಾತೆಗೆ ಅಣ್ಣ 25 ವರ್ಷ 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 ಬುಗಿ ಇತ್ತದೇ ಬಿಲ್ಪು ಇನಿ 6ನ ವರ್ಷ ಅಂಚನ್ ಬುಲಿಪುನಿ ಈ ವರ್ಷದವರ ಬಿಲ್ಪುನ್ನೆ ನೀ ಕೈರ್ದು ವಾರ್ಷಿಕೋತ್ಸವ ಮಾಡ್ತಲ್ಲತ ಬಾಸೆ ಜನ ದನಿ ಅವು ಪಕ್ಕಿದ ಚಿರಿ ಪಾಕಿಗೆ ಮಾರಲು ಪುಚ್ಚೆ ಅಡ್ಡ ಹೋಯ್ನಿಗೆ ಪುಚ್ಚ ಮೀನು ಅವು ಮೀಂದ ಟೆಂಪ ಆತದು ಪಂಚ ಪುಚ್ಚ ಬಲ್ತಿ ఒక పుచ్చ ఉంతినాడు అంతే మరలుంట ఈ జంత పూరగా ఎండవంది ఈ పువ్వ పయ్యర మంటదు పొక్కడిగల బొక్కని దీనికి ಅಣ್ಣ ಇನ್ನಿಂಡತೆ ಎನ್ನ ಪಪ್ಪನ ವರ್ಷತೆ ಅಂಜೇನಿ ಕಕ್ಕೆಗೆ ನುಪ್ಪು ದೇರ ಬಿದಾಡ್ನಿ ಗೊತ್ತಾನ ಬೇಜಗ್ ಪೂಪ ಗೊತ್ತಾಂಡ ಭಯ ಕೆಬಿಗುರು ಹಿಂದಿ ಎಂಕ್ಲ ತುಳುನಾಡದ ಕಟ್ಟೆ ಕಕ್ಕೆಗೆ ನುಪ್ಪು ದೀಪನ ಕಟ್ಟೆ ಗೊತ್ತಿದ ಕಕ್ಕೆಗೆ ನುಪ್ಪು ದೀಪನ ನಮ್ಮಣ್ಣ ತುಳುನಾಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಕಟ್ಟುಂಡು ಸೈತನಕ್ಲು ಬರ ಕಕ್ಕೆ ಆ ಪೇರು ಬಂದು ಒಂಜಿ ನಂಬಿಕೆ ಆ ಸೈತನ ದಿನ ತನಿಬೋದು ಕಕ್ಕೆಗೆ ನುಪ್ಪು ತಿನ್ನಂಡ ಆ ನುಪ್ಪುನ ಬತ್ತ ಕಕ್ಕೆ ತಿನ್ನಂಡ ಅವು ಸೈತನಕ್ಲಿ ಸೇರ್ನು ಬಂದು ಒಂಜಿ ನಂಬಿಕೆ ಹಿಂದಿ ತುಳುನಾಡದ ಕಟ್ಟೆ ಭಯ ಅಂದು ಕಕ್ಕೆ ನಿಪ್ಪು ಅದೇ ಗೋವಿಂದಣ್ಣ ಈ ಸೈತನಗಳು ಪೂರ ಕಕ್ಕೆ ಹಾಪು ನಾವು ಅಂದ
ಸೈತನಗಳು ಬರ ಕಕ್ಕೇನೆ ಹಾ ಅಬ್ಬಾ ಸೈತನಗಳು ಬರ ಸಾಧಾರಣ ಬರ ಕಕ್ಕೇನೆ ಸೈತನಗಳು ಕಕ್ಕೆ ಆಪುನು ಕಕ್ಕೇನಪ್ಪ ಮಕರದ ತೆಲುಗು ನನಗೆ ಅತ್ತಿ ಈರ್ನ ಕಕ್ಕೆ ಎಂಚು ನಮ್ಮ ಕಕ್ಕೆ ತಂದು ಮಾಡ ಕೊಕ್ಕೆ ಜಾಸ್ತಿ ಆಗ್ನು ಮಂಡಿದಿವಕ್ಕ ಬಾಸೆ ಜನ ಒಂದು ತೇರಗಿದೆಯರ ಒಂದು ಪಪ್ಪಗದಿಯರೆ ಪಪ್ಪಗತ್ತ ಇಪ್ಪು ಬೆಲ್ಲ ಅಲ್ಪ ಯಾಂದಿ ಪಪ್ಪು ಈ ಬೆಲ್ಲ ಬಾಬಾ ಪಪ್ಪ ಬಲೆ ಪಪ್ಪ ಬಲೆ ಪಪ್ಪ ಬಲೆ ಪಪ್ಪ ಆವನ ಜಾವನ ಬರ ಬಲಿ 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 ಆವನ ನಾಮಸ್ಮರಣ ಬರ ಬಲಿ ಆವನ ನಾಮ ಬುಚ್ಚಿ ಬರಲಿ ಬಲಿ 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 ಓಕೆಪ್ಪ ತೀರ್ನೋಪ್ಪ ಅಲ್ಲ ಪಪ್ಪ ಇರು ಅಣ್ಣ ಮಗೇನ ಇರು ಓಟೆ ಜೀರ ಕಿಂಚಿ ಕೊರ್ಲನ್ನ ಕಾಲೇಜಿ ಹುಡು ಬುಕ್ಕಿನ ಕಾಲೇಜಿ ಹುಡು ಅಲ್ದಿ ಅಂದೆ ಬೇಗ ಬೇಗ ದೀದಿ ಬಲ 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 ಅಣ್ಣ ದೀದಿ ಬತ್ತೆ ಇತ್ತೆ ಹೊಡತೆ ಒಂಜಿ ಪ್ರಾರ್ಥನೆ ಅನ್ಪಗ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂ ನಿನ್ನ ಸೂತ್ರ ಸರಿಜಿ ಮಂಗ ಹೆಚ್ಚಿನ ಏರ್ ನಮ್ಮೆ ಸಾಯ್ತೀನಿ ಬಕ ನಿನ್ನ ನಮ್ಮೆ ಸಾಯ್ತಿಲ್ಲ ಈ ಬೊಬ್ಬೆ ಆಡೋದಿಲ್ಲ ಪ್ರಾರ್ಥನೆ ಆಲ್ ಮಾಡ್ಯಾರ ಪ್ರಾರ್ಥನೆ ನಿಮ್ಮ ಮನ್ಪದ ಕುಳ್ಳಲ್ಪ ಇವ ನಮ್ಮ ಇವನ್ ಒಂದು ಅಣ್ಣ ಅವು ಪುಷ್ಪಾಂಜಲಿ ಅತ್ತೆ ಪುಷ್ಪಾಂಜಲಿ ಗೀತಾಂಜಲಿ ಗೀತಾಂಜಲಿ ಶ್ರದ್ಧಾಂಜಲಿ ಶ್ರದ್ಧಾಂಜಲಿ ಐಕ ರಾಗ ಹೊಡ್ಚಣ್ಣ ಸೈತಿನಾತ ವಾರ್ತ ಓದಲೆಕ್ಕ ಓದಲಿ ಅಪ್ಪ ಸೈತಿನ ಎಂಜಿ ಬೆಲ್ಲ ಸೈತಿನ ಬಿಲೆಂಚಿನ ಮನ್ಪಲ್ ವೀರ ಶ್ರದ್ಧಾಂಜಲಿ ಶ್ರದ್ಧಾಂಜಲಿ ಕೆ ತಾರನಾಥ ಪಪ್ಪ ನೀವು ನಮ್ಮನ್ನಗಲಿ ಇಂದಿಗೆ 25 ಸಂವತ್ಸರವನ್ನು ಕಳೆದಿರುತ್ತೀರಿ ನಿಮ್ಮ ಮುಂದಿನ ಜೀವನಕ್ಕೆ ಸುಖವನ್ನು ಕೋರುವ ಹೆಂಡತಿ ಇಲ್ಲ ಮಗಳು ತಾರ ಕುಟುಂಬಸ್ಥರು ಹಾಗೂ 10 ಊರಿನ ಸಮಸ್ತರು ಶುಭ ಕೋರುವ ಹೋಟೆಲ್ ಗೋವಿಂದ ಶುಭ ಕೋರುವ ಹೋಟೆಲ್ ಗೋವಿಂದ ಗೋವಿಂದನ ಆತ ಉದ್ದ ಇಪ್ಪರಜ್ಜಿ ಬೇತನೆ ಅವ ಜಗ್ಗು ಪೂವಪ್ಪ ತುಯ್ಯನ ಏತು ಕಕ್ಕೆಲು ಮಾರಯ ಮರ ಮಪಡ ಮಲ್ಲ ಅಮ್ಮೇರಿ ಅದಕ್ಕೆ ಅಮ್ಮೇರಿ ಹೆಂಗ್ ಒಂಜಿ ಅಮ್ಮೇತೆ ನಾನು ಒಂಜಿ ಅಮ್ಮ ಈತನ ಮನೆ ಕಕ್ಕೆಲು ರಾಸಿ ಬರು ನಿನ್ನ ಅಮ್ಮನ ಏರೇನ ಸಾವು ನಾಡ್ನ ಅವು ಏನು ಕುಟುಂಬದ ಅಕ್ಕಲು ಓ ಕುಟುಂಬದ ಅಕ್ಕಲು ಓ ಮಲ್ಲ ಕುಟುಂಬದ ಒಬ್ಬರ ಬೋತುಂಡು ಬಲೆ ಒಂಜಿ ವರ್ತಿನ ಅಣ್ಣ ಅಲ್ಲಣ್ಣ ಅವ್ನು ಕುಕ್ಕುದ ಮರದ ಕೊಡೀಟು ಒಂಜರ ಕಾರದ ಕಕ್ಕೆ ಉಂಡತೆ ಅವು ಎನ್ನ ಚಿಕ್ಕಪ್ಪ ಒಂಜರ ಕಾರದ ಕಕ್ಕೆ ನಿನ್ನ ಚಿಕ್ಕಪ್ಪಿ ಅವು ಕಕ್ಕೆ ಗೆಚ್ಚ ಒಂಜರ ಕಾರು ಅವು ದಾದ ಗೊತ್ತುಂಡಲ್ಲ ಆರ್ ಸೈಯರ್ದೊಂಬು ಶುಗರ್ ಬತ್ತಿತ್ತನತೆ ಅಂಚ ಅರ್ಧ ಕಾರು ಕಟ್ ಮಾಡ್ತಿತ್ತೇರು ಓ ರಾಮದೇವರಕ್ಕೆ ನನ್ನ ಜಗ್ಗು ಪೂವಪ್ಪ ಇದು ಜೋಡಿ ಪುನಃ ಒಂಜರ ಕಾರಿ ಇತ್ತನ ಕಕ್ಕೆಗಳ ಒಂಜರ ಕಾರ್ಯ ಇತ್ತ ಮುರನೂರು ರೈಲ್ ದಡಿಕೆ ಬುರ್ದು ತರೆ ಕಟ್ಟಾತನತ ಆನ ಕಕ್ಕೆ ಚೇಪು ಅಲ್ಲಣ್ಣ ಕುಕ್ಕುದ ಮರದ ಕೊಡೀಟು ಮಲ್ಲ ಮಾಡದ ಕಕ್ಕೆ ಉಂಡತೆ ಅವು ಎನ್ನ ಪಪ್ಪ ಪಪ್ಪ ಪಪ್ಪನ ಮಂಡವಲ್ಲ ಪಪ್ಪ ಹಾಯ್ ಪಪ್ಪ ಪಪ್ಪ ಇದು ನಾನು ತಾರ ಇದು ನಮ್ಮ ದನೆ ಇದು ನಮ್ಮ ಬೇನೆಯವರು ನಾವು ನಿಮಗೆ ಕಕ್ಕೆಗೆ ನುಪ್ಪಿಟ್ಟಿದ್ದೇವೆ ಬೆಂಬಲಿಂಚಿನ ಕಕ್ಕೆನ ಫೇಸ್ಬುಕ್ ಲೈವ್ ಓರ್ಪುಂಡ ಪಪ್ಪ ಹಾ ಪಪ್ಪ ಪೂರಲದಿತ್ತೆ ಇರಗೆ ಇಷ್ಟ ಬಂದು ಪುಳಿ ಮುಂಚಿಲ ದೀತೆ ಪುಳಿ ಮುಂಚಿ ಹೋಯ್ತಾ ಕೋರಿದಾನ ಅತ್ತು ಕಜಿಪುದ ಪುಳಿಲ ಮುಂಚಿಲ ಪುಳಿಲ ಪುಳಿಲ ಮುಂಚಿಲ ಬೇತೆ ಬೇತೆ ಅದನ್ನ ಒಟ್ಟು ಸಹಿತ ನಂಗೆ ನಿಗ ಅಂತ ಗೊತ್ತಾನು ಮರ ಅದನ್ನ ನೆತ್ತಿ ಗಂಟೆ ಹೋಗ್ತಾನ ಮಗ ಆ ನಮ್ಮನೆ ಪುಳಿದಿಂದ ಒರಿಗೋ ಮರ ನೋಡ್ ನಾನು ಈ ತಿಂದು ತೂಲಾಗೆ ಅಣ್ಣ ಏರ್ಪೋರ್ಟ್ಗೆ ಓಟೆಗೆ ಅನುಭವನೆ ಸಯ್ಯರ ಮರಲು ಹೋಗ್ತಾನು ಸಯ್ಯರ ಅನುಭವಜಿ ಅಂಚತ್ತನ್ನ ಅರೆಗೆ ಮೂಲೆ ಎಡ್ಡೆಪ್ಪಿಸಿಗೆ ಉಣ್ಣೆ ರಂಚನ ಮಾತ ಪೋಡಿಗೆ ಕೇನಡ ಜಗ್ಗು ಅರೆಗೆ ಉಣ್ಣೆ ಎಡ್ಡಾಪಿಜಿಗೆ ದಾನ ಎಡ್ಡಾಪಿಜಿ ಅರೆ ಜೋಡಿ ಪುರಗೆ ಇಂಚ ಉಂಡೊಂದಿತ್ತನ ಕೈಟ್ ಇಂಚದೆತ್ತದ ಇಂಚ ಉಂಡೊಂದಿತ್ತನ ಇತ್ತ ಕಕ್ಕೆ ಆತರು ಇತ್ತ ಉಣ್ಣೆ ರಾಪುಂಡ ಕೈಟ್ ಉಣ್ಣೆ ರಾಪುಜಿ ಇತ್ತ ಕೈಟ್ ಉಣ್ಣೆ ರಾಪುಂಡ ರೆಕ್ಕೆ ನೋಡಿಗೆ ಮಂಗ ಕೈಟ್ ಉಣ್ಣೆ ರಾಪುಜಿ ಕೊಕ್ಕಡು ನೋಡು ಎಂಚ ನೋಡು ಕೊಡತದು ಅಂಚ ಕೊಡತು ಉಣ್ಣೆ ರಾರಿಗೆ ಚೂರು ನಾಚಿ ಆಪುಂಡು ನಮ್ಮ ಉಳ್ಳಾಯಿ ಪೋಯಾವ ಅಂದ್ಯ ಪಾಪ ನಾಚಿಗೆ ಆಪುಂಡು ನಾಚಿ ಕೊಡತು ನುಚ್ಚ ತುಂಬ ಕೈಟು ನೋಡ್ತೀನಿ ನಾಚಿಗೆ ಅಂದ ಉಳ್ಳು ಉಳ್ಳೆ ಬಿಳಿ ನಿಕಲ ನಿಕಲ ಬೇಳೆ ಅಂತುಳ್ಳಿ ಇಸ ಗೊತ್ತಾನ ನಿಕ್ ತಾನೆ
ఇందు బుర్ర సత్యం అనిపోయింది ఇంక సత్య ఇంట్లో విషయాన్ని బుర్ర నెంపున్నా కమండా ఇంక బుర్ర తెలిపుకున్నప్పుడు బుర్ర బులిపుకున్నప్పుడు మరి బుక్క ఎంచిన కట్ట ಅಂದು ಬೊಕ್ಕಡೆಗ್ಲ ಸೈತನಗ್ಲ ಬುರ್ರ ಕಕ್ಕೆ ಆಪ್ನಗ ಕಕ್ಕೆಗೆ ನಮ್ಮ ಹೋತು ನುಪ್ಪು ದೀಪ್ನಗ ಆ ನುಪ್ಪುನ ಬತ್ತ ಕಕ್ಕೆ ಉನುಪುನಗೆ ಅವರು ಸೈತನಗ್ಲೆ ಸೇರ್ನು ಒಂದು ಬುರ್ರ ಸತ್ಯ ಅನ್ಪ ಒಂದು ಕಟ್ಟತ್ತು ಒಂದು ಶುದ್ಧ ಮೂಢನಂಬಿಕೆ ಆವಂದಣ್ಣ ಒಂದು ತುಳುನಾಡದಕ್ಕಲು ನಮ್ಮೊಂದು ವೈದ್ಯ ಒಂಜಿ ಕಟ್ಟತ್ತು ಮೂಢನಂಬಿಕೆ ಆವಂದಣ್ಣ ದುಂಬುರ್ದಿಂಚೆ ನಮ್ಮೊಂದು ವೈದ್ಯ ಒಂಜಿ ಕಟ್ಟುಂದು ಎಂಚಿನ ಕಟ್ಟಿಯ ಎಂಚಿನ ಕಟ್ಟು ಯಾನು ಓಟೆನು ಕೊಳತನ ಪುಲಿತ ಕಟ್ಟಂದೀತ ಅಲ್ಲಮ್ಮನ ಎಂಚಿನ ಸಾವತ ಕಟ್ಟು ಅಲ್ಲಮ್ಮೆ ತಿನ್ನ ಸಾಧಿ ಬೋಡು ಈ ಪಾತ್ರೆ ಬಿಲ್ಲಿ ಕಕ್ಕೆಗೆ ಅಲ್ಲಮ್ಮೆ ತಿನ್ನ ಸಾಧಿ ಬೋಡು ಅಣ್ಣ ಪುಲಿಯ ಬತ್ತಾರ ಅಣ್ಣ ಅಂತೆ ಕಕ್ಕೆ ಕಕ್ಕೆಗೆ ದಿನ ತೆಪ್ಪೆ ಅಣ್ಣ ಅಲ್ಲೇ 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 ಕಕ್ಕೆ ಅಲ್ಲೇ ಕಕ್ಕೆ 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 ಏನನ್ನು ಮಸೆ ಹೆಚ್ಚು ಕಕ್ಕೆ ಯಾನತ್ತು ಕಕ್ಕೆ ಈ ಜನ ಕಕ್ಕೆ ಕಕ್ಕೆ ಯಾನತ್ತು ಈ ಜನ ಕಕ್ಕೆ ಬಾರಿ ಪುರ್ಲಾಂಡ್ ಪ್ರತಿ ಒರಿಯಲ ತೆಲ್ತು ವಂಜಿ ಬೇನ ಆಣ್ಣಂದು ಖಂಡಿತವಾದ್ಲ ಪನಂದುಪ್ಪಾರ್ ಆತ ಪುರ್ಲದ ತೆಲಿಕೆಯನ್ನು ಪಟ್ಟು ನಂಚಿನ ಕುಡ್ಲ ಕುಸಲ್ ತಂಡೋಗ್ ಮಹಾಮಲ್ಲ ಮಟ್ಟದ ಸುಲ್ಮೆ ಅಂಚ ಅದು ತುಳುನಾಡ ಬಲಿಯೇಂದ್ರ ಪನ್ಪಿನಂಚಿನ ಹರಿಕೃತಿನ್ ಮಲ್ಪರೆ ಯಾನ್ ಎದಕುನೊಂದುಲ್ಲೆ ಡಾಕ್ಟರ್ SP ಗುರುದಾಸ್ ಬುಕರ್ನ ಇಡೀ ತಂಡೋನ್ ಮೇರ್ ಹಂಪಿ ಯೂನಿವರ್ಸಿಟಿ ಹರಿಕತೆ ಸಾಹಿತ್ಯದ ಮಿತ್ತು ಅಧ್ಯಯನ ಮಲ್ತದ್ PhD ತೊಂದರ್ ಎತ್ತು ಡಾಕ್ಟರ್ ಗುರುದಾಸ್ ಮೂಡುಬಿದಿರಿ ಪಾಲಿಟೆಕ್ನಿಕ್ ಕಾಲೇಜಡ್ ಲೆಕ್ಚರರ್ ಆದುಲ್ಲೇರ್ ಮೇರ್ನೊಟ್ಟಿಗೆ ತಬ್ಲದ ವಿಶ್ವಕಾಚಾರ್ಯ ಬೆಲ್ತಂಗಡಿ ಹಾರ್ಮೋನಿಯಂದ ರವಿರಾಜ್ ಒಡಿಯೂರ್ ಬೊಕ್ಕ ತಾಲದ ಸಂಜಯ್ ಕುಮಾರ್ ಮ್ಯಾಂಗ್ಳೂರ್ ಸಾಥ್ ಕೊರೊಂದುಲ್ಲೇರ್ गुरु ब्रह्मा गुरुर्विष्णु गुरुदेवो महेश्वर गुरु साक्षात् परब्रह्म तस्मै श्री गुरवे वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा अखिलांड कोटि ब्रह्मांड नायकी पराशक्ति श्री रमादेवी सर्वचैतन्य रूपां दामाद्यां विद्यां च धीमहि बुद्धिं यो नः प्रचोदयात् ध्यायेत् परीन्द्रं जगदेकनाथं मुक्ताफलालङ्कृतसर्वगाथं नक्षत्रनाथं भुवनार्घ्यवस्त्रं प्रियं मुरारे करवालहस्तं लक्ष्मीरमण गोविंदा जगज्जननी महामाये की जय। सत्य गणपति बाला नृत्य गणपति सत्य गणपति बाला नृत्य गणपति नित्य निन्न चाक्रि मल्पुन नित्य निन्न चाक्रि मल्पुन भृत्यरगये गति सत्य गणपति बाला नृत्य गणपति सत्य गणपति बाला नृत्य गणपति बाल गणपति ये स्थूल गणपति दिल नमन सद्बुद्धिडु कुरुदु सम्मति बाल गणपति ये स्थूल गणपति
ದೀಲ ನಮನ ಸದ್ಬುದ್ಧಿಡು ಕೊರುದು ಸನ್ಮತಿ ಮೂಲ ಗಣಪತಿ ಮೂಲಾಧಾರ ಗಣಪತಿ ಮೂಲ ಗಣಪತಿ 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 ಮೂಲ ಗಣಪತಿ ಮೂಲಾಧಾರ ಗಣಪತಿ ಮೂಲ ಗಣಪತಿ ಮೂಲಾಧಾರ ಗಣಪತಿ ಮೂಲ ನಾರಾಯಣನ ನಂಕ್ ಮೂಲ ನಾರಾಯಣನ ನಂಕ್ ತುಜಾಲ ಗಣಪತಿ ಸತ್ಯ ಗಣಪತಿ ಬಾಲಾ ನೃತ್ಯ ಗಣಪತಿ ಸತ್ಯ ಗಣಪತಿ ಸತ್ಯ ಗಣಪತಿ ಸತ್ಯ ಗಣಪತಿ ಬಾಲಾ ನೃತ್ಯ ಗಣಪತಿ ಸಿದ್ಧಿವಿನಾಯಕ ಸ್ವಾಮಿ ಕಿ ಜೈ. ಧರ್ಮ ಜೀವನೋಡಿ ಪೋಡು ನರಮಾನಿ ಧರ್ಮ ಜೀವನೋಡಿ ಪೋಡು ನರಮಾನಿ ಧರ್ಮ ಜೀವನೋಡಿ ಪೋಡು ಧರ್ಮ ಧರ್ಮನು ತೆರಿದು ನರಮಾನಿ ಧರ್ಮ ಧರ್ಮನು ತೆರಿದು ನರಮಾನಿ ಧರ್ಮ ಧರ್ಮನು ತೆರಿದು ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೋಡು ಜನ್ಮ ಸಾರ್ಥಕ ಮಲ್ಪೋಡು ನರಮಾನಿ ಧರ್ಮ ಜೀವನೋಡಿ ಪೋಡು ನರಮಾನಿ ಧರ್ಮ ಜೀವನೋಡಿ ಪೋಡು ಧರ್ಮ ಜೀವನೋಡಿ ಪೋಡು ಧರ್ಮ ಜೀವನೋಡಿ ಪೋಡು ಧಾರಣಾ ಧರ್ಮ ಮಿಥ್ಯಾಹು ಧರ್ಮೋ ಧಾರಯತೆ ಪ್ರಜಾಃ. మహాభారత పన్పుడు నరమాని ఆయనాయే ಧಾರಣೆ ಮಲ್ಪೆರೆ ಯೋಗ್ಯವಾಯಿತ್ತಿನಂಚಿನ ಜೀವನ ಪದ್ಧತಿ ಅವೇನೇ ಧರ್ಮ ಅಂದಲೆತ್ತೆರೆ. ಧರ್ಮೋ ಧಾರಯತೆ ಪ್ರಜಾ ಒವೆವರಿ ನರಮಾನಿ ಆಯ್ ಒವೇ ದೇಶಡಿಪ್ಪಡು ಒವೇ ಭಾಷಣ ಪಾತಿರ್ನಾಯಾದಿಪ್ಪರೆ ಅವು ಆಯೆ ಅನುಸರಣೆ ಮಲ್ಪರೆ ಯೋಗ್ಯವಾಯಿತ್ನಂಚಿನ ಜೀವನ ಪದ್ಧತಿನ ಸನಾತನ ಧರ್ಮ ಅಂದಲೆತ್ತೇನೆ. ನಮ್ಮ ಏರಿಯಾಕಲ್ ನಮ್ಮನ ಧರ್ಮನು ಸನಾತನ ಧರ್ಮ ಅಂದ ದಾಯಲೆತ್ತೇರು ಪಂಡ ಒಯ್ಕ್ ಜನ್ಮ ಇಜ್ಜಿಯ ಐಕ್ ಮರಣಲ ಇಜ್ಜಿ ವಾ ಧರ್ಮ ಸಾವಿರ ಸಾವಿರ ವರ್ಷೋಡ್ದು ದುಂಬುಲ ಇತ್ತಂಡ ಇತ್ತೆಲ ಉಂಡ ನನಕ್ಲ ಇಪ್ಪುಂಡ ಅಂಚಿನ ಶಾಶ್ವತವಾಯಿನಂಚಿನ ಜೀವನ ಪದ್ಧತಿನ ಅವೆನ್ ಸನಾತನ ಧರ್ಮ ಅಂದಲೆತ್ತೇರು. ಅಂಚಿನ ಧರ್ಮ ಜೀವ ನೋಡಿ ಪೋಡು ನರಮಾನಿ ಧರ್ಮ ಜೀವ ನೋಡಿ ಪೋಡು. ನಮಕ್ ತುಳುವೆರೆಗು ಸತ್ಯ ನಮನ ಉಸುಲೆ ಆದುಂಡು ಧರ್ಮ ನಮನ ಎತ್ತೆರಡೇ ಉಂಡು ಅಂಡಲ ಇಂಚಿನ ಎಚ್ಚರದಾಯಿ ಬೋಡು ಪಂಡ ನಮಡ ಒಂಜಿ ಕಾಲೋಡು ಜನಕಲು ಇತ್ತಿರು ಎಂಚಿನ ಜನಕಲು ಪಂಡ ನಿನ್ನ ನಿಕ್ ಎನ್ನ ಎಂಕ್ ಇಂಚಿನ ಜನಕುಲ ಇತ್ತಿರು ನಿನ್ನ ನಿಕ್ ಎನ್ನಲಾ ನಿಕ್ ಎಂದು ಪಂಪಿನಂಚಿನ ಜನಕುಲ ಇತ್ತಿರು ಆಂಡ ಇತ್ತೆ ಕಾಲ ಬದಲಾತಂಡು ಜನಕಲ್ನ ಮನಸ್ಥಿತಿ ಎಂಚಾತಂಡು ಪಂಡ ಎನ್ನ ಎಂಕ್ ನಿನಲಾ ಎಂಕ್ ಬೋಡು ಪಂದು ಒಯ್ತೊಂದು ಗೆತ್ತೊಂದಂಚಿನ ಜನಕುಲು ಇಲ್ಲಿರಿ ಅಂಚಾದು ಇತ್ತದ ಕಾಲುಡು ತ್ಯಾಗೇ ನೈಕೆ ಅಮೃತತ್ವ ಮಾನಶುಹು ಉಪನಿಷತ್ ಪನ್ಪುಡು ಒವೆಡ್ದು ನಮ್ಮ ಅಮೃತತ್ವವನ್ನು ಪಡೆಯಲು ಸಾಧ್ಯ ಉಂಡು ಪಂಡ
ಜನಬಲಡ್ದತ್ ಧನಬಲಡ್ದತ್ ತ್ಯಾಗೇ ನೈಕೆ ಅಮೃತತ್ವ ಮಾನಶು. ತ್ಯಾಗಡ್ದು ಮಾತ್ರ ನಮ್ಮ ಅಮೃತತ್ವನ ಪಡೆಯೊಂದು ಸಾಧ್ಯ ಉಂಡು ಅಂಚಿನ ತ್ಯಾಗ ಜೀವನಡ್ದು ಧರ್ಮ ಜೀವನಡ್ದು ನಂಗೆ ಮಾತ ಆದರ್ಶ ಆದಿತ್ಯನಾಯೇ ತುಲುವಾಲೆ ಬಲಿಯೇಂದ್ರೆ ನಾಯಮಾತ್ಮ ಬಲಹೀನೇನ ಲಭ್ಯ. ಆತ್ಮವಸ್ತು ಪನ್ಪಿನ ಭಗವದ್ ವಸ್ತು ಪನ್ಪಿನ ದೇವರು ಅವು ಹೇಡಿನಕ್ಲೆಗ್ ಬಲಹೀನರೆಗ್ ತಿಕ್ಕುನಂಚಿನ ವಸ್ತು ಅತ್ತು. ಏರ್ ದೇವರಿಗಾದು ಸತ್ಯಗಾದು ಧರ್ಮಗಾದು ಆತ್ಮ ನಿವೇದನೆ ಆತ್ಮ ಸಮರ್ಪಣೆ ಮಲ್ತೊಂಡ್ರೆ ತಯಾರುಲ್ಲೇನಾ ಅಂಚಿನಾಯೇ ಎಂಕ್ಲೆಗೆ ಆದರ್ಶವಾದಿತ್ಯನ ಅಂಚಿನ ಬಲಿಯೇಂದ್ರೆ ಕೊಳಲಿ ಶೀನಪ್ಪ ಹೆಗ್ಡೆರ ಬರಿತಿನಂಚಿನ ತುಲುವಾಲಿ ಬಲೀಂದ್ರ ಪನ್ಪಿನಂಚಿನ ಒಂಜಿ ಗ್ರಂಥದ ಆದೊರಡು ನಮ್ಮ ಈ ಕತೆ ನೀ ಶ್ರವಣ ಮಲ್ಪುಗ. ದೈತ್ಯದಾನವರೆಗ ಅರಸಾದ ದೈತ್ಯ ವಿರೋಚನ ಮಗೆಯಾದ ದೈತ್ಯದಾನವರೆಗ ಅರಸಾದ ದೈತ್ಯ ವಿರೋಚನ ಮಗೆಯಾದ ನಿತ್ಯ ದೇವೇಂದ್ರಡ ಪಗೆಯಾದ ಸತ್ಯದ ಪುದರ್ನ ಮೆರೆಪಾದ. ಬಲತಾಯಂದು ಪಣ್ಪಾಯಿ ನಮ ಬಲಿಯೇಂದ್ರಗ ನಮೋ ನಮಃ. ಬಲತಾಯಂದು ಪಣ್ಪಾಯಿ ನಮ ಬಲ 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 ಬಲಿಯೇಂದ್ರ ಬಲಿಗೆ ತೊಣುಲ ಬಲಿಯೇಂದ್ರ ಸಿರಿ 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 ಬಲಿಯೇಂದ್ರ ಬಲಿಗೆ ತೊಣುಲ ಬಲಿಯೇಂದ್ರ. ಭೂಮಿಪುತ್ರ ಬಲಿಯೇಂದ್ರ ಮಹಾರಾಜ್ ಕಿ ಜೈ. ಮಾಮಲ್ಲ ಭಾಗವತೋತ್ತಮೆ ಪಂಡು ಪುದರ್ ಪಡೆಯುನಂಚಿನ ಪ್ರಹ್ಲಾದ ಆ ಪ್ರಹ್ಲಾದನ ಮಗೆ ವಿರೋಚನೆ ಆ ವಿರೋಚನನ ಮಗೆ ಬಲಿಚಕ್ರವರ್ತಿ ದಾನವ ಕುಲಕು ಮಾತ್ರ ತಂದೆ ಭೂಮಂಡಲದ ಚಕ್ರವರ್ತಿಯಾದ ಮೆರೆಯೊಂದುಲ್ಲೇ ಎಂಚೈತನ ಆಯ್ನ ವೈಭವ ಪಂಡ ವರ್ಷಗು ಮೂಜಿ ಉಚ್ಚಯ ಕಾಲಾದಿ ಗೊಂಜಿ ಭೂಮ ವರ್ಷಗು ಮೂಜಿ ಉಚ್ಚಯ ಕಾಲಾಗು ವರ್ಷಗು ಮೂಜಿ ಉಚ್ಚಯ ಕಾಲು ಗೊಂಜಿ ಪರ್ವ ಕಾಲಾದಿ ಗೊಂದಿ ಓಮ ಓಮ ಗೊಂಜಿ ನೇಮ ಕಾಲಾದಿ ಗೊಂದಿ ಓಮ ಓಮ ಗೊಂಜಿ ನೇಮ ನೇಮೊಡು ದಾನ ದಾನೊಡೆಚ್ಚ ಧರ್ಮ ನೇಮೊಡು ದಾನ ದಾನೊಡೆಚ್ಚ ಧರ್ಮ ಮಲ್ಪ ಒಂದು ಅರತಾನ ಅಲಿಯೊಂದಿತ್ತೆ ಮಲ್ಪ ಒಂದು ಅರತಾನ ಅಲಿಯೊಂದಿತ್ತೆ. ಭೂಮಿ ಪುತ್ರೆ ಬಲಿಯೇಂದ್ರೆ ಭೂಮಿ ಪುತ್ರೆ ಬಲಿಯೇಂದ್ರೆ ಬಲ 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 ಬಲಿಯೇಂದ್ರ ಬಲಿಗೆ ತೊಣುಲ ಬಲಿಯೇಂದ್ರ ಬಲ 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 ಬಲಿಯೇಂದ್ರ ಭೂಮಿಪುತ್ರ ಬಲಿಯೇಂದ್ರ ಕೀ ಜೈ. ಇಂಚೈತಂಡು ಬಲಿಯೇಂದ್ರನ ವೈಭವ ಬಲಿಯೇಂದ್ರೆ ಲೋಕನೇ ಗಂದೊಡು ಪನ್ಪಿನಂಚಿನ ಅಟ್ಟಣೆ ಮಲ್ತದು ಐಕ ಬೋಡಾದ ಮಲ್ಲ ಯಾಗನ ಮಲ್ಪೆರೆ ತಯಾರಿ ಮಲ್ತೊಂದುಲ್ಲೇ ಓಲಗದ ಚಾವಡಿಡು ಬುದ್ಧಂತ ಪೆರದಾನಿನ ಆದೇಶ ಕೊರದು ತರ್ಪಾಯಿಗೆ ಒಂಜಿ ಜಾತಿದ ಕುದುರೆ ಎಂಚೈತಂಡ ಅವು ಕುದುರೆ ದಂಡದಲಾಯಿ ತರ್ಪಾಯರ್ಗೆ ರಾಜಂದೋಲು ಗುದ್ದಾಯರ್ಗೆ ಗೆಲವಂದ ಗಂಟೆ ನೋಪಾಯರ್ಗೆ ನೇಲ್ಯನಗಾರಿ ಬೊಟ್ಟಾಯರ್ ಬೋರಿ ಸಂಕೋ ಉದಾ ಬೋರಿ ಸಂಕೋ ಊದಾಯರ್ಗೆ ಕಂಬಳದ ಕೊಂಬು ಉರಿಪಾಯರ್ಗೆ ದಂಡದಲಾಯಿ ತರ್ಪಾಯರ್ಗೆ ರಾಜಂದೋಲು ಗುದ್ದಾಯರ್ ಗೆಲವಂದ ಗಂಟೆ ನೋಪಾಯರ್ಗೆ ಬತ್ತಂಡು ಬಲಿಯೇಂದ್ರನ ಯಾಗದ ಕುದುರೆ ಭೂಮಿಪುತ್ರ ಬಲಿಯೇಂದ್ರ ಕೀ ಜೈ.
ಬಲಿಯೇಂದ್ರನ ವೈಭವನು ತೂದು ಮಿತ್ತಿತ್ತಿ ಲೋಕದ ದೇವರ ನಕ್ಲಿಗೆ ಉದರಡು ಮಚ್ಚರ ಲಕ್ಕಂಡು ಕೂಟಡು ಕಲ್ಜಿಗೊನು ಲೆತ್ತದು ಭೂಮಿಪುತ್ರೆ ಬಲಿಯೇಂದ್ರೆ ರಾಜ ಮಲ್ಪುನಂಚಿನ ರಾಜ್ಯಡು ಆದರ ಅನ್ಯಾಯ ಸುಳ್ಳು ಲಂಚ ದಗೆ ಮೋಸ ಒಂದು ಮಾತ ಮಲ್ತದು ಧರ್ಮ ನೀತಿನ ಹಾಳು ಮಲ್ತದು ನಿನ್ನ ಬುದ್ಧಿಯಂತಿಗೆ ಮೆರೆಪಾವಡು ಪಂಡದು ಆ ಕಲ್ಜಿಗೊಗು ಬೂಳ್ಯ ಕೊರದು ಕಡಪುಡಿಯರಿಗೆ ದೇವರ್ಕಳು ಮಚ್ಚರುಗು ಮರ್ದಿಜ್ಜಿಯಿಂದ ಪನ್ಪೆರೆ ಅಂಚಾದ ದೇವರ್ಕಳು ನಾಯಿ ಮಚ್ಚರೊಡ್ದು ಕಡಪುಟ್ನಂಚಿನ ಕಲ್ಜಿಗೋಗು ಮರ್ದು ಮಲ್ಪಡುವುದು ಬಲಿಯೇಂದ್ರೆ ಆ ಕಲ್ಜಿಗ ಭೂಮಿಡ್ ಹೆಜ್ಜೆ ಉರಿಯರೆ ಬುಡಂದೆ ಬಂಗಾರದ ಸಂಕೋಲೆ ತರ್ಪಾದು ಅಟ್ಟೆ ಮುಟ್ಟೆ ಪೊಲ್ತದು ಕೈಕಾರೆ ಕಟ್ಟಾದು ಅಟ್ಟುಡು ಪಾಳಾಯಿಗೆ ಬಲ ಬಲ ಬಲಿ ಬಲಿಯೇಂದ್ರ ಬಲಿಗೆ ತುಣುಲ ಬಲಿಯೇಂದ್ರ ಬಲ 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 ಬಲಿಯೇಂದ್ರ ಸಿರಿ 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 ಬಲಿಯೇಂದ್ರ ಬಲಿಗೆ ತುಣುಲ ಬಲಿಯೇಂದ್ರ ಬಲ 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 ಬಲಿಯೇಂದ್ರ ಭೂಮಿಪುತ್ರ ಬಲಿಯೇಂದ್ರ ಮಹಾರಾಜ ಕೀ ಜೈ. ಕಿಚ್ಚು ಮಚ್ಚರೊಡು ತನ್ನ ಪ್ರಜೆಕುಲೆಗೆ ಅನ್ಯಾಯ ಮಲ್ಪೆರೆ ಪಿದಾಡ್ನಂಚಿನ ದೇವರ ಕುಲೆಗೆ ಬುದ್ಧಿ ಕಲ್ಪಾವಡು ಪಂಡದು ಅಂಕಗು ಅಣಿಯಾಯಗೆ ಬಲಿಯೇಂದ್ರ ಆನೆ ಸಾಲಡು ಆನೆ ಕಟ್ಟಾಯಗೆ ಕುದುರೆ ಸಾಲಡು ಕುದುರೆ ಕಟ್ಟಾಯಗೆ ತೇರ ಸಾಲಡು ತೇರ ಪತ್ತಾಯಗೆ ಬಿರುವೆರೆಗು ಬಿರುಪಗರಿ ಕೊರ್ಪಾಯಗೆ ದೇವರ್ಕುಳನ ರಾಜ್ಯಗೂ ಮುತ್ತಿಗೆ ಪಾಡಾಯಗೆ ಏಳು ಇರ್ಲು ಹೆಣ್ಮ ಪಗೆಲ ಅಂಕಣೋಡು ಯುದ್ಧ ನಡೆದೊಂದುಂಡು ಬಿರುಪಗರಿ ಕಾಲಗಳು ಬಲಿಯೇಂದ್ರಗ ಜಯ ಆತನೆ ಭೂಮಿಪುತ್ರ ಬಲಿಯೇಂದ್ರಗ ಜಯ. ದೇವರ್ಕುಳನ ಬೆರಿಪತ್ತದ ಗಿಡನಾಗ ಅಜಿಪತ್ತಾಜಿ ಕೋಟಿ ರಕ್ಕಸರು ಸುತ್ತ ಮುತ್ತಿಗಡಿ ಬೆರಿಪತ್ತನಗ 33 ಕೋಟಿ ದೇವರ್ಕಲು ತುತ್ತದಿ ಜೋತ್ರಡು ಇಲ್ಲು ಬದುಕು ಬೊಳ್ಳಿ ಬಂಗಾರ ಮಾತ ಬೊಡ್ದು ಬಲಿಪೆರೆ ಶುರು ಮಾಡ್ತೇನೆ. ಆ ಮಾತ ಸಂಪತ್ತಿಗೂ ಬಲಿಯೇಂದ್ರನೇ ಅಧಿಪತಿಯಾಯೇ ಅರಸನು ಗಿಡಾತದ ಅರಸ್ತನ ಆಳೊಂದಿತ್ತೆ ಭೂಮಿಪುತ್ರ ಬಲಿಯೇಂದ್ರ ಬಲ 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 ಬಲಿಯೇಂದ್ರ ಬಲಿಗೆ ತುಣುಲ ಬಲಿಯೇಂದ್ರ ಬಲ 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 ಬಲಿಯೇಂದ್ರ ಬಲಿಗೆ ತುಣುಲ ಬಲಿಯೇಂದ್ರ ಸಿರಿ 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 ಬಲಿಯೇಂದ್ರ ಬಲಿಗೆ ತುಣುಲ ಬಲಿಯೇಂದ್ರ ಭೂಮಿಪುತ್ರ ಬಲಿಯೇಂದ್ರ ಬತ್ತಿಂಚಿ ಸಂಕಟನು ತಡೆಯೊನ್ರೆ ಆ ಒಂದೇ ದೇವರ್ಕುಳು ಮಾತ ಸೇರಿದು ವೈಕುಂಠಗೂ ಬತ್ತೇರೆ ಆ ಮಿತ್ತು ಲೋಕಗೂ ಬತ್ತದು 4 ನಾರಾಯಣ ದೇವೆರಡು ಪ್ರಾರ್ಥನೆ ಮಲ್ತುಂದುಲ್ಲೆರು ದೇವಾ ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಜನಾರ್ದನ. ನಾರಾಯಣ ತೇ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ನಾರದ ಸನ್ನುತ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಮುರಹರ ನಗಧರ ಮುಕುಂದ ಮಾಧವ ಗರುಡ ಗಮನ ಪಂಕಜನಾಭ ಮುರಹರ ನಗಧರ ಗರುಡ ಗಮನ ಪಂಕಜನಾಭ ಪರಮ ಪುರುಷ ಭವ ಭಂಜನತೆ ನಮೋ ಪರಮ ಪುರುಷ ಭವ ಭಂಜನತೆ ನಮೋ ನರ ಮೃಗ ಶರೀರ ನಮೋ ನಮೋ ನಾರಾಯಣ. ಆ 4 ನಾರಾಯಣ ದೇವರಿಗೆ ಅಡ್ಡನೀಟ ಪೂರ್ಯರು ದೇವರ್ಕುಲು ಬತ್ತಿನಂಚಿನ ಬಂಗನೋ ನಿವೇದನೆ ಮಲ್ತುಂದುಲ್ಲೆರು ಅಪಗ ಆ ದೇವರ್ಕುಲೆಗೆ ಅಭಯ ಕೊರೊಂದುಲ್ಲೆರು ದಾಲ ಪೋಡ್ಯಡೆ
ಯಾನ್ ನಿಕ್ಲೆಗೆ ಬೋಡಾದ ಬಾಲೆ ಬ್ರಹ್ಮಚಾರಿ ರೂಪಡು ಬತ್ತದು ನಿಕ್ಲನ ಕಲ್ಜಿಗನು ದೂರ ಮಲ್ಪುವೆ ನಿಕ್ಲೆ ರಾಜ್ಯನ ನಿಕ್ಲೆಗೆ ಕೊರ್ಪಾವೆ ಪಂಡದು ಅಭಯ ಕೊರ್ತೇರು ನಾರಾಯಣ ದೇವರ್ ಇತ್ತ ಭೂಮಿಪುತ್ರ ಬಲಿಯೇಂದ್ರ ಗುರುಕುಲಾಯನ ಶುಕ್ರಾಚಾರ್ಯರನ್ನ ಮಾರ್ಗದರ್ಶನೋಡು ಯಾಗದ ಅಟ್ಟಣೆ ಮಲ್ತುಂದುಲ್ಲೇ ಆ ಪೊರ್ತುಗು ಶ್ರೋಣಾಯಾಂ ಶ್ರವಣ ದ್ವಾದಶ್ಯಾಂ ಮುಹೂರ್ತೆ ಅಭಿಜಿತ ಪ್ರಭು ಭಾದ್ರಪದ ಮಾಸ ದ್ವಾದಶಿ ಶ್ರವಣ ನಕ್ಷತ್ರಡು ಆ ಪರ್ವಕಾಲೊಡು ನಾರಾಯಣ ದೇವರ ಬ್ರಹ್ಮಚಾರಿ ಮಾಣಿಯಾದ ಅದಿತಿ ಬೊಕ್ಕ ಕಶ್ಯಪ ಬ್ರಹ್ಮೇರ್ನ ಮಗೆ ಆದ ಪ್ರಕಟ ಆತೇರು ಎಂಚ ಇತ್ತರು ಆ ಮಾಣಿ ಲೋಕನಾಟಕದ ಮಾರ್ಮಲ್ಲ ಗೂರ್ಕಾರೆ ಶಂಖ ಚಕ್ರದಾಂತೆ ಜತ್ತೊಂಡೆನೆ ಅದಿತಿ ಕಶ್ಯಪೆರೆ ಸಂಕಲ್ಪಗೂ ಒದಗೊಂದು ಉದಿತೊಂದು ಬತ್ಯತ್ಯ ಬಾಲೆ ಬಿರಣೆ ಲೋಕನಾಟಕದ ಮಾಮಲ್ಲ ಗುರ್ಕಾರೆ ಶಂಖ ಚಕ್ರಲುದಾಂತೆ ಜತ್ತೊಂಡೆನೆ ಅದಿತಿ ಕಶ್ಯಪೆರೆ ಸಂಕಲ್ಪಗೊಂದು ಉದಿತೊಂದು ಬತ್ಯತ್ಯ ಬಾಲೆ ಬಿರಣೆ ನಲಿತೊಂದು ಬತ್ಯತ್ಯ ಬಾಲೆ ಬಿರಣೆ ಬೃಹಸ್ಪತಿಡ ಜನಿವಾರ ಅದಿತಿರ್ದೆ ಕೋಮಣ ಬಾನಪ್ಪೆನ ಛತ್ರ ಬೊಮ್ಮಡ್ದು ಬಾಜಣ ನಟ್ಟೋಲು ಕುಬೇರನವು ಮಣಿಮಾಲೆ ವಾಣಿನವು ಕೈದಂಟಿ ಬೊಳ್ಳಿನ ಗಾಯತ್ರಿ ನೇಸರ್ ಪಡೆಯೊಂದು ಬತ್ಯತ್ಯ ಬಾಲೆ ವಾಮನೆ ಲಕ್ಷ್ಮೀನಾರಾಯಣ ಗೋವಿಂದ ಗೋವಿಂದ ಬತ್ತಿ ಮಾಡಿನ ಮಾನಾದಿಗೆದು ಮೋಡ್ಕೆದು ಎತ್ಕೊನಿಯೇ ಬಲಿಚಕ್ರವರ್ತಿ ಅತಿಥಿ ದೇವೋಭವ ಪಂಪಿನಂಚಿನ ಸಂಸ್ಕೃತಿ ನಮನ ಅಂಚಾದ ಕಾರಿಗೆ ಬೂರಿಯೇ ಆಸನೊಡು ಕುಲ್ಲಾಯೇ ಕಾರದೆಕ್ಕದು ನೀರು ಪರಿಯೇ ದೇವರೇ ಇರು ಒಲ್ತಡ್ದು ಬತ್ತಾರೆ ಇರನ್ನು ತೋಯುಬಕ್ಕ ಎನ್ನ ಬೆಸನ ಪಾರು ಪೋಂಡು ಎನ್ನ ಓಮ ಸಾರ್ಥಕಾಂಡ್ ಎನ್ನ ಸಂತೆಸಿದ ಕಲಂಕ ತಿಳಿದು ಪೋಂಡು ಎನ್ನ ಬೆಸನ ಪಾರು ಪೋಂಡು ಎನ್ನ ಓಮ ಸಾರ್ಥಕಾಂಡ್ ಎನ್ನ ಸಂತೆಸಿದ ಕಲಂಕ ತಿಳಿದು ಪೋಂಡು ದೇವರಿರ್ನ ಊರು ಕೇರಿ ದಿಕ್ಕು ದೇಶ ಒಲ್ಪಾಂಡ್ ದೇವರಿರ್ನ ಊರು ಕೇರಿ ದಿಕ್ಕು ದೇಶ ಒಲ್ಪಾಂಡ್ ಅಪ್ಪೆ ಅಮ್ಮೆ ಕಾರ್ಯ ಕಜ್ಜ ವಿಷಯ ಪನ್ಪಿ ಮನಸ್ಸು ಮಲ್ಪೆ ಏರಿರ್ನ ಅಪ್ಪೆ ಅಮ್ಮೆ ಒಲ್ತುಡ್ದು ಬತ್ತರಿ ಇರು ಪ್ರಶ್ನೆ ಮಲ್ತುಂದುಲ್ಲೇ ಅಪಗ ಆ ಮಾಣಿ ವಾಮನ ದೇವರ ಪನ್ಪೆರು ಹೇ ಚಕ್ರವರ್ತಿ ಊರು ಕೇರಿ ದಿಕ್ಕು ದೇಶ ಎಂಕದಾಯ ಎನ್ನ ಅಮ್ಮೆರ ಮಾಮಲ್ಲ ಮುನಿಕುಲು ಎನ್ನ ಯಜಮಾನಿಯಾದ ಈ ಪುನಗ ಎಂಕದಾಯ ಪೋಡಿಗೆ ಧರ್ಮಮೂರ್ತಿ ಆಯನಂಚಿನ ಈ ಮಾಮಲ್ಲ ಯಾಗನು ಮಲ್ ತುಂದುಲ್ಲ ಅಂದ ತೆರೆದು ಬತ್ತಂಡು ಅಂಚಾದ ದಾನ ಧರ್ಮ ಕೊರೊಂದುಲ್ಲ ಅಂದ ನಿನ್ನ ಕೈತಲ್ ಬತ್ತೆ ಯಾನು ಕೇಂಡಿನನು ಕೊರ್ಪನ ಮಾಡಿದೇವರೇ ಇರೆಗು ಅನ್ನದಾನ ವಸ್ತ್ರದಾನ ಪೊನ್ನದಾನ ಗೋವುದಾನ ಭೂದಾನ ಓಬೋಡುತ್ತಂಡ ಅವೇನು ಪಲ್ಲೆ ಯಾನು ಕೊರ್ಪೆ ಮಾಣಿ ಪನ್ಪೇರು ಅನ್ನದಾನ ಕೊರಿಯಡ ಉಂಡು ತಿಂದು ಪೋವು ವಸ್ತ್ರದಾನ ಕೊರಿಯಡ ತುತ್ತುದು ಪರಿದು ಪೋವು ನಿಕ್ಕಾಂಡ ತೆನ್ಕಾಯಿ ಕಡಲಿಡ್ದ ಬಡಕಾಯಿ ಗಟ್ಟಮುಟ ಜಾಗ ಪುಲುವಾಡು ಉಂಡು ಐಟ್ ಎನ್ನ ಅಂಗಾರದಡಿ ಮೂಜಿ ಮುಟ್ಟು ಮೂಜಿ ಪಜ್ಜೆದಾತ ಜಾಗೆವೆ ಎಂಕುಬೋಡು ಕೊರ್ಪನ ಈ ಕೊರ್ಜಾಂಡ ಬತ್ತಿ ಸಾದಿಗೆ ಸುಂಕ ಇಜ್ಜಿಯಿಂದ ಎನ್ನ ಸಾದಿ ಅಂತೂ ಅಲ್ವೇ ಬಲಿ ಚಕ್ರವರ್ತಿ ಪನ್ಪೆ ಅಯ್ಯೋ ದೇವರೇ ದಾಯಗಪ್ಪ ಇಂಚಿತ್ತಿ ಬಿರ್ಸದ ಪಾತೆರ ಇರಿಗೆ ಬೋಡಾಂಡ ಮೂಜಿ ರಾಜ್ಯನೇ ಯಾನು ಕೊರ್ರೆ ತಯಾರುಲ್ಲೆ ಇರು ಅಗ್ರಸಾಲೆಗೆ ಪೋದು ಅಸನ ಮಲ್ತದ ಬಲೆ ಯಾನ ದಾನ ಕೊರ್ರೆ ಬೋಡಿತ್ತಿನಂಚನ ಅಟ್ಟಣ ಮಲ್ಪುವೆ ಎಂದು ಕಡಪುಡಿಯೇ ಬಲಿ ಎಂದು ಆತಾನಗ ಬಲಿಚಕ್ರವರ್ತಿನ ಗುರುಕುಲಾಯನಂಚಿನ ಶುಕ್ರಾಚಾರ್ಯರು ಬಲಿಯೇಂದ್ರನ ಕೈತಲ ಬತ್ತದು ಗುಪಿತಡ ಪನ್ಪೇರು ಕೇಳಪ್ಪ ಬಲಿಯೇಂದ್ರ ಬೋದಿಂಚಿ ಮಾಣಿ ಏರಂದು ಗೊತ್ತುಂಡ ನಿಕ್ ನಿನ್ನನು ಮೋಸಡು ಪಾಡ್ದು ದಗೆ ಮಲ್ತದು ನಿನ್ನ ಅರಸೊತ್ತಿಗೇನು ಆ ದೇವರ ಕುಲೆಗೆ ಕೊರ್ರೆ ಅಂತ ಬತ್ತಿನಂಚಿನ ನಾಲ್ಕೈತ ನಾರಾಯಣ ದೇವರು ಆರು ಗೊತ್ತುಂಡ ನಿಕ್ ಬಲಿಚಕ್ರವರ್ತಿ ಪನ್ಪೆ ಸ್ವಾಮಿ ಗುರುಕುಲೆ ಬತ್ತಿನಂಚಿನ ಮಾಣಿ ನಾಲ್ಕೈತ ನಾರಾಯಣ ದೇವರ ಆದಿಪ್ಪರೆ ಯಾವು
ನಾಲು ಮೋನೆದ ಬ್ರಹ್ಮದೇವರಾದಿಪ್ಪೆರೆಯಾವು, ಮೂಜಿ ಕಣ್ಣದ ಈಶ್ವರ ದೇವರಾದಿಪ್ಪೆರೆಯಾವು. ಆಂಡ ಧರ್ಮದ ಸಾದಿನ ಬುಡ್ದು ಯಾನ ನಡಪರೆ ಸಾಧ್ಯೇಜಿ ಅವು ದಾದಾಪುಂಡ ಆವಡು ಒಂಜಿ ಕಾಲ ಇತ್ತಂಡು ಗುರುಕುಲ ಪಂಡ ಜೀವನ ಕೊರ್ಪಿನಂಚಿನ ಶಿಷ್ಯರಿತ್ತರು. ಗುರುಕುಲ ಶಿಷ್ಯ ನೀರಿಗೆ ಹಾರು ಒಂದು ಪಂಡ ಅಪಗನೆ ನೀರಿಗೆ ಲೈತೊಂದಿತ್ತೇರು ಶಿಷ್ಯರು. ಆಂಡ ಇತ್ತೆ ಕಾಲ ಬದಲಾತಂಡು ಇತ್ತೆ ಎಂಚ ಕಾಲ ಉಂಡು ಪಂಡ ಗುರುಕುಲು ಶಿಷ್ಯ ನೀರಿಗೆ ಹಾರು ಒಂದು ಪಂಡ ಗುರುಗಳೇ ನೀವೇ ಒಂದ್ಸಾರಿ ಹಾರಿ ತೋರಿಸಿ ಎಂದು ಪನ್ಪೆರಿತ್ತದೆ ಕಾಲದ ಶಿಷ್ಯರು. ಶಾಲೆಡ್ ಕನ್ನಡದ ಮಾಸ್ಟರ್ ಜೋಕುಲಿಗೆ ಪನ್ಪೆರಿಗೆ ಕರ್ತವ್ಯ ಮತ್ತು ಭ್ರಮೆ ಈ ಎರಡು ಪದದ ಬಗ್ಗೆ ಉದಾಹರಣೆ ಕೊಟ್ಟು ವಿವರಿಸಿ ಎಂದು ಪಂಡೇರಿಗೆ. ಅಪಗ ಒರಿ ಹುಡುಗ ಲಕ್ಕದ ಉತ್ತದ ಪಂಪಿಗೆ, ಸಾರ್ ಶಾಲೆಯಲ್ಲಿ ನೀವು ಮನೆಯಲ್ಲಿ ಅಪ್ಪ ಅಮ್ಮ ಬೇಕಾದಷ್ಟು ಬುದ್ಧಿವಾದವನ್ನು ಹೇಳ್ತೀರಿ, ಬುದ್ಧಿ ಹೇಳುವಂತಹದ್ದು ನಿಮ್ಮ ಕರ್ತವ್ಯ, ಆದರೆ ಅದನ್ನು ನಾವು ಕೇಳ್ತೇವೆ ಅಂತ ನೀವು ತಿಳ್ಕೊಂಡಿದ್ದೆ ಅದು ನಿಮ್ಮ ಭ್ರಮೆ ಎಂದ ಪಂಡೆಗೆ. ಮುಲ್ಪ ಗುರು ಶುಕ್ರಾಚಾರ್ಯರನ್ನ ಬುದ್ಧಿವಾದನ ಕೇಂದ್ರ ತಯಾರಿಜ್ಜೆ ಬಲಿ ಚಕ್ರವರ್ತಿ ಪಂಡಿಪಾದೊರಗು ಕೊರಿ ನಂಬುಗೆಗು ಬೋಡಾದು ದೇವರ ಕೊರ್ತಿನನ ಅರೆಗೆ ಕೊರ್ಪಿನ ಭಾಗ್ಯೋ ಜನನ ನಾಡೊಂದು ಬತ್ತಿನ ಪೊರ್ತುಗೂ ಕೊರಿ ಪಾತೆರಗು ತತ್ತದು ನರಕದ ಗುರಿಕು ಬೂರಾಯ ಗುರುಕುಲೇ ಬತ್ತಿನಾರು ಬ್ರಹ್ಮಚಾರಿ ಅಂಚಾದ ಅರ್ನ ಇಚ್ಛನು ಸಂದಾಯಿತ ಮಲ್ಪನ ಎನ್ನ ಧರ್ಮ ಆತ ಪೊರ್ತುಗು ಬುಡಿದಾಯಿನಂಚಿನ ವಿಂಧ್ಯಾವಳಿನ ಕೈತಲ್ಲೆ ತೊಂದು ಬಂಗಾರದ ಸಿರಿಗಿಂಡಿಡು ಪಿಂಗಾರದ ಪುರ್ಪೊಡು ತುಲಸಿದೀರೇಟು ದಾರಮೈ ತೊಂದುಲ್ಲೇ ಬಲಿಯೇಂದ್ರೆ ಬ್ರಹ್ಮಾರ್ಪಣಂ ಬ್ರಹ್ಮವೀರ್ ಬ್ರಹ್ಮಾಗ್ನೌ ಬ್ರಹ್ಮಣಾಹುತಂ ಬ್ರಹ್ಮೈವ ತೇನ ಗಂತವ್ಯಂ ಬ್ರಹ್ಮ ಕರ್ಮ ಸಮಾಧಿನ. ಬ್ರಹ್ಮಾರ್ಪಣೆ ಬುಡೊಂದುಲ್ಲೇ ಆಂಡ ನೀರು ಮೂರೊಂದಿಜ್ಜಿ ಅವೆನ್ ತೂದು ಬ್ರಹ್ಮಚಾರಿ ಆಯ್ನಂಚಿನ ಮಾಣಿ ಕುರು ದರ್ಬೆದ ಕಡ್ಡಿನದೆತ್ತದು ಐಟಿ ಸಿರಿಗಿಂಡದ ಕೊಂಬುಗು ಕುಟ್ಟಿಯರು ಆ ನೆತೆರೆ ಜತ್ತುಂಡು ಹಾ ಪಂಡದ ಬೇನೆ ಜಿಂಜಿನ ಸೊರ ಗಿಂಡಿದು ಲೈಡ್ದು ಮೂಡ್ದು ಬರೊಂದುಂಡು ಶುಕ್ರ ಗುರುಕುಲು ಪಿದೈ ಬತ್ತರೆ ಸಿರಿಗಿಂಡೆಡು ನೆತ್ತೆರದ ದಾರೆ ಜಪ್ಪುನನ್ನು ತೂದು ಒಂದು ದಾದ ಆವೊಂದುಂಡು ಪಂಡದ ತೂನಗ ಗುರು ಶುಕ್ರಾಚಾರ್ಯರು ಕಣ್ಣುಗೊಂಜಿ ಕೈ ಪತ್ತೊಂದು ಸಿರಿಗಿಂಡೆಡ್ದು ಪಿದೈ ಬರೊಂದುಲ್ಲೆ ಬ್ರಹ್ಮಾರ್ಪಣೆ ಬುಡ್ನಗ ನೀರ್ದ ದಾರೆ ಪಿದೈ ಬರಂದಿಲಕ ಗುರುಕುಲಾಯನ ಶುಕ್ರಾಚಾರ್ಯರು ಆ ಗಿಂಡದ ಉಲೈ ದೆಂಗಿದು ಕುಲ್ದಿತ್ತೇನೆ ಇತ್ತೆ ಒಂಜಿ ಕಣ್ಣದ ದೃಷ್ಟಿನೇ ಕಳವೊಂದು ಒಕ್ಕಣ್ಣೆ ಶುಕ್ರಾಚಾರ್ಯರಾತೇನೆ. ಸಿರಿಬಲಿ ಅಂದ್ರೆ ಬಂಗಾರ ಸಿರಿಗಿಂಡೆಡು ಪಿಂಗಾರದ ಪುರ್ಪೊಡು ತುಲಸಿದ ಇರೆಟು ದಂಗಾಯಿಧಾರೆ ಭೂಮಿಗೆ ಬೂರ್ದು ಧಾರೆ ಧಾರಿಯಾದು ಬೂರೊಂದುಂಡು ಆ ಪೊರ್ತುಗು ಮೂಜಿ ಅಚ್ಚರದ ಮಾಣಿ ಮಾಯಾದು ಆಜಿ ಅಚ್ಚರದ ಮಾಣಿಯಾದು ತ್ರಿವಿಕ್ರಮೆ ಆದ ಮೈಮೆನು ತೋಜಾ ಒಂದುಲ್ಲೇ ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ವಾಮನ ರೂಪನು ಬುಡದ ಬುಲೆಯರು ಅಕ್ಕಸದೆತ್ತೊರಗು ಒರ್ಮೆಲ ಎತ್ತಿನ ಶ್ರೀ ಹರಿದೇವರ ಬಾನೆ ನಲತ ನಡುಡು ದಿಟ್ಟಿಗೆ ಸೋತ್ಯಾಂಡು ಪೂರ ತತ್ವದುಲ ಇತ್ತಿನ ದೇವರ ಕಾರ ಬಿರಲು ತೀರ್ಥದ ಲೋಕ ಪಾದಭೂಮಿ ಪರ್ವತಲು ಮೊರಂಬು ಪಕ್ಕಿಲು ಪೊಟ್ಟೆದ ಪೊರ್ಲಾಂಡು ರಕ್ಕಸೆರ ಉಲ್ಲರು ಹುಲ್ಲಿಗೆಡಿಯೇ ಬೊಕ್ಕ ಬಾನ ಪೂವಲುಡಾಂಡು ಪಂಜಿಡು ಕಡಲು ತಿಗಲಿಡು ಬೊಲ್ಲಿ ಮೋಡ ತರೆತು ಕುದಲು ಉಸಲಾಯಿ ವಾಯುದೇವರೆ ಮೂಕು ಆದು ಸೂರ್ಯ ದೇವರೆ ಕಣ್ಣು ಅಗ್ನಿದೇವರೆ ಐಸಿರಿದ ಮೋನೆಯಾದು ಪುರಪು ಪಡೆಯಿನ ಚಕ್ರವರ್ತಿ ಬಲಿ ಬೆಕ್ಕ ಸೊಡೆ ಆ ಮಾಣಿನ ತರೆ ಮೇಲೋಕ ಕಡತದುಂಡು ಬಲತ ಕೈ ಮೂಡೈದ ಕಡಲು ದಾಂಟಿಡು ಎಡದ ಕೈ ಪಡ್ಡಾಯ್ದ ಕಡಲು ಕಡತುಂಡು ಉಂತು ದಿನ ಪಜ್ಜೆ ತೆನ್ಕಾಯಿ ಕಡಲಿಡ್ದ ಬಡಕಾಯಿ ಕಡಲ್ ಮುಟ ವಿಸ್ತಾರ ಆತುಂಡು
ಆ ಅಂಗಾರದ ಅಡಿಟ್ 7 ಲೋಕ ತಳ ಅತಳ ವಿತಳ ಸ್ಥಳಾತಳ ರಸಾತಳ ಭೂತಳ ಪಾತಾಳ ಪಂಪಿನಂಚಿನ 7 ಲೋಕ ಮಿತ್ತಿಡ್ದು ಭೂಲೋಕ ಭೂಲೋಕ ಸ್ವಲೋಕ ಮಹಾಲೋಕ ಜನಲೋಕ ತಪೋಲೋಕ ಸತ್ಯಲೋಕ ಪಂಪಿನಂಚಿನ 7 ಲೋಕ ಇಂಚ ರಡ್ಡು ಪಜ್ಜಡು 7 ಲೋಕನು ಲತ್ತದರು ಆ ನಾರಾಯಣ ದೇವರು ಮಾನಿನ ಕಾರಿಡ್ದು ತರೆ ಮುಟ್ಟ ತೂನಗ ತೂ ಪಿಂಚು ಜನಕುಲಗೆ ತೂವೆರೆ ಕಣ್ಣು ತೋಜಿಜಿಗೆ ಜನಮಾನಿ ತರೆ ತಿರುಗಿದ ಮತಿಗೆಟ್ಟದು ಬೂರಿಯರಿಗೆ ನಾರಾಯಣ ದೇವರು ಎದುರು ಉಂತಕ್ಕೆ ಎಂದರೆ ಬಲಿಯೇಂದ್ರ ನನ್ನ ಮೂಜನೆ ಪಜ್ಜನೆ ಓಲ್ದಿ ಓಡು ಪಂಡ್ಲ ಅಪಗ ಬಲಿಯೇಂದ್ರೆ ಮರಂಕನೆ ಬೂರಿಯೆ ದೇವಾ ನಾರಾಯಣ ದೇವರೇ ಅಧಶ್ಚ ನಾರಾಯಣ ಮಧ್ಯಂಚ ನಾರಾಯಣ ಅಂತರ್ಬಹಿಶ್ಚ ನಾರಾಯಣ ಮಾತ ಕೋಡಿಡ್ಲ ವ್ಯಾಪಕಾಯನಂಚಿನ ಪರಬ್ರಹ್ಮ ತತ್ವ ಈರು ಪನ್ಪಿನ ಯಾನ ಮದತ ಬುಡಿಯೆ ದೀಲ ಚರಣನು ತರತಮಿತ್ ಸ್ವಾಮಿ ದೀಲ ಚರಣನು ತರತಮಿತ್ ಸ್ವಾಮಿ ಗಂಗೆಗೆ ಜನ್ಮನು ಕೊರಿನ ಚರಣನು ಅಪ್ಪೆ ಲಕ್ಷ್ಮೀ ದೇವಿ ಚಾಕ್ರಿ ಮಲ್ಪುನ ಚರಣ ದೀಲ ಚರಣೋನು ಎನ್ನ ತರೆದ ಮಿತ್ತು ದೀಲೆ ಸ್ವಾಮಿ ಆತ ಪನ್ನಗ ಆ ಬಲಿನ ತರೆದ ಮಿತ್ತು ಶರಣದೀದ್ ನಾರಾಯಣ ದೇವರ ಪನ್ಪೇರು ಬಲಿ ಪಾತಾಳ ಲೋಕಡು ನೀತಿಡು ಮಿಗಿಲಾಯಿನಂಚಿನ ಅರಸು ಇಜ್ಜೇರು ಅಂಚಾದು ಈ ಅಡೆಪೋದು ರಾಜ್ಯ ಆಳೋಡು ಪಂಡದ ಆಶೀರ್ವಾದ ಮಲ್ತೇರೆ ಬಲಿ ಚಕ್ರವರ್ತಿ ಪ್ರಾರ್ಥನೆ ಮಲ್ತೊಂದುಲ್ಲೆ ನಾರಾಯಣ ದೇವರೇ ಈರನ ಮಾಯದ ಗೊಬ್ಬು ಕಣ್ಣು ಕಟ್ಟಾದ ಬೂಂಡು ನಾರಾಯಣ ದೇವರೇ ಈರ್ ಪಂಡಿಲಕ ಈರ್ ಪಂಡಿನವಲು ಅರಸ್ತನ ತೂವೊಂಡು ರಾಜ್ಯಭಾರ ಮಲ್ತೊಂದಿಪ್ಪುವೆ ಆಂಡ ಏನೊಂಜಿ ಪ್ರಾರ್ಥನೆ ಉಂಡು ಯಾನ್ ಇತ್ತಿನವಲು ಈರು ಬತ್ತದು ಬಾಕಿಲ್ ಕಾತದು ಉರಿ ಸಿರಿಕ್ ತಾನುಲ್ಲೆ ಪಂಪಿನಂಚಿನ ನಂಬೋಲಿಗಿನ ಎಂಕು ಕೊರಡು ಒಂದು ನಟ್ಟೊಂದುಲ್ಲೆ ಅಪಗ ಅಡ್ಡ ಬೂರಿನಂಚಿನ ಬಲಿಯೇಂದ್ರನ ದೆರ್ತಲಕ್ಕಾದ ಮೇಕೈ ಪೂಜಿದು ನಿನ್ನ ಉರಿ ಸಿರಿಕೆ ಯಾನ ಉಂತದು ನಿನ್ನ ಅರಮನೆತ ಬಾಕಿಲ್ ಪಾರೆ ಮಲ್ತೊಂದಿಪ್ಪುವೆ ಪಂಡಿದು ಅಭಯನು ಕೊರೊಂದುಲ್ಲೆರು ನಾರಾಯಣ ದೇವರು ಓಮದ ಓಕಳಿದು ಮೀಪಾದ ಅರಕದ ಒಟ್ಟಿ ಓಡೋಡು ಮಯಣದ ಮೋಂಟು ಜಲ್ಲೊಡು ಪೊಟ್ಟು ಗಟ್ಟಿ ಪೊಡಿ ಬಜಿಲು ಗೋಂಟು ತಾರಾಯಿಡು ಕೂಟಗು ಗೊಂಡೆ ಪೂ ಕಟ್ಟಿದು ಪೋಲಂದಿ ಬೂಲ್ಯ ಕೊರದು ಕಡಪುಡ್ನಗ ಬೊಕ್ಕಲ ಬೊಕ್ಕಲ ಪಿರ ಪಿರ ತೂವೊಂದು ಕಣ ನೀರು ಜತ್ತ ಒಂದುಲ್ಲಿಗೆ ಭೂಮಿ ಪುತ್ರ ಬಲಿ ಎಂದ್ರೆ ತನ್ನ ಜನಮಾನಿನ ತೂದು ದೇವಾ ದೇವರೇ ನನ್ನ ಏಪದೂಪಿನಿ ಎನ್ನ ಜನಮಾನಿನ ಎನ್ನ ಪ್ರಜಕುಲ ನನ್ನ ಏಪದೂಪಿನಿ ಅಪ್ಪಗ ನಾಲ್ಕೈತ ನಾರಾಯಣ ದೇವರ ಪನ್ಪೆರೆ ಓ ಬಲಿಯೇಂದ್ರ ನಿನ್ನ ಈ ರಾಜ್ಯದ ಅಂದ ಚಂದನು ಪೊರ್ಲು ಪುಗಾರ್ಮಿನ ತೂವೆರೆ ಮೂಜಿ ದಿನದ ಪೊಲಿ ದೀಪೊಲಿದ ಪರ್ಬೋಗು ಈ ಬತ್ತು ನಿನ್ನ ರಾಜ್ಯ ನೆತ್ತ ಬುಲೆ ಸಲೆ ಬದುಕು ಭಾಗ್ಯలను ತೂದು ಬತ್ತು ಪೋಲಿ ಸಿರಿ ನಾರಾಯಣ ದೇವರ ಪಂಡರು ಓ ಭೂಮಿಪುತ್ರ ಬಲಿಯೇಂದ್ರ ಮನಸ್ಸು ಬೇನ ಮಲ್ತೋನಡ ಈ ಆಂಡ ಕರ್ಗಲ್ಲು ಕಾಯನಗ ಬೋರ್ಗಲ್ಲ ಪೋಪೋನಗ ಉಪ್ಪು ಕರ್ಪೂರಾನಗ ಜಾಲಪಾದೆ ಆನಗ ಉರ್ದು ಮದ್ದುಲಿ ಆನಗ ಗೊಡ್ಡೆರ್ ಮೆಗೋಣೆ ಆನಗ ಎರು ದಡ್ಡೆ ಆನಗ ತುಂಬೆ ದಡಿಟ ಕೂಟ ಆನಗ ನೆಕ್ಕಿ ದಡಿಟ ಆಟ ಆನಗ ದಂಬೆಲಿಗೆ ಪಾಪು ಬಾಡ್ನಗ ಅಲೆಟ್ಟು ಬೊಳ್ಳೆ ಈ ಮುರುಕುನಗ ಗುರು ಗುಂಜಿದ ಕಲೆ ಮಾಜಿನಗ ಮಂಜಲಕ್ಕಿ ಮೈ ದೆಪ್ಪುನಗ ಕೊಟ್ರುಂಜ ಕೊಡಿಜಾನಗ ನಿನ್ನ ರಾಜ್ಯಗ ಈ ಬತ್ತದೆ ನಿನ್ನ ರಾಜ್ಯ ಹರತಾನ ಮಲ್ತೊಂದಿಪ್ಪುಲ ಪಂದು ಆಶೀರ್ವಾದ ಮಲ್ತಿರು ನಾರಾಯಣ ದೇವರು ಅಂಚಿನ ನಾರಾಯಣ ದೇವರ್ನ ಮಾಮಲ್ಲ ಕೃಪ ಆಶೀರ್ವಾದಗ ಪಾತ್ರ ಆಯ್ನಂಚಿನ ಮಾಮಲ್ಲ ಭಕ್ತರು
ಆತ್ಮನಿವೇದನ ಭಕ್ತಿದ ಮಾಮಲ್ಲ ಆದರ್ಶದ ಜಗತ್ತು ಕೊರ್ನಾರು ಭೂಮಿಪುತ್ರ ಬಲಿಯೇಂದ್ರ ಅನ್ನ ಜೀವನ ಧರ್ಮ ಜೀವ ನೋಡಿ ಪೋಡು ನರಮಾನಿ ಧರ್ಮ ಜೀವ ನೋಡಿ ಪೋಡು ಧರ್ಮ ಜೀವನುಡಿಪ್ಪುಡು ನರಮಾನಿ ಪಂಪಿನಂಚಿನ ಸಂದೇಶನು ಬದುಕಡು ತೋಜಾದ ಕೊರನಂಚಿನ ತುಳುವಾಲೆ ಬಲೀಂದ್ರನ ಈ ಕತೆಗೆ ಮಂಗಳದ ಸುಗಿಪನು ಸುಗಿತೊಂದುಲ್ಲೇ ದೂರದ ಅಮೇರಿಕೊಡು ಎತ್ತಂಡಲ ತುಳುನಾಡದ ಸಿರಿ ಸಂಸ್ಕೃತಿನ ಒರಿಪೆರೆಗಾದ ಮಾಮಲ್ಲ ಕಜ್ಜೊನು ಬೆನ್ನಿ ಬೆಂತೊಂದಿಪ್ಪನಂಚಿನ ಅಮೆರಿಕಾ ಆಲ್ ಅಮೇರಿಕಾ ತುಳು ಅಸೋಸಿಯೇಷನ್ ಮೊಕಲು ಅಟ್ಟಣೆ ಮಲ್ಪಿನಂಚಿನ ತುಳುನಾಡದ ಸಂಸ್ಕೃತಿ ಉಚ್ಚಯುಡು ವರ್ಚುವಲ್ ಮಾಧ್ಯಮಡು ನಿಕ್ಲೊಟ್ಟಿಗೂ ಸೇರ್ನೊಂಚಿನ ಒಂದು ಮಾಮಲ್ಲ ಭಾಗ್ಯನು ಎಂಕ್ಲೆಗೆ ಒದಗಾದು ಕೊಡ್ತಾರೆ ಈ ಸಂಸ್ಥೆದ ಗುರುಕಾರ್ಯಗೆ ಅಂಚನೆ ಮಾತ ಪದಾಧಿಕಾರಿನಕ್ಲೆಗೆ ಮಾತಾ ಸದಸ್ಯರಿಗೆ ಉಡಲ್ದಿಂದ ಸೊಲ್ಮೆಲ್ ಸಂದಾಯಿತ ಮಲ್ತೊಂದಿಲ್ಲ ನಿಖಲು ಮಲ್ಪನಂಚಿನ ತುಳುವಪ್ಪಿನ ಸೇವೆಗೆ ದೇವರನ ಆಶೀರ್ವಾದ ಎಪ್ಪಡು ನಿಖಲ್ನ ಎಂಕಲ್ನ ಮಾತಿರ್ನಲ್ಲ ಆಸೆ ಪುಲಕ ಆಯ್ನಾತ್ ಬೇಗ ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಗೂ ನಮ್ಮನ್ನ ತುಳು ಭಾಷೆ ಸೇರ್ಲಕ್ಕಾವಡು ಮಾತರೆಗ್ಲ ದೇವರ ಆಯುರಾರೋಗ್ಯ ಐಶ್ವರ್ಯ ನೆಮ್ಮದಿ ಸಂತೋಷನ ಕೊರದು ಕಾಪಾಡಡು ಪಂದು ಪ್ರಾರ್ಥನೆ ಮಲ್ತೊಂದು ಈ ಹರಿಕತೆಗೆ ಹಾರ್ಮೋನಿಯಮದ ಸಹಕಾರ ಕೊರ್ತಿನಾರೆ ಎನ್ನ ಮಿತ್ರರಾಯನಂಚನ ರವಿರಾಜ್ ಒಡಿಯೂರ್ ಅಂಚನೆ ತಬ್ಲೋಡು ಶ್ರೀ ವಿಕಾಸ್ ಆಚಾರ್ಯ ಅಂಚನೆ ತಾಳೋಡು ಸಹಕಾರ ಕೊರ್ನಾರ್ ಶ್ರೀ ಸಂಜಯ್ ಕುಮಾರ್ ಅಂಚನೆ ಛಾಯಾಗ್ರಹಣೋಡು ಸಹಕಾರ ಕೊರ್ನಾರ್ ಶ್ರೀ ಸುನಾದ್ ಎಸ್ ಮಕ್ಕಳಿಗೆ ಮಾತ ಉಡಲ್ದಿಂದಿನ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದಲ್ಲೇ ಲೋಕಾ ಸಮಸ್ತ ಸುಖಿನೋ ಭವಂತು ಪನೊಂದು ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಕಾಯೇನ ವಾಚಾ ಮನಸೇಂದ್ರಿಯೈರ್ವಾ ಬುದ್ಧಾತ್ಮನಾ ವಾ ಪ್ರಕೃತಿ ಸ್ವಭಾವಾತ್ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ರಮಾಂಬಿಕಾಯೇತಿ ಸಮರ್ಪಯಾಮಿ ಕಾಲೇ ವರ್ಷದು ಪರ್ಜನ್ಯಃ ಪೃಥಿವೀ ಸಸ್ಯಶಾಲಿನಿ ದೇಶೋಯಂ ಶೋಭರಹಿತೋ ಸಜ್ಜನಾ ಸಂತು ನಿರ್ಭಯಾ ಓಂ ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾಮೃತಂಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ. ಭೂಮಿ ಪುತ್ರ ಬಲಿಯೇಂದ್ರ ಮಹಾರಾಜ್ ಕಿ ಜೈ. ಭಾರತ್ ಮಾತಾ ಕಿ ಜೈ. Still tracking blood pressure manually? Upgrade your experience with Smart BP's seamless connection to Bluetooth blood pressure monitors. ಡಾಕ್ಟರ್ ಗುರುದಾಸ್ ಅಂಚನರ್ನೆ ಇಡೀ ತಂಡೋಗ್ ಭಾರಿ ಪುರ್ಲದ ತುಳುನಾಡದ ಬಲೇಂದ್ರನ ಬಗ್ಗೆ ತೆರಿಪಾದ್ ವಿಶೇಷ ದಿನ ಅರ್ಥ ಮಲ್ಪಾಯನಂಚಿನ ಪ್ರಯತ್ನೋಗ್ ಸೊಲ್ಮೆ ಸಂದಾಯಕ ಮಲ್ತೊಂದುಲ್ಲೆ. ಇತ್ತೆ ತುಳು ದೈವ ದೇವರನ ವಿಚಾರನ್ ತೆರಿಪಾವನಂಚಿನ ತುಳು ಪಾರ್ದನ ಪನ್ಪಿನ ಜಗ್ಗು ಪರವ ದಂಪತಿಲೆನ್ ನಮ್ಮ ವೇದಿಕೆಗೆ ಎದುಕೊನೊಂದುಲ್ಲ. ಸಾವಿರ ಪಂಜಿ ಸಾವಿರ ಪೊನ್ನು ಆ ಪಂಜಿಲು ಪನ್ಪನೆಯೇ ಗಟ್ಟ ಜಪ್ಪಡು ನಾನ ಬುಟ್ಟು ತಿರ್ಗೊಡು ತುಳುವ ನಾಡುದಯೇ ತುಳು ಪಾರ್ದನದ ಮುಖೇನ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ನಂಬಿಕೆ ಅಂದೇನು ಮಾತ ಕುಡ್ರ ನೆನಪು ಮಲ್ಪಾಯನಂಚಿನ ಪಾರ್ದನ ತಂಡೋಗ್ ಸೊಲ್ಮೇಲು ಅಂಚನೆ ತುಳುನ್ ಪ್ರೋತ್ಸಾಹ ಮಲ್ಪುನಂಚಿನ ತುಳುನ್ ಒರಿಪಾವನಂಚಿನ ತುಳು ಮೋಕ್ಯನ್ ಜಾಸ್ತಿ ಮಲ್ಪಾಯನಂಚಿನ ತುಳು ಉಚ್ಚಾಯ ಪನ್ಪಿನಂಚಿನ ವೇದಿಕೆ
ತುಳುವೆರ್ ಮಾತ ಈ ಕಾರ್ಯಕ್ರಮ ತೂಂದು ಉಪ್ಪನಗ ಪಿಲಿ ನಲಿಕೆ ಇಜ್ಜಂದೆ ಖಂಡಿತ ಒಂದು ಪೂರ್ಣವಾರ ಸಾಧ್ಯ ಇಚ್ಚಿ ಜೋರಾಯನ ತಾಟಿ ಕೊರ್ಲೆ ಕಾರ್ಯಕ್ರಮ ತೂಂದುಪ್ಪಿನಂಚಿತ್ತಿನ ಮಾತ ಪಿಲಿಕುಲ್ ಪಿಲಿ ನಲಿಕೆ ಕಿಬಿ ಕೊರ್ರೆ ತಯಾರಾಲೆ.
ಭಾರಿ ಶೋಕದ ಪಿಲಿ ನಲಿಕೆ ಮುಖೇನ ನಂಗೆ ಮನೋರಂಜನೆ ಕೊರ್ನಂಚಿನ ಎಮ್ಮೆ ಕೆರೆ ಪಿಲಿ ತಂಡೋಕ್ ಸುಲ್ಮೆಲು ಒಟ್ಟುಡು ತುಳು ಉಚ್ಚಯ 2023 ತಮ್ಮಲ್ಲ ಉದ್ದೇಶ ನಮ್ಮ ಮಾತ ತುಳುವೆರಾದು ದೈಹಿಕವಾದ ನಮ್ಮ ಊರಡ್ ದೂರ ಇತ್ತನ್ಲ ಮನಸ್ಸಡ್ ನಮ್ಮ ಮಾತಿಲ್ಲ ತುಳುವೆರಾದು ತುಳುತ ಮೋಕೆ ಏಪಗ್ಲ ನಮ್ಮ ಒಡಾಡ್ದು ದಿಂಜಿ ದುಪ್ಪುಂಡು ಪನ್ಪಿನಂಚಿನ ವಿಚಾರ ಇತ್ತೆಯನ್ ಆಟದ ಡೈರೆಕ್ಟರ್ ನ್ಯೂಯಾರ್ಕ್ದ ರಾಮದಾಸ್ ಕುಲ್ಲಾಲ್ ಮೇರೆನ್ ವೇದಿಕೆಗೆ ಎದುಕೊನೊಂದುಲ್ಲೆ ಈ ಕಾರ್ಯಕ್ರಮದ ಬಗ್ಗೆ ಸೊಲ್ಮೆ ಸಂದಾಯಿಕ ಮಲ್ಪರೆ ಮಾತ್ರೆಗ್ಲ ಸೊಲ್ಮೆಲು ನವರಾತ್ರಿದ ಎಡ್ಡೆಪುಲು ಸೊಲ್ಮೆಲು ಆರ್ಯಮಾನ್. This is a special request to all the viewers. If you are not an AATA member yet, please become a member and support the organization. Go to www.aatana.org and click to become a member. ಈ ತುಳು ಉಚ್ಚಾಯ ಅಂಚನೆ ನವರಾತ್ರಿ ಪರ್ಬದ ಲೇಸು ಮನ್ಪೆರೆ ಮಸ್ತು ಜನ ಎದುರು ಬತ್ತದು ಸಹಾಯ ಮಂತೆರು ಅಕ್ಲೇನು ಮಾತ್ರೆನ್ಲ ನೆನಪು ಮಂತದ್ದು ಸೊಲ್ಮೆಲು ಪನ್ಪುನ ಪೊರ್ತು. ಧನ್ಯವಾದ ಸಮರ್ಪಣೆ. ವೋಟ್ ಆಫ್ ಥ್ಯಾಂಕ್ಸ್. ಸುರುಕು ಎಂಕಲ್ನ ಕಾರ್ಯಕ್ರಮಗೂ ಮಾನಾದಿಗೆದ ಬಿನ್ನೆರಾದ ಬತ್ತದು ರಡ್ಡು ಪಾತೆರ್ದು ಆಟದ ನ್ಯೂಸ್ ಲೆಟರ್ ರಿಲೀಸ್ ಮಂದಿನ ಬಾಬು ಅಮೀನೆರೆಗ್ ಅಂಚನೆ ವಿನಯ್ ಪ್ರಸಾದರೆಗ್ ಬೊಕ್ಕ ಕರ್ನಾಟಕದ ವಿಧಾನ ಪರಿಷತ್ದ ಮಾಜಿ ಸದಸ್ಯರಾಯನ ಐವನ್ ಡಿಸೋಜ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಧರ್ಮಸ್ಥಳ ತುಳುಪೀಠ ಬೊಕ್ಕ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿದ ಸಂಯೋಜಕರಾಯನ MK ಮಾಧವ್ ಮೇರು ಇನಿ ಪೊರ್ಲುದ ಪಾತೆರದ ಒಟ್ಟುಗೆ ತುಳುಲಿಪಿ ಗೊಂಚಲ್ ಒಂಜಿ ರಿಲೀಸ್ ಮಂತೆರು. ಮೆರೆಗ್ಲ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಆಟದ ಗುರ್ಕಾರ್ಲು ಆದ ಮಾತ ಕೆಲ್ಸನು ಪೊರ್ಲುಡೆ ನಿಭಾಯಿಸೊಂದು ಪೋಪುನ ಶ್ರೀವಲ್ಲಿ ರಾಯ್ ಮಾರ್ಟೆಲ್ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಸ್ವಾಗತ ಭಾಷಣ ಮಂತದ ಪೂರಾ ಜನಕ್ಲೇನು ಮೋಕೆದು ಎದ್ಕೊನ್ಯ ಬೊಕ್ಕ ಇಡೀ ಆಟ ಟೀಮ್ಗೆ ರಾತ್ರಿ ಪಗೆಲ್ ಸಪೋರ್ಟ್ ಆದ ಉಪ್ಪುನ ಆಟದ ಫೌಂಡರ್ ಪ್ರೆಸಿಡೆಂಟ್ ಬೊಕ್ಕ ಇತ್ತೆದ ಆಟದ ಡೈರೆಕ್ಟರ್ ಆಯ್ನ ಶ್ರೀ ಭಾಸ್ಕರ್ ಶೇರಿಗಾರ್, ಆಟದ ವೈಸ್ ಪ್ರೆಸಿಡೆಂಟ್ ನಮ್ಮ ಆಟದ ನ್ಯೂಸ್ ಲೆಟರ್ ಟೀಮನ್ನು ಲೀಡ್ ಮನ್ಪುನ ಇನಿ ನ್ಯೂಸ್ ಲೆಟರ್ದ ಬಗ್ಗೆ ಪಾತೆರ್ನ ಶಿರೀಶ್ ಶೆಟ್ರೆಗ್ ತುಳುಲಿಪಿ ಗೊಂಚಲಿ ಯಗ್ಗೆ ಒಂಜಿದ ಬಗ್ಗೆ ಪಾತೆರ್ನ ಆಟ ಬಲೆ ತುಳುಲಿಪಿ ಕಲ್ಪುಗ 2023 ಕ್ಲಾಸ್ದ ಕಲ್ಪಾರ್ತಿ ರೇಷ್ಮಾ ಶೆಟ್ಟಿ ಕೆನಡಾ ಮೆರೆಗ್ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಅಂಚನೆ ನಮ್ಮ ಇನಿತ ವೇದಿಕೆ ಕಲಾವಿದರು ಸ್ಯಾಕ್ಸಫೋನ್ ವಾದ್ಯದ ಆ ಅದ್ಭುತವಾಯಿನಂಚಿನ ಸಂಗೀತದ ಲೋಕಗುಲೆ ತಂದು ಪೋಯಿನ ನಮ್ಮ ಪ್ರಕಾಶ್ ಕಾರ್ಕಳ್ ಬೊಕ್ಕ ಆರ್ನ ತಂಡಗ್ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಭರತನಾಟ್ಯದ ಅದ್ಭುತ ಮನೋರಂಜನೆ ಕೊರ್ನೆಂಚಿನ ಡಾಕ್ಟರ್ ಕಲ್ಲೂರಾಯ ಬೊಕ್ಕ ಆರ್ನ ಇಡೀ ತಂಡಗ್ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಬೂರ್ದು ತೆಲ್ಪಾಯಿನ ಪಂಜಿನೇಲ್ಕೆ ತೆಲ್ಪಾಯಿನ ಕುಡ್ಲ ಕುಸಲ್ ಟೀಮ್ಗ್ಲ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಬಾರಿ ಪೊರ್ಲುದ ತುಳುನಾಡು ಬಲ್ಲೆಂದ್ರೆ ಹರಿಕತೆನ್ ಕೇನ್ಪಾದಿನ ಡಾಕ್ಟರ್ ಗುರುದಾಸ್ ಅಂಚನೆ ಆರ್ನ ಇಡೀ ತಂಡಗೂ ಆಟದ ಪರವಾದ ಸೊಲ್ಮೆಲು ಧನ್ಯವಾದಲು. ತುಳು ಆಚಾರ ವಿಚಾರ ಸಂಸ್ಕೃತಿ ನಂಬಿಕೆ ನೆನಪು ಮನ್ಪಾಯಿನಂಚಿನ ಪಾರ್ದನದ ಜಗ್ಗು ಪರವ ದಂಪತಿಲೆಗ್ ಬೊಕ್ಕ ಬಾರಿ ಪೊರ್ಲುದ ವಿಡಿಯೋ ಮಂತಿನ ಕಲೆಗ್ ಪ್ರೋತ್ಸಾಹ ಕೊರ್ಪಿನ ನಮ್ಮ ರಘುರಾಮ್ ಶೆಟ್ರ್ ಬೊಕ್ಕ ಆರ್ನ ಮಗೆ ನಮ್ಮ ಆಟದ ಕಲ್ಚರಲ್ ಸೆಕ್ರೆಟರಿ ವಿವಸ್ವಾನ್ ಶೆಟ್ರಿಗ್ ಆಟದ ಪರವಾದ ಸೊಲ್ಮೆಲು. ಬಾರಿ ಸೋಕುದ ಪಿಲಿ ನಲ್ಕೆ ನಲ್ತದು ನಮ್ಮ ಕಣ್ಣನ್ ತಂಪು ಮಂತಿನ ಎಮ್ಮೆರೆಕೆರೆ ಟೀಮ್ಗ್ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಈ ಲೇಸನು ಸುರು ಮಂತದು ಅಕೇರಿ ಮುಟ್ಟ ಬಾರಿ ಪೊರ್ಲುಡು MC ಮಂತಿನ ಅನುಸೂಯ ಪುಂಜ ಅಂಚನೆ ಆರ್ಯಮಾನ್ ಶೆಟ್ಟಿ ರಂಜನಿ ಅಸೈಗೊಳಿ ಬೊಕ್ಕ ಪವಿತ್ರ ಶೆಟ್ಟಿ ಮಕ್ಕಳಿಗೆ ಸೊಲ್ಮೆಲು ಧನ್ಯವಾದಲು. ಬೊಕ್ಕ ನಮ್ಮ ಮಾನಾದಿಗೆದ ಪಿನ್ನೆರ್ನ ಕಲೆನು ಅಂಚನೆ ಗುರ್ಕಾರ್ಲೆನು ಪರಿಚಯ ಮಂತಿನ ಆಟದ ಟ್ರೆಷರರ್ ಸಂತೋಷ್ ಶೆಟ್ರೆ, ಆಟದ ಡೈರೆಕ್ಟರ್ ಫ್ರೆಡ್ ಫೆರ್ನಾಂಡೆಸ್, ಆಟದ ಕ್ಯಾಲಿಫೋರ್ನಿಯಾ ಅಂಬಾಸಿಡರ್ ಆಯ್ನ ಡಾಕ್ಟರ್ ಜಗದೀಶ್, ಆಟದ ಜನರಲ್ ಸೆಕ್ರೆಟರಿ ಪೂಜಾ ಶೆಟ್ಟಿ ಬೊಕ್ಕ ಆಟದ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ದ ಚೇರ್ಪರ್ಸನ್ ಆಯ್ನ ಡಾಕ್ಟರ್ ಮೋಹನ್ ಚಂದ್ರ ಮಕ್ಕಳಿಗೆ ಆಟದ ಪರವಾದ ಧನ್ಯವಾದಗಳು. ಬಾಬು ಅಮಿನೇರೇನು ನಮ್ಮ ಕಾರ್ಯಕ್ರಮಗೂ ಲೆತ್ತೊಂದು ಬರಿಯಾರೆ ಸಹಾಯ ಮಂತಿನ ಸಂತೋಷ್ ಶೆಟ್ಟಿ ಉಡುಪಿ, ವಿನಯ್ ಪ್ರಸಾದರೇನು ನಮ್ಮ ಕಾರ್ಯಕ್ರಮಗೂ ಲೆತ್ತೊಂದು ಬರಿಯಾರೆ ಸಹಾಯ ಮಂತಿನ ಫ್ಲೋರಿಡಾ ತುಳುಕೂಟದ ಅನುರಾಧ ಭಟ್, ಆಟದ ಪೂರಾ ಪದಾಧಿಕಾರಿನ ಕಲ್ನ ಪರಿಚಯ ವಿಡಿಯೋ ಮಂತಿನ ಆಟದ ರೇಷ್ಮಾ ಶೆರಿಗಾರ್, ರತ್ನಾಕರ್ ಶೆರಿಗಾರ್ ಬೊಕ್ಕ ಆಟದ ಪೂರಾ ಪದುಕೆರೆ ಸೊಲ್ಮೆಲು. ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಮಾಡರೇಟರ್ ಆಯ್ನ ಇಲಿನಾಯ್ಸ್ದ ಅಂಬಾಸಿಡರ್ ರೋಷನ್ ಪುತ್ತೂರ್ ಬೊಕ್ಕ ತಂಡದ ಕಲೆಗೆ ಆಟದ ಪರವಾದ ಸೊಲ್ಮೆಲು. ನ್ಯೂಸ್ ಲೆಟರ್ ಟೀಮ್ ಬೆಂದಿನ ರೇಷ್ಮಾ ಶೆರಿಗಾರ್,
ಪೆನ್ಸಿಲ್ವೇನಿಯಾದ ಅಂಬಾಸಿಡರ್ ಸುಷ್ಮಾ ಜಯಚಂದ್ರ ಅಂಚನೆ ಮಾತಾ ಅಂಬಾಸಿಡರ್ ನಕಲೆಗೆ ಸೊಲ್ಮೆಲು ತುಳು ಪರಂಪರೆ ಟೀಮಿಡು ಬೆಂದಿನ ಮಾತಾ ಸದಸ್ಯರಿಗೆ ಆಟದ ವೆಬ್ಸೈಟ್ದ ರಾತ್ರಿ ಪಗೆಲ್ ಬೇಲೆ ಮಂತಿನ ಸುಭಾಷ್ ಶೆಟ್ರಿಗೆ ಬೊಕ್ಕ ಆರ್ನ ಟೀಮ್ ದಕಲೆಗೆ ಮ್ಯಾಟ್ರಿಮೋನಿಯಲ್ ಟೀಮಿಡು ಬೆನ್ಪುನ ಪೂರಾ ಜನಕಲೆಗೆ ಆಟದ ಪರವಾದ ಸೊಲ್ಮೆಲು ರಾತ್ರಿ ಪಗೆಲ್ ಬೆನ್ಪುನ ಆಟದ ಟೆಕ್ ಟೀಮ್ದ ಪ್ರಶಾಂತ್ ಅಣ್ಣೆ ಬೊಕ್ಕ ಅರುಣ್ನ ಒಟ್ಟಿಗೆ ಬೆನ್ಪುನ ಪೂರಾ ಜನಕಲೆಗೆ ಮೀಡಿಯಾ ಕ್ರಿಯೇಷನ್ದ ಟೀಮ್ ದಕಲೆಗೆ ಸೋಷಲ್ ಮೀಡಿಯಾ ಟೀಮ್ದ ಪ್ರೀತಿ ಅಕ್ಕ ಆಟ ಲೈಬ್ರರಿ ರಾಣಿ ಅಬ್ಬಕ್ಕ ಗೇಣಿದ ಚಾವಡಿಡು ಬೆನ್ಪುನ ಅನಿತಾ ನಾಯಕ್ ಬೊಕ್ಕ ಆರ್ನ ಟೀಮ್ ದಕಲೆಗೆ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು ನಮ್ಮ ಲೈಬ್ರರಿದ ಸಾಹಿತ್ಯ ಅಕಾಡೆಮಿಡು ಬೈದಿನ ಅಜ್ಪ ಪುಸ್ತಕಲು ಉಲ್ಲ ಐತ ಒಟ್ಟಿಗೆ ಇನ್ನಿತ ಮಾನಾದಿಗೆ ಬಿನ್ನೆರಾಯನ ಬಾಬು ಅಮಿನೇರ್ನ ಇರುವಡ್ಲ ಜಾಸ್ತಿ ಪುಸ್ತಕಲುಲ್ಲ ವಾಮನ ನಂದಾವೇರ್ನ ನಲ್ಪಡ್ಲ ಜಾಸ್ತಿ ಪುಸ್ತಕಲು ಉಲ್ಲ ಐಲೇಸೆದ ದೇವಿ ಮಹಾತ್ಮೆ ಕುವೆಂಪು ನೂತ್ತ ಒಂಜಿ ನೆನಪು ಪುಸ್ತಕಲು ಶಾಂತರಾಮ್ ಶೆಟ್ಟರ್ನ ಅವಾರ್ಡ್ ವಿನ್ನಿಂಗ್ ಬುಕ್ ಮನ್ನಾ ಬಾಜನ ಸೇರಿದಂಡು ನಿಖಲಿಗೆ ಪೂರಾ ನಮ್ಮ ಆಟದ ಪರವಾದ ಉಡಾಲ್ ಜಿಂಜಿನ ಸೊಲ್ಮೆಲು ಮಲ್ಲಾ ಮನಸ್ಸು ಮಂತದ್ದು ಡೊನೇಷನ್ ಮಂದಿನ ಮಾತಾ ಡೋನರ್ ನಕಲೆಗೆ ಆಟದ ಪರವಾದ ಧನ್ಯವಾದಲು ಡೋನರ್ ನಕಲ್ನ ವಿಡಿಯೋಗು ವಾಯ್ಸ್ ಓವರ್ ಕೊರ್ನ್ಯ ಭಾಗ್ಯ ಸಂತೋಷ್ ಶೆಟ್ಟಿ ರವಿಕಲಾ ಜಗದೀಶ್ ಕುಮಾರ್ ಬೊಕ್ಕ ಪ್ರಹ್ಲಾದ್ ರಾವ್ ಅಂಚನೆ ಸಂತೋಷ್ ಶೆಟ್ಟಿ ಪ್ರಶಾಂತ್ ಕುಮಾರ್ ಬೊಕ್ಕ ಜಗದೀಶ್ ಕುಮಾರ್ ನಕಲೆಗೆ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು ತನ್ನ 12ನೇ ವರ್ಷದ ಪುಟ್ಟು ಪರ್ಬನು ಆಚರಿಸೋಂದು ಪುನಃ ನಮ್ಮ ಕುಡ್ಲಾ ನ್ಯೂಸ್ ಪೇಪರ್ಗೆ ಆಟದ ಪರವಾದ ಹಾರ್ದಿಕ ಶುಭಾಶಯಲು ಅಂಚನೆ ಪೌಲಾ ಲೇಸ್ ಕಾರ್ಯಕ್ರಮನು ಎಡ್ಡೆಡ್ ನಡಪಡೋಟ ನಿಖಲ್ ಅಂಚಿನ ಅಭಿಮಾನಿಲು ಆಡಿಯನ್ಸ್ ಇಚ್ಚಂಡ ಸಾಧ್ಯ ಇಚ್ಚಿ ಅ ಬಿಗ್ ಥ್ಯಾಂಕ್ಸ್ ಟು ಆಲ್ ಫಾರ್ ಬೀಯಿಂಗ್ ಸಪೋರ್ಟಿವ್ ಆಫ್ ದಿಸ್ ಆ್ಯಂಡ್ ಆಲ್ ದ ಆಟ ಆಕ್ಟಿವಿಟೀಸ್ ಅಂಚನೆ ಅ ಬಿಗ್ ಥ್ಯಾಂಕ್ಸ್ ಟು ಆಲ್ ದ ತುಳು ಆರ್ಗನೈಸೇಷನ್ ಮೀಡಿಯಾ ಕಂಟೆಂಟ್ ಪ್ರೊವೈಡರ್ಸ್ who helped us in various capacities. In the end, in case I missed any of you to mention your names, this is for you. ಉಡಾಲ್ ದಿಂಜಿದು ಮನ್ಪುನ ಸೊಲ್ಮೆಲು ಧನ್ಯವಾದಗಳು. ಕಾರ್ಯಕ್ರಮದ ಶುಭಾರಂಭ ವಿಡಿಯೋ ಮಂತಿನ ಪ್ರಸನ್ನ ಲಕ್ಷ್ಮಣರೇಗೆ ಆಡಿಯೋ ಕೊರ್ನ್ಯ ಪಟ್ಲಾ ಸತೀಶ್ ಕುಮಾರ್ ಶೆಟ್ರಿಗೆ ಸೊಲ್ಮೆಲು ಪ್ರಾರ್ಥನೆ ಮಂದಿನ ಫ್ಲೋರಿಡಾ ತುಳುಕೂಟದ ತಾಂಪಾಡ್ದು ಉಪ್ಪುನ ಸಹನಾ ಕೋಡಿಮಲ್ ಮೇರೆಗೆ ಆಟದ ಪರವಾದ ಧನ್ಯವಾದಗಳು. ಆಟ ಲಿಂಕ್ಡ್ ಇನ್ ಪ್ರೊಫೈಲ್ ಕ್ರಿಯೇಟ್ ಮಂತಿನ ಆರ್ಯಮಾನಗ ಆಟ ಪರಂಪರಾ ಟೀಮಿಡು ತುಳುಲಿಪಿ ಬೊಕ್ಕ ತುಳು ಪಾತ್ರೆ ಕಲ್ಪವನ ಶ್ರೀವಲ್ಲಿ ಬೊಕ್ಕ ಭಾಸ್ಕರಣ್ಣಗ ಪುಳಿಮುಂಚಿ ಟೀಮಿಡು ಕೆಲಸ ಮನ್ಪುನ ಪೂರಾ ಪದಾಧಿಕಾರಿ ನಕಲೆಗೆ ಫಂಡ್ ರೈಸಿಂಗ್ ಟೀಮಿಡು ಮಾತಾ ಪದಾಧಿಕಾರಿ ನಕಲೆಗೆ ಪೊರ್ಲುಡು ಪ್ರಮೋ ವಿಡಿಯೋ ಮಂತಿನ ಐಲೇಸ ಟೀಮ್ ಸ್ವರ ಮಾಂತ್ರಿಕೆ ಸೂರಿ ಮಾರ್ನಾಡ್ಗೆ ಆಟದ ಪರವಾದ ಸೊಲ್ಮೆಲು. ಆಟದ ಮಾತಾ ಅಂಬಾಸಿಡರ್ಸ್ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ವೈಸ್ ಪ್ರೆಸಿಡೆಂಟ್ಸ್ ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೆಂಬರ್ಸ್ ಅಂಚನೆ ಎದುರು ಉಂತಿನ ಉಚ್ಚಾಯ ಸೆಲೆಬ್ರೇಷನ್ದ ಸಾರಥಿಯಾತ್ ಆಟದ ಗುರ್ಕಾರ್ಲು ಆಯ್ನ ಶ್ರೀವಲ್ಲಿ ರಾಯ್ ಮಾರ್ಟೆಲ್ ನಿಖಲಿಗೆ ಮಾತ್ರೆಗಳ ಧನ್ಯವಾದ ಸೊಲ್ಮೆಲು ಅಂಚನೆ ಆಟದ ಪೇಟರ್ನ್ಸ್ ಆ್ಯಂಡ್ ಗ್ರ್ಯಾಂಡ್ ಪೇಟರ್ನ್ಸ್ ಆತಿನ ಮಾತ್ರೆಗಳ ಧನ್ಯವಾದ ಸೊಲ್ಮೆಲು. ಒಂಜಿ ಕಾರ್ಯಕ್ರಮ ಎಡ್ಡೆಡ್ ನಡಪಡೋಡ ಅಂಡ ಐತ ಪ್ರಚಾರ ಊರೊರ್ಮೆ ಆವಡು ನಮ್ಮ ಕಾರ್ಯಕ್ರಮದ ಸುದ್ದಿನು ಕೋಡಿ ಕಡೆ ಪ್ರಚಾರ ಮಲ್ತಿನ ಉದಯವಾಣಿ ಟೈಮ್ಸ್ ಆಫ್ ಕುಡ್ಲಾ ಕರ್ನಾಟಕ ಮಲ್ಲ ದೆಹಲಿ ವಾರ್ತೆ ಮುಂಬೈ ನ್ಯೂಸ್ ದೈಜಿ ವರ್ಲ್ಡ್ ನ್ಯೂಸ್ ಕರ್ನಾಟಕ ತುಳು ಧ್ವನಿ ಕೆಮ್ಮಣ್ಣು.com ಬಂಡ್ಸ್ ನೌ ಕನ್ನಡಿಗ ವರ್ಲ್ಡ್ ವಿಜಯ ಕರ್ನಾಟಕ ಇಂಚನೆ ನನ್ನ ಆತ ನ್ಯೂಸ್ ಪೇಪರ್ ದಕಲು ನ್ಯೂಸ್ ಮೀಡಿಯಾ ದಕಲಿಗೆ ಟೀಮ್ ಐಲೇಸಗ್ ನಮ್ಮ ಆಟದ ಪರವಾದ ಧನ್ಯವಾದಲು ಸೊಲ್ಮೆಲು. ಇರೆಗ್ ಧನ್ಯವಾದ ಮಲ್ತಿನ ರಾಮದಾಸ್ ಇರೆಗ್ಲ ಸೊಲ್ಮೆಲು ಇತ್ತೆ ಗಂಟೆ ತಾಂಡು ಭಾರಿ ಪುರ್ತಾಂಡು ಆಟ ಉಚ್ಚಾಯದ ಪೊರ್ಲುದ ಕಾರ್ಯಕ್ರಮಲನ್ ತೂದು ಪುರ್ತು ಪೋಯಿನೇ ಗೊತ್ತಾಯ್ಚಿ ನಮ್ಮ ಕಾರ್ಯಕ್ರಮ ಮುಗಿಪಗತೆ ನನ್ನ ಬರ್ಪಿನ ಆಟದ ಕಾರ್ಯಕ್ರಮ ಬೆಸುಗು ಮಾತೆಲ್ಲ ಬರೋಡು ಸೊಲ್ಮೆಲು. ಅಮೆರಿಕಡೆ ಒಂದಿ ತುಳುಕೂಟ ಓದಿ ತಿಂಡೆ